ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ. ಚಾವಡಿಡ್ ಬತ್ತು ಕುಲ್ದಿನ ಮಾತ ತುಳುವ ಬಾಂದೆರೆಗ್ ಮೋಕೆಡ್ ಎದುಕೊನೊಂದು ಇನಿತ ನಮ್ಮ ತುಳು ಚಾವಡಿಡ್ ನಡಪುನ ರಾಮಾಯಣದ ವಾಲಿ ಬೊಕ್ಕ ಸುಗ್ರೀವೆ ರಡ್ಡ್ ನಂಬರ್, ರಡ್ನ ಭಾಗ ಅವೇ ನಮ್ಮ ಇನಿತ ದಿನ ಕೇನುನ ಅರ್ಥ ಮಲ್ತೊನ್ನ ಪ್ರಯತ್ನನು ಮಲ್ಪುಗ. ಬೊಕ್ಕ ಐಕ್ ಫಲತ ರೂಪಡು ಅವೇನು ಅರ್ಥ ಮಲ್ಪದ್ ಕೊರ್ಪಿನವು ಅವು ಅರೆಗ್ ಬುಡ್ತಿನ, ಭಗವಂತಗ್ ಬುಡ್ತಿನ. ಎಂಚ ಪಂಡದಾಂಡ ಕೃಷ್ಣ ಪಣ್ಣಕ್ಕ ಭಗವದ್ಗೀತೆಡ್, ಕರ್ಮಣ್ಯವಾಧಿಕಾರಸ್ತೆ ಮಾ ಫಲೇಷು ಕದಾಚನ. ಕರ್ಮ ಮನ್ಪುಲೆ, ಫಲತ ಅಪೇಕ್ಷೆ ಮಲ್ಪೊಚಿ. ಆ ಲೆಕ್ಕೊಡು ಕೇನುನ ಓದುನ ನಮ್ಮ ಕರ್ತವ್ಯ, ಐಕ್ ಅರ್ಥ ಮಲ್ಪವುನ ಅವು ದೇವರಿಗೆ ಕೊಡ್ತಿನ. ಆಂಡ ಒಂಜಿ ವಿಚಾರ, ಓಲು ದೇವೆರ್ನ ಚಿಂತನೆ ಮಲ್ಪುವ, ಓಲು ನಮ್ಮ ದೇವೆರ್ನ ಅರ್ಥ ಮಲ್ಪರ ಪ್ರಯತ್ನ ಮಲ್ಪುವ, ಅಲ್ಪ ದೇವೆರು ಖಂಡಿತವಾದ್ಲ ನಮಕ್ ಅರ್ಥ ಮಲ್ಪಾದು ಕೊರ್ಪೆರು, ನಮನು ಬುಡ್ದು ಪಾಡೋಜಿಯರು ಪನ್ನೊಂದು ನಮ್ಮ ವಾಲಿ ಬೊಕ್ಕ ಸುಗ್ರೀವನ ವಿಚಾರೋಡು ಒಂಜಿನ ಭಾಗಡ್ ನಮ್ಮ ಕೆಲವೊಂಜಿ ವಿಚಾರ ತುಯ್ಯ. ನಮವೇನು ಅಲ್ಪರ್ದ್ ನಮ್ಮ ದುಂಬುವರ್ಕ ಬಂದುಲ. ವಿಶೇಷವಾದ ನಿಕಲೆ ಗೊತ್ತುಪ್ಪು ಲೆಕ್ಕ ನಮ್ಮ ತುಳುವೆರ ತುಳು ಚಾವಡಿರ್ದ್ ಕರಿನ ಮೂಜರೆ ವರ್ಷದಿಂಚಿ ನಮ್ಮ ಭಗವದ್ಗೀತೆದ ಅಧ್ಯಯನ ಕಾಂಡ ಬಯ್ಯ ತುಳುಟು ಪ್ರಚಾರ ಮಲ್ತೊಂದು, ಐತ ನಡುಟು ದಾಸೆರ್ನ ಭಜನೆದ ಅವೇನು ತುಳುಟು ಅನುವಾದ ಕೊರೊಂದು ದಾಸೆರ್ನ ಭಜನೆಗ್ ಅಂಚೆನೆ ಐತ ಒಟ್ಟಿಗೆ ಬಯ್ಯದ ಪೊರ್ತುಡು ನಮ್ಮ ರಾಮಾಯಣದ ಬಗ್ಗೆ, ರಾಮಾಯಣದ ಬಗ್ಗೆ ಕರೀನ ಏಪ ಅಯೋಧ್ಯಡ್ ಆ ರಾಮಲಲ್ಲ ದೇವೆರ್ನ ಮೂರ್ತಿ ಸ್ಥಾಪನೆ ಆಂಡು, ಅಲ್ಪರ್ದು ಬೊಕ್ಕ ನಮ್ಮ ಚಾವಡಿಡ್ ಪ್ರತಿನಿತ್ಯ ರಾಮಾಯಣಡ್ ಭಗವಂತನ ರಾಮದೇವನ ಚಿಂತನೆ ಮಲ್ತೊಂದು ಬೈದ ಪಣ್ಣೊಂದು ತುಲೆ ಬಂದುಲೆ. ಭಾಗ ಒಂಜೆಟ್ ನಮ್ಮ ತುಯ್ಯ ದಾದ ಪಂಡುದಾಂಡ ವಾಲಿ ಬೊಕ್ಕ ಸುಗ್ರೀವನ ಅಪ್ಪ ಅಮ್ಮ ಏರ್ ಪಣ್ಣೊಂದು, ಅಂಚನೆ ದುಂಬು ಬತ್ತದು ಎಂಚ ಆರ್ ಅಕಲೆಗ್ ವಾಲಿ ಸುಗ್ರೀವ ಎಂಚ ಪುಟ್ಟಿಯರ್ ಐತ ವಿಚಾರ ತುಯ್ಯ. ಅವು ಆಯ್ ಬೊಕ್ಕ ದುಂಬು ಬತ್ತದು ಅಕಲು ಓಡೆ ಪೋಯಿರು ಪುಟ್ಟಿ ಬೊಕ್ಕ ಬ್ರಹ್ಮ ದೇವೆರ್ನ ಆಜ್ಞಾದ ಪ್ರಕಾರ ಅಕಲು ಕಿಷ್ಕಿಂದ ಪರ್ವತಗ್ ಪೋದು ಅಲ್ಪ ಅಕಲು ರಾಜ್ಯನ ಆಳರ ಸುರು ಮಲ್ತೆರ್. ಆಂಡ ಅಲ್ಪ ಒರಿ ದುಂದುಬಿ ಪನ್ಪಿನ ರಕ್ಕಸೆ ಬರ್ಪೆ. ಆ ರಕ್ಕಸನ್ ವಾಲಿ ಕೆರ್ದಾಯ್ ಬೊಕ್ಕ ಆ ಕೆರ್ಪುನ ಸಂದರ್ಭಡು ಅರೆಗೊಂಜಿ ಶಾಪ ತಿಕ್ಕುಂಡು. ಆ ವಾಲಿಗೆ ಶಾಪ ತಿಕ್ಕುಂಡು. ದಾದ ಪಂಡುದಾಂಡ ನನ್ನ ದುಂಬುಗು ಪರ್ವತದ ಮಿತ್ತು ಬರಿಯಾರ ಬಲ್ಲಿ. ಅಂಚೆನೆ ಅವು ಆಯ್ ಬೊಕ್ಕ ಒಂಜಿ ರಕ್ಕಸೆ ಸರಿಯಾಯ್ ಕೆರಿ ಬೊಕ್ಕ ಆಯನ ಮಗೆ ಮಾಯಾವಿ ಬರ್ಪೆ. ಆ ಮಾಯಾವಿನ ಗಿರ್ತೊಂದು ಪೋದು ವಾಲಿ ಒಂಜಿ ಗುವೆದೊಲೆ ಪೋಪೆರು. ಗುವೆದೊಲೆ ಪೋದಾಯ್ ಬೊಕ್ಕ ಅಲ್ಪ ಪೆಟ್ಟು ಲಡೈ ಆಪುಂಡು. ಒಂಜಿ ವರ್ಷ ಆಯ್ ಬೊಕ್ಕ ದಾದ ಪಿದಾಯ್ಡ್ ಪಿರಾಯ್ಡ್ ಸುಗ್ರೀವ ಕಾತೊಂದು ಉಪ್ಪೇರು. ಆಂಡ ಅಲ್ಪ ಆ ಗುವೆದ ಪಿದಾಯ್ಡ್ ನೆತ್ತೆರ್ ಬರ್ಪಿನ ತೋಜುನು. ಆ ನೆತ್ತೆರ್ ಬರ್ಪಿನ ಅಕಲ್ ದಾದ ಅರ್ಥ ಮಲ್ಪುವೆರ್ ಪಂಡುದಾಂಡ ಸುಗ್ರೀವ ಎನ್ನುವೆರ್ ವಾಲಿ ಸೈತೆರ್ ಪನ್ನೊಂದು ಆ ಗುವೆಗ್ ಆ ಬಂಡೆ ಕಲ್ಲುನು ಮುಚ್ಚುದು ನನ್ನ ಮಾಯಾವಿ ಪಿದಯ ಬರ್ಪಿನ ಬೊಡ್ಚಿ ಪನ್ನೊಂದು ಅರ್ನ ರಾಜ್ಯಗ ಆಳರ ಪೋಪೆರ್. ಅವು ಆಯ್ ಬೊಕ್ಕ ಬೊಕ್ಕ ಅಲ್ಪರ್ದ್ ಆ ಗುವೆಡ್ದ್ ಪಿದಯ ಬರ್ಪೆ. ವಾಲಿ ಪಿದಯ ಬರ್ತದು ಸುಗ್ರೀವಾಗ ಹಾಕದು ಪೆಟ್ಟು ಪಾಡ್ದು ಅಲ್ಪರ್ದ್ ಅಂಚೆನೆ ದುಂಬು ಪೋಪುಂಡು ಬಂದುಲೆ. ಅವ ಆಯ್ ಬೊಕ್ಕ ನಿಕಲೆ ಗೊತ್ತುಂಡು ವಾಲಿಗ್ ಬೊಕ್ಕ ಸುಗ್ರೀವಾಗ್ ಇತ್ತೆ ನನ ತೂಂಡ ಆಪುಜಿ, ಒರಿಯಾಗ್ ಒರಿಯಾಗ್ ತೂಂಡ ಆಪುಜಿ. ಇತ್ತೆ ಅಲ್ಪರ್ದ್ ಈ ಅಧ್ಯಯನ ನಮ್ಮ ದುಂಬು ಕೊನವರ ಎಲ್ಲಿಯ ಒಂಜಿ ಕಿಂಚಿತ್ ಮಟ್ಟದ ಪ್ರಯತ್ನವನ್ನು ಮಲ್ತೊಂದು ಆ ಭಗವಂತನ ಆಶೀರ್ವಾದ. ನಿಕಲ್ನ ಮಾತೆರ್ ನಕಲ್ನ ಮಿತ್ತ್ ಉಪ್ಪಡ್ ಪಣ್ಣೊಂದು ಬಂದುಲೆ. ಹರೇ ಕೃಷ್ಣ ತುಲೆ. ನಿಜವಾದ ನಮ್ಮ ಇತ್ತ ಒಂಜಿ ಎಲ್ಯ ವಿಚಾರನು ನಮ್ಮ ಚರ್ಚೆ ಮಲ್ತೊಂದುಲ್ಲ. ಕಾಲಿ ವಾಲಿ ಬೊಕ್ಕ ಸುಗ್ರೀವ ಪಂಡ ಒಂಜಿ ಎಲ್ಲೆಲ್ಯ ಶಬ್ದ ವಾಲಿ ಸುಗ್ರೀವ ಪಂಡ ಶಬ್ದಲು ಎಲ್ಲಿ ಒಪ್ಪು ಆಂಡ ಐಟ್ ಅರ್ಥಾಪಿನ ವಿಚಾರಲು ಉಂಡು ತುಲೆ, ಅವು ಮಸ್ತ್ ಮಲ್ಲ ಉಂಡು. ಅವು ಮುಟ್ಟ ಪನ್ಪೆರು ಬಟ್ ವೆರಿ ಇಂಪಾರ್ಟೆಂಟ್, ಅತಿ ಮುಖ್ಯವಾದ ವಿಚಾರ ನಮ್ಮ ನೆಟ್ಟ್ ಕಲ್ಪರು ಉಂಡು. ದಾದ ಪಂಡ ದಾಂಡ ಬಂದುಲೆ, ಯಾನ್ ರಾಮಾಯಣ ಪಂಡಿ ಕೂಡ್ಲೆ, ರಾಮಾಯಣ ಪಂಡಿ ಕೂಡ್ಲೆ, ಭಗವದ್ಗೀತಾ ಪಂಡಿ ಕೂಡ್ಲೆ ಜನಕುಲೆಗ್ ನಮ್ಮ ಸನಾತನ ಧರ್ಮದ ಧಾರ್ಮಿಕ ಗ್ರಂಥ ಪಂಡುಡು ಓ ಪಂಡುದೇ ಗೊತ್ತು ಇನಿತ ದಿನೋಟು. ಈ TV, mobile, WhatsApp, Facebook, Twitter, Instagram, YouTube ಮತ ಬತ್ತದ ಆಂಡ ಐಟ್ ಅವಲ ಬರ್ಪುಂಡು, ರಾಮಾಯಣ ಮಹಾಭಾರತ ಭಗವದ್ಗೀತಾ ಬರ್ಪುಂಡು. ಆಂಡ ಅವೆನ್ ತೂವರೆ ಪುಡ್ಸೋ ತುಪ್ಪುಜಿ ನಮಕ್, ನಮ್ಮ ಮನಸ್ಸು ಉಂಡತೆ ಅವು ದಾದ ಮಲ್ಪುಂಡು ಗೊತ್ತುಂಡೆ. ರಾಮಾಯಣ ಮಹಾಭಾರತ ಬತ್ತನಲ್ಲ ಮನಸ್ಸು ಪನ್ಪುಂಡು ಅವು ಬೊರ್ಚಿ ಅವು ಬಂದ್ ಮನ್ಪಿ ಅವೆನ್ ಕೇನೋಚಿ ಮಾರ ಬ್ಯಾತೆ ಚೇಂಜ್ ಮಲ್ಪುಲ ಚಾನಲ್ ಬಂದು. ಅಂಚಿತ್ತಿನ ಈ ಕಲಿಯುಗಡ್ ನಮ್ಮ ನಿಕಲ ಈತ್ ಜನ 300 320 ಮುಟ್ಟ ಭಕ್ತಿಯರ್ ನಕಲು ನಿಕಲ ಮನಸ್ಸನ್ನು ಕಂಟ್ರೋಲ್ ಮಲ್ತದ ಇನ್ನಿತ ದಿನ ಮುಲ್ಪ ರಾಮಾಯಣನ ಕೇಂದ್ರ ಈ ಬಯ್ಯದ ಪೊರ್ತು ಕುಳ್ಳುದಾರ್ ಬಂಡುದಾನ ಬಂದುಲ. ಕೆಲವೊಂಜಿ ಡೌಟ್ ನಮ್ಮ ಕ್ಲಿಯರ್ ಆವಡು. ಇತ್ತೆ ರಾಮಾಯಣ ಪಂಡಿಗೂಡ್ಲೆ ಜನಕುಲೆಗ್ ರಡ್ಡ್ ವಿಚಾರ ಆಪುಜಿಗ. ದಾದ ಪಂಡ ದಾಂಡ ರಾಮದೇವೇರ್ ಬೆತ್ತಡಿಡು ಪಿರವುಡು ದೆಂಗುದು ಕುಳ್ಳುದು ಆ ವಾಲಿನ ಕೆರ್ನಿ ಅಂಚೆನೆ ಸೀತನ ಪಿರ ಕಾಡು ಕಡಪುಣು ಇಂಚಿತ್ತಿನ ವಿಚಾರದಾದ ಉಂಡತೆ ನೆತ್ತ ಮಿತ್ತು ಸಾವಿರ ಸಾವಿರ ಚರ್ಚೆಳು ನಡಪುವ. ಅಂಡ ಸತ್ಯದಾದ ಪಂಡೊಂದು ನಮಕ್ ಗೊತ್ತಾವಡು ಬಂದುಲೆ ಅರ್ಥ ಮಂತೊನ್ಲೆ. ಇತ್ತೆ ಇನಿತ ಅಧ್ಯಾಯದ ಭಾಗನ ನಮ್ಮ ಸುರು ಮಲ್ಪುಗ. ಮುಲ್ಪ ದಾದ ಪಂಡ ದಾಂಡ ನಿಕಲೆ ಗೊತ್ತುಪ್ಪು ಲೆಕ್ಕ ರಾಮ ಲಕ್ಷ್ಮಣ ನಾಡೊಂದು ಸೀತೆನು ನಾಡೊಂದು ನಾಡೊಂದು ದುಂಬರ್ಪೇರು. ನಿಕಲೆ ಗೊತ್ತುಪ್ಪು ಲೆಕ್ಕ ಇತ್ತ ನಮ್ಮ ರಾಮಾಯಣ ಓಡೆ ಮುಟ್ಟ ಬತ್ತಿ ಏತದನ್ನು ಬಂಡ ಸೀತೆ ಉಪ್ಪುನ ಜಾಗಡ್ದು ರಾಮ ಲಕ್ಷ್ಮಣ ಆ ಮಾಯಾವಿ ಜಿಂಕೆದ ಪಿರೋಡು ಪೋಯಿ ಬೊಕ್ಕ ರಾವಣ ಬತ್ತದು ಸೀತೆಯನ್ನು ಅಪಹರಣ ಮಲ್ತೊಂದು ಲೆತ್ತೊಂದು ಪೋಯರು. ಈ ವಿಚಾರ ಕಲೆಗೆ ತಿಕ್ಕಿ ಗೊತ್ತಾಯಿ ಬೊಕ್ಕ ಸೀತೆ ನಾಡೊಂದು ನಾಡೊಂದು ದುಂಬು ಪೋನಗ ಜಟಾಯುನ ಪಾತರಕ್ಕೆ ಎಂದು ಈ ಸಾದಿಡು ಪೋತೇರು, ಈ ಸಾದಿಡು ಆಕಾಶದ ಮಾರ್ಗ ಅದು ಪೋತೇರು ಪನ್ಪಿನ ವಿಚಾರಕ್ಕೇನೊಂದು ರಾಮ ಲಕ್ಷ್ಮಣ ಸಹಿತ ಕಾಡುಡು ಮರ ಗಿಡ ಬಲ್ಲಿ ತುದೆ ಐಟ ಮಾತಕ್ಕೇನೊಂದು ನಿಕ್ಲು ಸೀತೆನ್ ತೂಯರ ಸೀತೆನ್ ತೂಯರ ಇಜ್ಜಿ ಬಣ್ಣದು ಗೊತ್ತಾಯ್ಬೊಕ್ಕ ದುಃಖನ ಮಲ್ತೊಂದು ರಾಮ ಲಕ್ಷ್ಮಣನೊಟ್ಟಿಗೆ ದುಂಬು ದುಂಬು ಪೋಂದು ತಿಕ್ಕಿನ ರಕ್ಕಸೆರನಕ್ಲಿನ್ ಕೆರೊಂದು ದುಂಬು ಪೋಪೆರಿಗೆ ಬಂದುಲೆ. ಆಂಡ ಅಕಲ್ ಇತ್ತೆ ಮುಲ್ಪ ನಾಡೊಂದು ಪೋವೊಂದುಲ್ಲೆರ್ ಕಾಡುಡು. ಆಂಡ ಮುಲ್ಪ ವಿಶೇಷವಾದ ಪನ್ಪೆರ್ ಅಕಲ್ ಸೀತಾ ದೇವಿನ ನಾಡುನ ತಂದೆ ಸುಗ್ರೀವನ ನಾಡೊಂದು ಪೋಪೆರಿಗೆ. ಸುಗ್ರೀವನ ನಾಡುನ್ ದಾಯೆ ಪಂಡುದಾಂಡ ಆಯಡ್ದ್ ರಾಮದೇವೆರೆಗ್ ಪ್ರಯೋಜನ ಆಪುಂಡು ಬಂದು. ಇತ್ತೆ ಮುಲ್ಪ ಪ್ರಶ್ನೆ ಮೂಡುಂಡು, ಸೀತಾ ಅರ್ನ ಬೊಡೆದಿ ಸುಗ್ರೀವಡ್ದ್ ರಾಮಗ್ ಪ್ರಯೋಜನ ಆಪುಂಡು ಪಂಡುದು ಏರು ಪಂಡೇರ್ ಪಂಡುದಾಂಡ ಒಂಜಿ ಕಬಂದ ಪನ್ಪಿನ ಒಂಜಿ ರಕ್ಕಸೆ ಸಾದಿಡ್ ತಿಕ್ಕುವೆಗೆ ಬಂದುಲೆ. ಕಾಡದ ಮಾರ್ಗಾದು ಪೋನಗ ಕಾಡದ ಮಾರ್ಗ ಆದ್ ಪೋನಗುಂಡತೆ ಅಲ್ಪ ಒಂಜಿ ಭಯಂಕರವಾಯಿನ ರಕ್ಕಸೆ ತಿಕ್ಕುವೆಗೆ. ಆಯನ ಪುದರ್ ಕಬಂದ ಪನ್ನೊಂದು ಆಯನ ಪುದರ್. ತುಲೆ ಆಯನ ಒಂಜಿ ಚಿತ್ರ ಯಾನೊಂಜಿ ಬುಕ್ಕುಡು ಒಂಜಿ ವರ್ಣನೆ ಕೊರ್ದಿತ್ತೆರ್. ಒಂಜಿ ಕಣ್ಣು ಒಂಜಿ ಕೈ ಕೈ ಕಾರು ಒಂಜೇ ಲೆಕ್ಕ. ಅಕಲ್ ದಾದ ಮಲ್ಪೆರ್ ಪಂಡ ರಡ್ಡ್ ಜನಲ ಕೈಟ್ ಅರಂಬುದುರ ಆಮೇಟ್ ರಾಮ ಲಕ್ಷ್ಮಣನ ಪತ್ತುನಗ ಅಕಲ್ ದಾದ ಮನ್ಪುವೆರ್ ಪಂಡುದಾಂಡ ಅಕಲ್ ಉಪ್ಪುನ ಕತ್ತಿನ ದೆತ್ತುದು ಆ ಕಬಂದನ ರಡ್ಡ್ ಕೈಲ ಕಟ್ ಮಲ್ಪುವೆರಿಗೆ. ಕಟ್ಟು ಮಲ್ಪಿ ಬೊಕ್ಕ ದಾದನ ಪಂಡದಾಂಡ ಐತ ಉಲೈಡ್ ಒಂಜಿ ಒಂಜಿ ಮನುಷ್ಯ ಪಿದಯ ಬರ್ತದೆ, ಒಂಜಿ ದೇವತಾ ಮನುಷ್ಯ ಪಿದಯ ಬರ್ತದೆ. ಅದಾಗ ಅಲ್ಪಕಲಿಗೆ ರಾಮ ಲಕ್ಷ್ಮಣಡ ಪನ್ಪಿನಿಗೆ ನಿಕಲು ಸುಗ್ರೀವನ ನಾಡೊಂದು ಪೋವೊಡು ಅಂದ. ಆಯನೆ ಕಲಗ ಹೆಲ್ಪ್ ಮಲ್ಪುವೆ ಪಂಡ. ಆಂಡ ಮುಲ್ಪ ಪನ್ಪಿರ ದಾದ ಪಂಡದಾಂಡ ಆಯ್ ಕಬಂದ ಪನ್ಪಿನ ರಕ್ಕಸೆ ಢೀಮನ್ ದಾದ ಉಂಡು ಆಯ ರಾಮ ಲಕ್ಷ್ಮಣಗ್ ಪನ್ಪಿನ ನಿಕಲು ಸುಗ್ರೀವನ್ ನಾಡೊಂದು ಪೋಳೆ ಪಂಡ. ತುಲೆ ಮುಲ್ಪ ಆಚಾರ್ಯ ರೈಕ್ ದಾದ ಪನ್ಪೇರ್ ಪಂಡದಾಂಡ ಕೆಲವರ ಕೆಲವೊಂಜಿ ವಿಚಾರ ಉಂಡಾತೆ ರಕ್ಕಸರ್ದು ಗೊತ್ತಾಪುಂಡುಗೆ, ರಕ್ಕಸರ್ದು ಗೊತ್ತಾಪುಂಡು. ಎಂಚ ಎಂಚ ಪಂಡದಾಂಡ ರಾಮದೇವರ ಕಾಡುಡು ಉಪ್ಪುನಗ ಆಯ್ ಮಾರೀಚ ಜಿಂಕೆದ ರೂಪಡ್ ಬತ್ತದ ಆಯನ್ ಕೆರಿ ಬೊಕ್ಕ ರಾಮದೇವರ ಗೊತ್ತಾಪುಂಡು ಇಮೆ ನೆಕ್ಕೆ ಬೈದಿನಿ, ಮೆಕಲ್ನ ಉದ್ದೇಶ ಈತೆ, ಎನ್ನ ಎನ್ನ ಬೊಡೆದಿ ಸೀತೆನ ಅಪಹರಣ ಮಲ್ಪರ ಬೈದಿನಿ, ಆಂಡ ಎಂಕ್ ಎನ್ನ ಲಕ್ಷ್ಮಣನ ಮಿತ್ತು ಭರವಸೆ ಉಂಡು ಆಯ ಸೀತೆಯನ್ನು ಬುಡ್ದು ಬರಾಯೆ ಪಂಡ ಭಗವಂತ ಒಂಜಿ ಚಿಂತನೆ ಮಲ್ಪುನಾರೆಗ್ ಒಂಜಿ ಅವಕಾಶ ತಿಕ್ಕುದುಂಡು. ಅಂಚನೆ ಬಂದುನೆ ಮುಲ್ಪ ಪನ್ಪೆರ್ ಕೆಲವರ ದಾದ ಗೊತ್ತುಂಡೆ ರಕ್ಕಸೆರೆಡ್ದು ಸಮೇತ ನಮಕ್ ಮಾಹಿತಿ ತಿಕ್ಕುವಾಗೆ. ಐಕ್ ಮುಲ್ಪ ಪನ್ಪೆರ್ ದೇವೆರುಂಡತೆ ಮನುಷ್ಯಡನೆ ಎಡ್ಡೆ ಪಾತೆರ ಪೋಡು ಪಂಡು ಆರು ರಕ್ಕಸಡಲ ಎಡ್ಡೆ ಪಾತೆರ ಪೋಲಿಗೆ ಅವು ಭಗವಂತನಿಚ್ಚೆ ಅರ್ಥ ಮಂತೊನ್ಲೆ. ತೂನಗ ರಕ್ಕಸೆ ಲೆಕ್ಕೊಪ್ಪು ಆಂಡ ಆಯನ ಪಾತೆರ ಎಡ್ಡೆ ಅದು ಬರಿಯರ ಬಲ್ಲಿ ಬಣ್ಣದ ದಾದ ದಾದ ಏರ್ ಇಜ್ಜಿ ಬಣ್ಣದ ಪನಿಯರ ಆಪುಂಡೆ ಸಾಧ್ಯನೆ ಇಜ್ಜಿ. ಮುಲ್ಪ ಪನ್ಪೆರ್ ದೇವೆರ್ ರಕ್ಕಸಡಲ ಪಾತೆರ ಪೋಲಿ ಅಂಚನೆ ಮನುಷ್ಯಡಲ ಪಾತೆರ ಪೋಲಿ ಅಂಚ ಮಂತೊನ್ಲೆ. ಮುಲ್ಪ ಕಬಂದ ಪನ್ಪಿನ ರಕ್ಕಸೆ ಆದಿತ್ತುಂಡಲ ಮುಲ್ಪ ಆಯೆ ರಾಮ ಬೊಕ್ಕ ಲಕ್ಷ್ಮಣ ಒಂಜಿ ಮಾಹಿತಿನ್ ಕೊರ್ಪೆರ್ ದಾದ ಪಂಡುದಾಂಡ ಈರ್ ಸುಗ್ರೀವನ್ ಪೋದು ಮೀಟಾಲೆ ಆಯೆ ನಿಕಲೆಗ್ ಹೆಲ್ಪ್ ಮಲ್ಪರೆ ಸಾಧ್ಯ ಉಂಡು ಬಂದುಲೆ ಅರ್ಥ ಮಂತೊನ್ಲೆ. ನಿಕಲೆಗ್ ನೆತ್ತ ಕತೆ ಗೊತ್ತುಂಡು ಮಾತೆರೆಗ್ಲ. ಋಷಿಮುಖ ಪನ್ಪಿನ ಪರ್ವತೋಡು ಸುಗ್ರೀವ ಕಾಲಿ ಕುಲ್ಲುದಿನತ್ ದೆಂಗುದು ಕುಲ್ಲುದಿನಿ ವಾಲಿಗು ಪೋಡಿದೆ ಪಂಡೊಂದು ನಿಕಲೆ ಗೊತ್ತುಂಡು ಆ ವಿಚಾರ ಮಾತೆರೆಗ್ಲ. ಅಂಚಾದ್ ಪುನಗ ಕಬಂದನ ಪಾತೆರಕೇನೊಂದು ಸುಗ್ರೀವನ ನಾಡೊಂದು ನಾಡೊಂದು ಕಾಡು ಸಾದಿಡ್ ರಾಮ ಬೊಕ್ಕ ಲಕ್ಷ್ಮಣ ಬರ್ಪೆರಿಗೆ ಬರೋಂದು ಬನ್ನಗ ಸುಗ್ರೀವ ದೂರಡ್ ಆ ರಾಮ ಬೊಕ್ಕ ಲಕ್ಷ್ಮಣನ್ ತೂದು ಅರೆಗ್ ಪೋಡಿಗೆ ಆಪುಂಡು. ದಾಯೆ ಪಂಡುದಾಂಡ ಅಕ್ಲು ಬರ್ಪಿನ ರೀತಿ ಅಂಚೆನೆ ಇತ್ತುಂಡು. ವರ ಗರ್ವ, ವರ ಬೆಚ್ಚ, ವರ ಕೋಪ, ವರ ದುಃಖ ಉಂದೆನ್ ತೂನಗ ಸುಗ್ರೀವಗ ಆಪುನಿಗ ಅಯ್ಯೋ ದೇವಾ ಯಾನ್ ಋಷಿಮುಖ ಪನ್ಪಿನ ಪರ್ವತಡುಳ್ಳೆ ಪನ್ನುದು ಈ ವಾಲಿಗ್ ಏರು ಪಂಡಿನಿ. ದಾಯೆ ಪಂಡುದಾಂಡ ರಡ್ಡು ಜನ ವಾಲಿನ ಜನಕುಲು ಎನ್ನನ್ ಕೆರಿಯರೆ ಬರೊಂದುಲ್ಲೆರ್ ಪನ್ನೊಂದು ಸುಗ್ರೀವ ಆ ಋಷಿಮುಖ ಕಾಡುಡು ಆ ಬೆಟ್ಟಡ್ ಕುಲ್ಲೊಂದು ಯೋಚನೆ ಮಲ್ಪುವೆರಿಗೆ. ಅರ್ಥ ಮಂತೊನೆ. ಆ ಋಷಿಮುಖ ಬೆಟ್ಟಡ್ ಕುಲ್ಲೊಂದು ಯೋಚನೆ ಮಲ್ಪುವೆರಿಗೆ. ಅದಗ ಆರ್ ಸುಗ್ರೀವ ನಮ್ಮ ಹನುಮಂತ ದೇವೆರ್ನ ಸಹಾಯ ದೆತೊನುವೆರ್. ಹನುಮಂತಡ ಪನ್ಪೆರಿಗೆ. ಅದಗ ಹನುಮಂತ ಪನ್ಪೆರ್, ಹನುಮಂತ ಅಕ್ಲೆನ್ ತೂದು ಪನ್ಪೆರ್ they are good people. R ಪನ್ಪೆರ್ ಅಕ್ಲು ಬಾರಿ ಎಡ್ಡೆ ಜನ ಪಂಡ. ಆತೆ ಅತ್ತಂದೆ ಹನುಮಂತ ದೇವೆರ್ ಅಕಲ್ನ ಮೋನೆ ತೂದು ಪನ್ಪಿನಿಗೆ ಅಕಲ್ ಅಕಲೆನ್ ತೂನಗ ಅಕಲ್ ಮಲ್ಲ ಕರುಣಾ ಸಾಗರ ಲೆಕ್ಕ ತೋಜುಂಡು ಪಂಡ ನಮ್ಮ ಮಿತ್ತ್ ಕರುಣೆ ಮನ್ಪರೆ ನಮ್ಮ ಮಿತ್ತ್ ಕೃಪೆ ಮಲ್ಪರೆ ಬೈದಿನ ಒಂಜಿ ಕರುಣಾ ಸಾಗರ ಲೆಕ್ಕ ತೋಜುಂಡು ಬಂದುಲೆ. ಅರ್ಥ ಮಂತೊನ್ಲೆ, ಅರ್ಥ ಮಂತೊನ್ಲೆ. ಹೇ ಕೃಷ್ಣ ಕರುಣಾ ಸಿಂಧು ದೀನಬಂಧು ಜಗತ್ಪತೆ. ಕೃಷ್ಣ ದೇವೆರ್ನ ಪ್ರಾರ್ಥನೆ ನಮ್ಮ ಕೇಂದ್ರ ಜನ ಅಂಚನೆ ಮುಲ್ಪ ಹನುಮಂತ ದೇವೆರ್ ಪನ್ಪಿನಿಗೆ ಸುಗ್ರೀವ ಈ ಅಂಚದಲ ಎನ್ನೊಚಿ ಅಕ್ಲು ತೂನಗ ಬಾರಿ ಎಡ್ಡೆ ಜನ ಇತ್ತಿ ಲೆಕ್ಕ ತೋಜುಂಡು. ಆ ಅಕ್ಲು ನಮ್ಮ ಮಿತ್ತ್ ಆಕ್ರಮಣ ಮಲ್ಪರೆ ಬರಿಯರೆ ಸಾಧ್ಯ ಇಜ್ಜಿ ಪನ್ನುದು. ಆಂಡ ಮುಲ್ಪ ದಾದಾಪುಂಡು ಗೊತ್ತುಂಡೆ ಬಂದುಲೆ ಸುಗ್ರೀವ ಪನ್ಪೆರಿಗೆ ಹನುಮಂತಡ ಎಂಕ್ ಪಾತೆರದ ಮಿತ್ತ್ ನಂಬಿಕೆ ಇಜ್ಜಿ, ಈ ಪೋದು ಅಕ್ಲೆನ್ ಚೆಕ್ ಮನ್ಪುಲ, ವೆರಿಫೈ ಮನ್ಪುಲ, ಅಕ್ಲು ಏರ್ ಅಕಲ್ ವಾಲಿನ ಜನನ ಅತ್ತ ಈ ಪಂಡಿ ಲೆಕ್ಕನೆ ಅಕಲ್ ಕರುಣೆದ ಸಾಗರನ ಅಂಚಾದುಪ್ಪುನಗ ಹನುಮಂತ ಪನ್ಪಿರಾರು ಈ ಪೋಲ ಬೊಕ್ಕ ಅಕ್ಲೆನ್ ಅಕ್ಲೆನ ವೆರಿಫೈ ಮನ್ಪುಲ ಅಕ್ಲೆನ್ ತೂಲ ಅಕ್ಲೆ ಅಂದ ಅತ್ತ ಪನ್ನೊಂದು ಕನ್ಫರ್ಮ್ ಮನ್ಪೊಡು ಇಂಕ್. ಅಂಚಾದುಪ್ಪುನಗ ಹನುಮಂತ ದೇವೆರ್ ಏಪ ಆ ರಾಮ ಬೊಕ್ಕ ಲಕ್ಷ್ಮಣನ್ ಆ ಜಾಗಡ್ ಮೀಟ್ ಆಪೆರು ಅದಗ ಅರೆಗ್ ಆ ಹೃದಯದ ಮುಖಾಂತರ ಆ ಒಂಜಿ ಗೊತ್ತಾಪುನತೆ ಬಂದಿಲ್ಲ ದೇವೆರೇನು ನಮ್ಮ ತೂನಗ ಅಕಲಿಗೆ ಒಂಜಿ ಭಾವರ್ದು ಗೊತ್ತಾಪುನು ಒಂದು ಸಾಕ್ಷಾತ್ ಭಗವಂತೆ ದೇವೇರು ಪನ್ಪಿನ ವಿಚಾರ ಗೊತ್ತಾಯ ಬೊಕ್ಕ ಹನುಮಂತ ದೇವೇರು ರಾಮ ಲಕ್ಷ್ಮಣನ್ ಲೆತ್ತೊಂದು ಬತ್ತದ ರಿಷ್ಮುಖ ಪನ್ಪಿನ ಗುಡ್ಡೆಡ್ ಪರ್ವತಡ್ ದೆಂಗುದು ಕುಲ್ದಿನ ಸುಗ್ರೀವಗ್ ಅರೇನ ಮೀಟ್ ಮಲ್ಪುವೆರ್ ಪಂಡ ಅಕ್ಲೆನ್ ಕನೆಕ್ಟ್ ಮಲ್ಪುವೆರ್. ಆ ಇಂಚ ಇಂಚ ಈ ಒಂದು ರಾಮ ಲಕ್ಷ್ಮಣನಕುಲು ರಾಮ ಲಕ್ಷ್ಮಣನಕುಲು ಮೆಕ್ಲ್ ಇರೇನ ಮೀಟ್ ಆವರೆ ಬೈದೆರ್ ಪಂಡ ತೂಲೆ ಬಂದ್ರೆ ಮುಲ್ಪ ತೋಜೊಂದುಂಡು ಅತನೆ ಕಲೆಗ್ ಚಿತ್ರಡು ಚಿತ್ರಡು ತೋಜೊಂದುಂಡು ಹನುಮಂತ ದೇವೆರ್ ರಾಮ ಬೊಕ್ಕ ಲಕ್ಷ್ಮಣನು ಅಲ್ಪರ್ದ್ ಲೆತ್ತೊಂದು ಪೋವೊಂದುಲ್ಲೆರ್ ಲೆತ್ತೊಂದು ಪೋದು ಬತ್ತದ್ ಋಷಿಮುಖ ಪನ್ಪಿನ ಪರ್ವತಡು ಕುಲ್ಲದೆರ್ ಮುಲ್ಪ ಕುಲ್ಲುದಾಯ ಬೊಕ್ಕ ಅಲ್ಪ ಬೇತೆ ಮಂಗನೊಟ್ಟಿಗೆ ಅಲ್ಪ ಕುಲ್ದಿನ ಸುಗ್ರೀವ ಹನುಮಂತ ದೇವೆರಡ ಚರ್ಚೆನು ಮಲ್ತೊಂದುಲ್ಲೆರ್. ದಾದ ಚರ್ಚೆನು ಮಲ್ತೊಂದುಲ್ಲೆರ್ ಪಂಡುದಾಂಡ ಮುಲ್ಪ ಕೇನು ಸುಗ್ರೀವ ಕೇನು are you sure you can kill Vali? R ಕೇನು ಗದಗ ಸುಗ್ರೀವ ದಾದ ಕೇನು ಗೊತ್ತುಂಡೆ ರಾಮ ಈ ರಾಮದೇವರು ಪನ್ಪೆರ್ ಇಂಚ ಇಂಚ ಯಾನ್ ನಿಕ್ ಹೆಲ್ಪ್ ಮಲ್ಪೆ ಪಂದ್. ಅದಗ ಆರ್ ಮಾತ ಅರ್ನ ಸ್ಟೋರಿ ಪನ್ಪೆರ್ ಇಂಚ ಇಂಚ ವಾಲಿಡ್ದ್ ಎಂಕ್ ಸಮಸ್ಯೆ ಉಂಡು ಅಂಚ ಮುಳ್ಳು ದೆಂಗುದು ಕುಲ್ದೆ ಪಂದ್. ಐಕ್ ರಾಮದೇವ್ರು ಆ ಓಕೆ ಐಕ್ ಯಾನ್ ಪರಿಹಾರ ಕೊರ್ಪೆ ಪನ್ನಗ ಸುಗ್ರೀವ ಕೇನುನಿಗೆ ರಾಮದೇವೆರ್ಡ are you sure? ಖಂಡಿತವಾದ್ಲ ಈ ರಾಮನ್ ಕೆರ್ವಣ ಸಾರಿ ಈ ವಾಲಿನ ಕೆರ್ಪನ ಎರಡಕ್ಕೇನು ರಾಮದೇವರಡಕ್ಕೇನು ಈ ವಾಲಿನ ಕೆರ್ಪಣ ತುಲೆ ಬಂದಲೆ ದೇವೆರಡಕ್ಕೇನು ಅರ್ಥ ಮಂತೊನ್ಲೆ ಐಡ್ದು ದುಂಬು ಆರ್ ಸುಗ್ರೀವ ವಾಲಿನ ಬಗ್ಗೆ ಗುಣಗಾನ ಮಲ್ಪುವೆರಿಗೆ ವಾಲಿ ಅಂಚ ಆಡ ಈತ್ ಪವರ್ ಉಂಡು ಆಡ ಈತ್ ತಾಕತ್ ಉಂಡು ಆಡ ಆತ ಶಕ್ತಿ ಉಂಡು ಅವ್ ಮಾತ ಪುಗರುದಾಯ ಬೊಕ್ಕ ರಾಮದೇವರಿಗೆ ಹೋಲಿಕೆ ಮಲ್ತು ಪನ್ಪುನು ನಿಂಡ ಆಪುಂಡ ನಿಂಡ ಸಾರಿ ಕೆರಿಯರ್ ಆವಾ ಸಾಧ್ಯ ಉಂಡ ನಿಂಡ ಪನ್ನೊಂದು ರಾಮದೇವೆರಡ ಕೇನುವರಿಗೆ ಬಂದುಲೆ ಅರ್ಥ ಮಂತೊನ್ನೆ ಅದಗ ಮುಲ್ಪ ದಾದ ಪನ್ಪೆರ್ ಗೊತ್ತುಂಡೆ. ಸುಗ್ರೀವ ರಾಮದೇವರಿನ ಮಸ್ತ್ ಪರೀಕ್ಷೆ ಮಲ್ಪುವೆರಿಗೆ ಚೆಕ್ ಮಲ್ಪುವೆರಿಗೆ ಮಸ್ತ್ ಪರೀಕ್ಷೆ ಮಲ್ಪುವೆರಿಗೆ ಎಂಚ ಪಂಡುದಾಂಡ ವಾಲಿನ ಕೆರಿಯರ ರಾಮದೇವರ ಆ ಪುಣ ಇಜ್ಜ ಪಂಡುದು ತೂವರೆ ಮಸ್ತ್ ಪರೀಕ್ಷೆ ಮಲ್ಪುವೆರಿಗೆ ಅಂಚ ಅದು ಪುನಗ ಆ ಪ್ರತಿ ಒಂಜಿ ಪರೀಕ್ಷೆಗ್ಲ ಆ ಪ್ರತಿ ಒಂಜಿ ಪರೀಕ್ಷೆಡ್ಲ ರಾಮದೇವೆರ್ ಪಾಸ್ ಆಪೆರ್ ಅಂಚ ಪನ್ಪೆರ್ ಮುಲ್ಪ. ಅರ್ಥ ಮಂತೊನ್ಲೆ ಮಾತ ಎಡ್ಲ ಪಾಸ್ ಆಪೆರಿಗೆ ಮಾತ ಪರೀಕ್ಷೆಡ್ಲ ರಾಮದೇವೆರ್ ಪಾಸ್ ಆಪೆರ್. ದಾಯೆಗ್ ಮುಲ್ಪ ಇಂಚ ಕೇನೊಂದುಲ್ಲೆರ್ ಪಂಡುದಾಂಡ ವಾಲಿಗ್ ರಾಮದೇವರ ಮಿತ್ತ್ ಡೌಟ್ ಉಂಡು ಇರೆಡ ಆಪುಂಡ ಇಜ್ಜಾ ಪಂದ್ ಬಂದುಲೆ ಐಕ್ ಆಚಾರ್ಯರ್ ಪನ್ಪೆರ್ ಸೇಮ್ ನಮಲ ಅಂಚನೆಗೆ ಸುಗ್ರೀವ ಲೆಕ್ಕನೆಗೆ ನಮಕ್ಲ ಡೌಟ್ಗೆ ಅಂದ ಸರಿಯಾ ಬಂದುಲೆ ನಮಕ್ಲ ಡೌಟ್ಗೆ ದೇವರನ್ನ ಕಷ್ಟಡ್ ದೂರ ಮಲ್ಪೇರ ದೇವಸ್ಥಾನಗ್ ಪೋಡ ಕ್ಲಾಸ್ ಪ್ರಭುಜಿ ಪನ್ಪೆರ್ ಪುಲ್ಯ ಕಾಂಡೆ ಬಲೆ ನಿಕಲ್ನ ಕಷ್ಟ ತೊಂದರೆ ಸಮಸ್ಯೆ ದೂರ ಆಪುಂಡು 4 ಗಂಟೆಗೆ ಬತ್ತದ ದೇವರನ್ನ ಮಂಗಳಾರತಿಗೆ ಅಟೆಂಡ್ ಆಲೆ ಅದಗ ಡೌಟ್ ನಮಕ್ ಇತ್ತ 4 ಗಂಟೆಗೆ ಎಚ್ಚರಿಗೆ ಆದ್ ಎಸ್ ಪ್ರಭು ಹರೇ ಕೃಷ್ಣ. ಬಂದುಲೆ ಸೇಮ್ ನಮಕ್ ಅಂಚನೆ ಡೌಟ್ ಇತ್ತ ಪನ್ಪ ನಮ ಪುಲ್ಯ ಕಾಂಡೆ ಬಲೆ 4 ಗಂಟೆಗೆ ಲಕ್ಕಲೆ ಅದಗ ನಮಕ್ ದಾದ ಆಪುಂಡು ಗೊತ್ತುನೆ ಅದಗ ಡೌಟ್ ಆಪುಂಡು 4 ಗಂಟೆಗೆ ಲಕ್ಕಂಡು ಪಂಡುದು ಅಂದ್ ಎಂಕುಲು ಬರ್ಪ ಅಂದ್ ಆಂಡ ಎಂಕಲೆಗ್ ದಾದ ಪ್ರಯೋಜನ ದಾದ 100% ತಿಕ್ಕುಂಡ ಐಟ್ ಲಾಭ ಇಜ್ಜಿ ಪಂಡ ಎಂಕಲ್ನ ನಿದ್ರೆ ವೇಸ್ಟ್ ಆಯಿಜಿ ಅಲ್ಪ ಬಂದುಲೆ ಸುಗ್ರೀವಲ ಅಂಚನೆ ರಾಮದೇವನ ಮಿತ್ತ್ ಡೌಟ್ ಮಲ್ಪುವೆರಿಗೆ ವಾಲಿ ನೀರ್ ಕೆರ್ಪರ ಇಜ್ಜಾರ್ ಇರಡ ಆವ. ತುಲೆ ಬಂದುಲೆ ಮುಲ್ಪ ಪನ್ಪೆರ್, ನಮ್ಮ ದೇವಸ್ಥಾನಗ್ ಪೋನಗ ಉಂಡತೆ ನಮಕ್ ಫಸ್ಟ್ ದೇವೆರ್ನ ಮಿತ್ತ್ ಭರವಸೆ ಬೋಡಿಗೆ, ಆ ಭರವಸೆ ಇಜ್ಜಿ ನಮಕ್. ಮಂತೊಲ್ನೆ ಐಕೆ ಪನ್ಪೆರತೆ ಭಯ ಭಕ್ತಿ, ನಮಡ ಭಕ್ತಿ ಇಜ್ಜಿಗೆ, ನಮಡ ಖಾಲಿ ಭಯ ಉಂಡುಗೆ. ಅರ್ಥ ಮಂತೊನ್ಲೆ ಬಂದುಲೆ. ಸುಗ್ರೀವಲ ಅಂಚೆನೆ ರಾಮದೇವೆರ್ನ ಮಿತ್ತ್ ಡೌಟ್ ಮಲ್ಪೆರ್, ಉಂದು ಆವ ಇರ್ಡ, ಉಂದು ಆವ ಇರ್ಡವಲ ಆವ ಇಂಚ ಮಲ್ಪರೆ. ಬಂದುಲ ಕೇನ್ಲೆ ತುಲೆ ಅಂಚೆನೆ ಅನೆಕಡೆ ಪಂಡಿ ಲೆಕ್ಕ ಸುಗ್ರೀವನ ಸುಗ್ರೀವನ ನಂಬಿಕೆ ಒರಿಪವರೆಗೋಸ್ಕರ ರಾಮದೇವರಿನ ಮಸ್ತ್ ಪರೀಕ್ಷೆ ಮಲ್ಪುವೆಗೆ. ಆ ಮಲ್ತಿನ ಮಾತ ಪರೀಕ್ಷೆಡ್ಲ ಭಗವಂತ ಭಗವಂತ ರಾಮದೇವರು ಪಾಸ್ ಆಪೇರಿಗೆ. ತುಲೆ ಸಾಮಾನ್ಯವಾದ ಯಾನ್ ನಿಕಲೆ ಪನ್ಪಿನಿ ಬಂದುಲ, ಎನ್ನ ಪ್ರಶ್ನೆಗೆ ಉತ್ತರಕ್ಕೆ ಉತ್ತರ ಕೊರ್ಲೆ. ದೇವೇರ್ ನಮನು ಪರೀಕ್ಷೆ ಮಲ್ಪುನ ಅತ್ ನಮ ದೇವರನ್ನು ಪರೀಕ್ಷೆ ಮಲ್ಪುನ ಬಂದುಲೆ ದಾದಾ ಒಂದುಂಡು ಮುಲ್ಪ? ನಿಜವಾದ ದಾದೆ, ನಿಜವಾದ ದಾದೆ ಬಂದುಲೆ? ಯಾನ ದೇವರನ್ನು ಪರೀಕ್ಷೆ ಮಲ್ಪೊಡ ಅತ್ತ ದೇವೇರ್ ಏನನ್ನು ಪರೀಕ್ಷೆ ಮಲ್ಪುನ? ಅತ್ತೆ ಮುಲ್ಪ ದಾದ ಒಂದುಂಡು? ಸಾಮಾನ್ಯವಾದ ದೇವೇರ್ ಮನುಷ್ಯನ ಪರೀಕ್ಷೆ ಮಲ್ಪುನು, ಆಂಡ ಮುಲ್ಪ ದಾದ ಉಂಡು? ಲಿವಿಂಗ್ ಎಂಟಿಟಿ ಪಂಡ ಒಂಜಿ ಜೀವಾತ್ಮ ಉಂಡು, ಒಂಜಿ ಪರಮಾತ್ಮ. ಅರ್ಥ ಮಂತೊನ್ಲೆ, ಪರಮಾತ್ಮ ನಮ್ಮನ್ನು ಪರೀಕ್ಷೆ ಮಲ್ಪುನು. ಅವು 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 ಪ್ರಕೃತಿ, ಅವು ಒಂಜಿ ಸಾಮಾನ್ಯ ಐಟದಲ್ಲ ತಪ್ಪಿಜ್ಜಿ. ಆಂಡ ಮುಲ್ಪ ಉಲ್ಟಾ ಒಂದುಂಡು, ಜೀವಾತ್ಮ ಪರಮಾತ್ಮನ ಪರೀಕ್ಷೆ ಮಲ್ತೊಂದುಲ್ಲೆರ್. ಈರ್ ಕೆರ್ಪರ ಸಾಧ್ಯ ಉಂಡ ಇರಡ ತುಕ ಯಾನ್ ಮಲ್ಪುನ ಪರೀಕ್ಷೆಗೆ ಮಾತ ಇರ್ ಪಾಸ್ ಆಂಡ ಯಾನ್ ಒಪ್ಪುವ ಇರ್ ಕೆರ್ಪಿನ ಸಾಧ್ಯ ಉಂಡು ಪಂಡುಂಡು. ಇಂಚ ಮಾತ ಆಯ್ ಬೊಕ್ಕ ದೇವರಿಗೆ ಪರೀಕ್ಷೆ ಮಾತ ಆಂಡ್. ಐಟ್ ರಾಮದೇವರು ಮಾತ ಪಾಸ್ ಆಯ್ರಿಗೆ. ಬೊಕ್ಕ ರಾಮಕ್ಕೆ ಏನ್ವರೆಗೆ ಯಾನ್ ವಾಲಿನ ಕೆರೊಲಿಯಾ ಎಂಡ ಸಾಧ್ಯ ಅವ? ಇತ್ಯಾರು ಮೆರಡಕೇನು ಎರಡ ಸುಗ್ರೀವಡಕೇನು, ಯಾನು ವಾಲಿನ ಕೆರೊಲಿಯಾ ಆವ ಎಂಡ ಸಾಧ್ಯತೆ ಉಂಡ ಯಾನ್ ಕೆರೊಲಿಯಾ ಬಂಡು ತೂಲೆ ಬಂದನು. ನೆಟ್ ದಾದಾ ಪನ್ಪೇರು ಪಂಡದ ಆಂಡ ನೆಟ್ ಆಚಾರ್ಯರು ದಾದಾ ಒಂಜಿ ಅರ್ಥ ಮಲ್ಪೋದು ಕೊರ್ಪೇರು ಪಂಡದ ಆಂಡ ತೂಲೆ ಬಂದುಲೆ ಮುಲ್ಪ ಒಂಜಿ ಯಾನ ಚಿತ್ರ ಕೊಡ್ತೇನೆ. ಮುಲ್ಪ ದಾದಾ ಉಂಡು ಪನ್ಲೆ? ದೇವೇರು ಮಿತ್ತುಡುಲ್ಲೇರು, ಒರಿ ಭಕ್ತಿ ಅರ್ನ ಕಾರ್ದ ಮುದ್ದೆಳುಳ್ಳೆ. ಐತ ಅರ್ಥ ದಾದೆ? ಐತ ಅರ್ಥ ದೇವೇರ್ ನಮ್ಮನ್ನು ಪರೀಕ್ಷೆ ಮಲ್ಪಡು, ಭಗವಂತನ ಕೈ ಮುಟ್ಟುದು ಕೇನೋಡು. ಆಂಡ ಮುಲ್ಪ ಕೆಲವರ ದಾದ ಹಾಕೊಂಡು ನಮ್ಮ ದೇವರನ್ನ ಪರೀಕ್ಷೆ ಮಲ್ಪುವ. ಆ ಭಗವದ್ಗೀತೆಯನ್ನು ಕೇಂಡ ಐಟು ಪ್ರಯೋಜನ ಉಂಡುಗೆ ಉಂಡುಗೆ ಪಂತೇರು, ಐಟು ಉಂಡ ಅಂದ ಉಪವಾಸ ಮನ್ಪೊಡಿಗೆ, ಏಕಾದಶಿಕ್ ತಿಂಗೊಳ್ಗು ರಡ್ಡು ಬರ್ಪುಣಿಗೆ ಮನ್ಪೊಡೆನಾ? ಬೊಕ್ಕ ದೇವರ ಪಂತೆರಿಗೆ ಪತ್ರ ಪುಷ್ಪ ಫಲಂ ತೊಯಂ ದೇವರಿಗೆ ನೈವೇದ್ಯ ಕೊರ್ದು ತಿನ್ನೋಡು, ಅದಗ ನಮಕ್ ಪಾಪ ಮಾತ ಬರ್ಪುಜಿಗೆ, ಪಾಪರ್ದು ಪರಿಹಾರ ಆಪುಣಿಗೆ ಅಂದ. ಅವು ಸತ್ಯನ? ಡೌಟ್ ಡೌಟ್ ಮನ್ಪುನು ಆ ವಿಚಾರೋಡು, ದೇವೆರ್ನ ವಿಚಾರ ಡೌಟ್ ಮನ್ಪೊಡು. ಅಯ್ಯೋ ದೇವಾ, ಕಲಿಯುಗದ ಕಲ್ಜಿಗ ಓಡೆ ಮುಟ್ಟ ಬರ್ತದೆ ಎತ್ತದುಂಡು. ದೇವರ ಪಂತಿರ ಸರ್ವಧರ್ಮ ಪರಿತ್ಯಜ್ಯ ಮಾಮೇಕಂ ಶರಣಮುಜ ಅಂತ್ವಂ ಸರ್ವ ಪಾಪೇಪಿ ಮೋಕ್ಷಸ್ಯಾಮಿ ಮಾಸುಚ. ಮೋಕ್ಷ ಕೊರ್ಪೇರ ದೇವರಿಗೆ ಅನು ಸರೆಂಡರ್ ಆವೊಲಿಯ? ಅಂಚಿತ್ತಿನ ಮಸ್ತ್ ಡೌಟುಲು ನಮಕ್ ಬರ್ಪುಂಡು ಬಂದುಲೆ. ತುಲೆ ಸತ್ಯ ಪನೊಡು ಪಂಡದಾಂಡ ದೇವೆರ್ನ ವಿಚಾರಡ್ ನಮಕ್ ದಾಲ ಡೌಟ್ ಬರಿಯರ ಬಲ್ಲಿಗೆ ಬಂದುಲೆ. ದೇವೆರ್ ಉಲ್ಲೆರ್, ಆರ್ ನಮಕ್ ಮಾತ ಕೊರ್ಪೆರ್. ದೇವೆರ್ ಪನ್ಪಿನ ಮಾರ್ಗಡ್ ನಡಪುಲೆ. ದೇವೆರ್ನ ಕೃಪೆ ಆಶೀರ್ವಾದ ನಮಕ್ ಏಪಗ್ಲು ಉಪ್ಪುಂಡು ಬಂದುಲೆ. ತುಲೆ ಮುಲ್ಪ ಪನ್ಪೆರ್, ದೇವೆರು ಸುಗ್ರೀವ ಮಲ್ತಿನ ಈತ್ ಪರೀಕ್ಷೆ ಆಯ್ಬೊಕ್ಕ ಆಯ್ಬೊಕ್ಕ ಕಡೆ ಕಾರ್ ಕೇನು ದಾದ ಗೊತ್ತುಂಡೆ? ಯಾನ್ ವಾಲಿನ ಕೆರೋಲಿಯ ಅವಲ ಜೀವಾತ್ಮಡಕೇನು ಇತ್ತೆ ಒಪ್ಪೋನ ಈ ಇತ್ತೆ ಎಂಡ ಯಾನ್ ಓಕೆನಾ? ತುಲೆ ಬಂದುಲೆ ಅರ್ಥ ಮಂತೊನ್ಲೆ. ಅವ್ವೇ ಸಂದರ್ಭನು ನಮ ಭಗವದ್ಗೀತೆಡ್ ತೂಪ. ಇತ್ತ ತುಲೆ ಸುಗ್ರೀವಾಗ್ ಒಂಜಿ ಪಾತೆರ ಕೊರಿಯರ ಭಗವಂತ ಏತ್ ಪರೀಕ್ಷೆಗ್ ಏತ್ ವಾವಾ ರೀತಿದ ಪರೀಕ್ಷೆ ಮಲ್ತೆ ಸುಗ್ರೀವೆ. ಅಂಚ ಈ ರವ್ ಮನ್ಪ್ಲೆ ಉಂದು ಮನ್ಪ್ಲೆ ಇರ್ನ ತಾಕತ್ತು ತೋಜಪಲೆ ಇರ್ನ ಶಕ್ತಿ ಎತ್ತುಂಡು ಮಾತ ಎಂಕ್ ಪರೀಕ್ಷೆ ಆವೊಡಾಯ್ತ. ಅಂಚನೆ ಮುಲ್ಪ ಪನ್ಪೆರು, ಅಂಚನೆ ಭಗವಂತೆ ಪ್ರತಿ ಒಂಜಿ ಜೀವಾತ್ಮಗ್ಲ ಅರ್ನ ಮಿತ್ ಭರವಸೆ ಬರುವರೆ. ಆರ್ ಏತ್ ಬಂಗ ಬರುಡಿ ಅಂಚಂಡ ನಿಕಲೆಗ್ ಅರ್ಥ ಆಪುಂಡ ಯಾನ್ ಪಂಡಿನ? ಇತ್ತೆ ಒಂದು ಎಕ್ಸಾಂಪಲ್, ಒರಿ ಸುಗ್ರೀವಗ್ ಅರ್ನ ಮಿತ್ತ್ ನಂಬಿಕೆ ಬರಿಯರೆ ಏತ್ ಭಗವಂತ ಪರೀಕ್ಷೆ ಕೊರಿಯನು ಆಯೆ. ಅಂಚೆನೆ ನಿಕ್ಲ್, ಅಂಚೆನೆ ಈ ಯೂಟ್ಯೂಬ್ ದ ವಿಡಿಯೋ ನನ್ನ ದುಂಬುಗು ಕೇನ್ ನಕಲು, ನಿಕ್ಲು ಭಕ್ತರಾವಡು ಪಣ್ಣೊಂದು ದೇವರು ಏತ್ ಪ್ರಯತ್ನ ಬರ್ಪೆರ್, ಏತ್ ಪ್ರಯತ್ನ ಬರ್ಪೆರ್ ನಮಕ್ ಅವು ಗೊತ್ತುಂಡ? ಇತ್ತೆ ನಮ್ಮ ಪನ್ಪ, ಅಪ್ಪ ಅಮ್ಮ ನಕ್ಲು ಪನ್ಪ, ಯೊಬಾ ನಿಕ್ ಗೊತ್ತುಂಡ ಮಗ, ನಿಕ್ ಗೊತ್ತುಂಡ ಯಾನ್ ಎಲ್ಲಿ ನಿಕ್ ಎಲ್ಲಿ ಒಪ್ಪುನಗ ಎಂಕ್ಲು ಏತ್ ಬಂಗ ಬೈದ ನಿಕ್ ಗೊತ್ತುಂಡ, ಇಲ್ಲ ಇಲ್ಲಗ ಬೇಲೆ ಪೋದು ಮಣ್ಣು ತುಂಬುದು ಕೂಲಿ ಕೆಲಸ ಮಲ್ತುದು ಏತ್ ಬಂಗ ಬೈದ ಗೊತ್ತುಂಡ. ಜೋಕುಲೆ ಗೊತ್ತೇಜಿ, ಜೋಕುಲು ತಿಂದೆರು ಪೋಯೆರು ಬತ್ತೆರು ಕುಲ್ಯೆರು ನಲ್ತೆರು ಇಜ್ಜಿ ಪಂಡದಾಂಡ ಅಪ್ಪ ಅಮ್ಮಗ ನೇರಿಯರೆ ಸುರು ಆಂಡು. ನಿಕ್ ದಾನೆ ಕಂತು ಕೊರಿಯರ್ ಆಪುಜ ಎಂಕ್? ಅಯ್ಯೋ ಕಂತು ಕೊರ್ಪಿ ನತ್ತು ಮಾರಯ, ನಿಕ್ಕಾರು ಮುಟ್ಟು ಕಂತು ಪಾಡಿಯರು, ಕಾರುಗು ಪಾಡಿಯ ಶೂ ಕೊರಿಯರ್, ಆರು ಕಾಲು ಕಾಡುಗು ಪೋವೊಂದುಲ್ಲೆರ್. ಈ ಅವೇನ ಅರ್ಥ ಮಂತೊನ್ನ, ನಿಕ್ಕೋಸ್ಕರ ಅಪ್ಪೆ ಅಮ್ಮೆ ಏತ್ ತ್ಯಾಗ ಮಲ್ದೇರ್. ಆಂಡಲ ಅಪ್ಪ ಅಮ್ಮನ ವ್ಯಾಲ್ಯೂ ಗೊತ್ತಾಪುಜಿಗೆ ಇನಿತ ಜೋಕುಲೆಗ್. ಓ ದೇವ ರಾಮ ಓಡೆ ಮುಟ್ಟ ಬತ್ತೆ ಎತ್ತುಂಡು, ಓ ರಾಮ ತೂಲೆ ಇರು ಬಂದುಲ. ಅವೇನೆ ಮುಲ್ಪ ಪನ್ಪಿನಿ, ಒಂಜಿ ಭಗವಂತೆ ಒಂಜಿ ದೇವೆರ್ ಆರೇನು ದೇವೆರು ಪಂಡುದು ಅರ್ನ ಮಿತ್ತ್ ನಂಬಿಕೆ ಬರಿಯರೆ ಆರ್ ಏತ್ ಬಂಗ ಬರ್ಪೆರ್ ಗೊತ್ತಿನ, ವಾವಾ ರೀತಿಡ್ ನಿಕಲೆಗ್ ತೆರಿಪವೆರ್ ತುಲೆ. ಇತ್ತ ಈ ಕ್ಲಾಸ್ ಆವೊಂದುಂಡು ದಾಯೆಗ್ ಬೇಲೆಜ್ಜಿ ಪಂಡುದು ಅತ್ತು ಬಂದುಲೆ, ದೇವೆರೆಗ್ ಬೇಲೆಜ್ಜಿ ಪಂಡುದು ಅತ್ತು ಆರ್ ಮುಲ್ಪ ಮನ್ಪೋನು, ಉಂದೆನ್ ದಾಯೆ ಮಲ್ಪೊಂದುಲ್ಲೆರ್ ಪಂಡುದಾಂಡ ಅಟ್ ಲೀಸ್ಟ್ ನಿಕಲೆಗ್ ಭಗವಂತನ ಮಿತ್ತ್ ನಂಬಿಕೆ ಬರಡು, ಅರ್ನ ಮಿತ್ತ್ ಭಕ್ತಿ ಬರಡು, ಸರ್ವಸ್ವಲ ಆರೇ ಅರೆಗ್ ಶರಣಾಗತಿ ಆವೊಡು. ಅನನ್ಯ ಚಿಂತೆಯಂತೋ ಮಾಂ ಯೇ ಜನಪರ್ಯುಪಾಸತೆ ತೇಷಾಭಿ ನಿತ್ಯಾಯುಕ್ತಾನಂ ಯೋಗಕ್ಷೇಮ ವಹಾಮ್ಯೋ. ಭಗವಂತ ಪಂತೆರ್ ನಿಕಲ್ನ ಯೋಗಕ್ಷೇಮನ್ ಯಾನ್ ಕೊರ್ಪೆ, ಯೋಗಕ್ಷೇಮನ್ ಯಾನ್ ತೂಪೆ ಪಂಡುಂಡ ಇಜ್ಜಂದಿನೆನ್ ಯಾನ್ ಕೊರ್ಪೆ, ಉಪ್ಪುನೆನ್ ಯಾನ್ ನಿಕಲ್ನ ರಕ್ಷಣೆ ಮಲ್ಪುವೆ. ಆಂಡ ನಿಕ್ಲು ದಾದ ಮನ್ಪೊಡು, ಎನ್ನ ಚಿಂತನೆ ಮನ್ಪೊಡು. ಆಂಡ ನಮ ಐಕ್ ಒಯ್ಕ್ಲ ತಯ್ಯಾರಿಜ್ಜ. ಕಷ್ಟ ಬನ್ನಗ ಭಗವಂತನ ದೂರಿಯರ ಸುರು ಮಲ್ತ, ಎಂಕ್ ಇರು ದಾಯೆ ಕಷ್ಟ ಕೊರಿಯರು, ಅವ್ವೆ ಕಷ್ಟರ್ದು ದುಂಬು ನಿಕ್ ದೇವೆರ್ನ ನೆನಪು ಮಲ್ದುನ ನಿಕ್ ಆ ಕಷ್ಟ ಬೈದುವ ಬಂದುಲೆ. ಮಸ್ತ್ ನಮಕ್ ಚೇಂಜ್ ಆವರುಂಡು, ಕರೆಕ್ಟ್ ಕೆಬಿ ಕೊರ್ದು ಕೇನ್ಲೆ ಬಂದುಲೆ. ಅಂಚನೆ ಮುಲ್ಪ ಪನ್ಪೆರ್, ನಮ್ಮ ಮಾತೆರ್ಲ ಸುಗ್ರೀವ ಲೆಕ್ಕನೆಗೆ ನಮ್ಮ ದೇವರ ಮಿತ್ತ್ ಡೌಟ್ ಮನ್ಪುವೆಗೆ. ಭಗವಂತ ಓಡೆ ಮುಟ್ಟ ನಮಕ್ ಒಂಜಿ ಕನ್ವಿನ್ಸ್ ಮನ್ಪುವೆರ್ ಪಂಡುದಾಂಡ, ದಾಲ ಬೇಜಾರ್ ಮನ್ಪೊಚಿ ಬಾಲೆ, ನಿನನ್ ಎನ್ನ ಇಲ್ಲಡೆ ಯಾನ್ ಪಿರ ಲೆತ್ತೊಂದು ಪೋಪೆ ತುಲೆ ಬಂದುಲೆ. ಭಗವಂತ ಮಸ್ತ್ ವಿಚಾರನ್ ಮನ್ಪುವೆರಿಗೆ ಓಡೆ ಮುಟ್ಟ ಪಂಡುದಾಂಡ ನಮಕ್ ದೇವೆರ್ನ ಭರವಸೆ ಬರಿಯರೆಗೋಸ್ಕರ. ದೇವೆರ್ ಪನ್ಪೆರ್ ದಾದ ಪಂಡೆರ್, ಭಗವದ್ಗೀತೆರ್ ದಾದ ಪಂಡೆರ್, ಸರ್ವಧರ್ಮನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವ್ರಜ, ಎಂಕ್ ಶರಣಾಗತಿ ಆಲ ಪಂಡಿಜೆರ ಅತೆ. ಇತ್ತೆ ಅರ್ಜುನೆರ್ ದಾದ ಮಂತೆರ್, ಅರ್ಜುನೆರ್ಗ್ ಡೌಟ್ ಆಂಡರೆಗ್ ಯಾನ್ ದಾದ ಮಲ್ಪೊಡು ಓ ಮಲ್ಪೊಡು, ಭಗವಂತನ ಮಿತ್ತ್ ಪಾತೆರದ ಮಿತ್ತ್ ಡೌಟ್ ಮಲ್ತೆರ್ ಆರು. ಭಗವಂತೆ ಪಂಡೆರ್ ಯಾನ್ ಪನ್ಪಿನ ಕೇನ್ಲ ಇಜ್ಜಿ, ಅರ್ಜುನೆರ್ ಕೇನೆರ ತಯಾರಿಜ್ಜೆರ್ ಪ್ರಾರಂಭೊಡು. ಅರ್ಥ ಆಂಡತೆ? ಆ ಲೆಕ್ಕೊಡು ಅರ್ಜುನೆರ್ ಕೇನೋಡು, ಅರ್ಜುನೆರ್ಗ್ ಅರ್ಥ ಆವೊಡು ಪಂಡೊಂದು ಭಗವಂತ ಇಡೀ ಭಗವದ್ಗೀತೆನ್ ಪಂಡಿಜೆರ ಏರೆಗೋಸ್ಕರವು? ಇತ್ತೆ ಉದಾಹರಣೆಗೆ ಅರ್ಜುನನ್ ದೆತ್ತೊನ್ಲೆ, ಅವು ನಮಕ್ಕೋಸ್ಕರ. ಆಂಡ ಐತ ಮಿತ್ತುಡು ತೂನಾಗ ನಮಕ್ ದಾದ ತೋಜುಂಡು, ಅರ್ಜುನೆರ್ ಪನ್ಪಿನ ಒಂಜಿ ಜೀವಾತ್ಮಗ್ ಅರ್ನ ಮಿತ್ತ್ ನಂಬಿಕೆ ಬರಿಯರೆ ಪನ್ನೊಂದು ಭಗವಂತೆ ಭಗವದ್ಗೀತೆಡ್ ಏತ್ ಶ್ಲೋಕನು ಪಂಡೆರ್, ಏತ್ ವಿಚಾರ ತೆರಿಪಾರೆ ಬಂದುಲ. ಇತ್ತೆ ಆನ ನಿಕಲೆಗೆ ಪನ್ಪಿನಿ, ನಿಕಲೆ ಏತ್ ಜನ ಭಗವದ್ಗೀತೆನ್ ಓದುದಾರ, ಓದುದಿಜಾರ? ಅಂಚಾದ್ ಉಪ್ಪುನಗ ಮನುಷ್ಯ ಜನ್ಮ ತಿಕ್ಕದ ದಾದ ಪ್ರಯೋಜನ? ತೂವರ ಕಣ್ಣು ಕೊಡ್ತೇರು ಐಟು ಭಗವದ್ಗೀತೆನ್ ತೂತಿಜೆರ್, ಕೆಬಿ ಕೊಡ್ತೇರು ಐಟು ಭಗವದ್ಗೀತೆನ್ ಕೇಂದಿಜೆರ್, ಬಾಯಿ ಕೊಡ್ತೇರು ಆ ಭಗವದ್ಗೀತೆದ ಶ್ಲೋಕ ಉಚ್ಚಾರ ಮಲ್ದಿಜೆರ್. ಅಂಚಾದ್ ಉಪ್ಪುನಗ ಭಗವಂತೇನನ ಏತ್ ಬಂಗ ಬರೋಡು, ಆ ಅರ್ನ ಧಾಮನು ಬುಡ್ದು ಈ ಭೌತಿಕ ಜಗತ್ತು ಬತ್ತದು ಆ ದ್ವಾಪರ ಯುಗಡು ಆ ಪವಿತ್ರವಾಯಿನ ಭಗವದ್ಗೀತೆ ಅಂಚೆನೆ ಆ ತ್ರೇತಾಯುಗಡು ಆ ಪವಿತ್ರವಾಯಿನ ರಾಮಾಯಣನ ಕೊಡ್ತೇರು, ಅವೆನ್ ನಮ್ಮ ಓದಿಜೆ ಅವೆನ್ ಕೇನಿಜೆ ಪಂಡುದಾನ ಬಂದುಲ. ಮಾನವ ಜನ್ಮ ದೊಡ್ಡದು ಅದ ಹಾನಿ ಮಾಡಲು ಬೇಡಿ ಹುಚ್ಚಪ್ಪಗಳಿರ, ಹುಚ್ಚಪ್ಪಗಳಿರ. ಕನ್ನಡ ಪಂಡ ಆತ ತಾಗುಜಿ, ತುಳುಟು ಪಂಡ ನಿಕಲೆಗ್ ಒಂತೆ ಪೆಟ್ಟಾವು. ಅಂಚಾದ್ ಪುನಃ ಕನ್ನಡ ಪನ್ಕ ಹುಚ್ಚಪ್ಪಗಳಿರ. ಪ್ಲೀಸ್ ಬಂದುಲ, ಯಾನ್ ನಿಕಲ ಕೈ ಮುಗಿದು ವಿನಂತಿ ಮಲ್ಪುವೆ, ನಮ್ಮ ತುಳು ಚಾವಡಿಡ್ ಕಾಂಡೆ ಬಯ್ಯ ಭಗವದ್ಗೀತೆ ಅವೊಂದುಂಡು, ಏರ್ಲ ಮಿಸ್ ಮಲ್ಪೋಚಿ, ದಯ ಮಲ್ತದ್ ಪುಳ್ಳ ಕಾಂಡದ 4 ಗಂಟೆದ ಆರತಿ ನಿಕ್ಲ್ ಮಿಸ್ ಮನ್ಪೋಚಿ ಬಂದುಲೆ. ಭಜನೆನ್ ಕೇನಿರತ ದಾಸೆರ್ ದಾದ ಪಂತೇರ್ ಪಂದಾಂಡ ಪುಳ್ಳ ಕಾಂಡೆ ಲಕ್ಕದು ನಮ್ಮ ಭಗವಂತನ ತೂದು ಆ ಮಂಗಳಾರತಿನ್ ತುಯ್ಯ ಪಂಡು ದಾಂಡ ನಮ್ಮ ಇಡೀ ಜೀವನ ಮಂಗಳಮಯ ಆದ್ ಪೋಪುಂಡು ಬಂದುಲೆ. ಅರ್ಥ ಆಂಡತೆ? ದುಂಬೆ ಪಂಡೆ ನಿಕಲೆ. ಅಂಚನೆ ಮುಲ್ಪ ಭಗವಂತೆ ಭಗವದ್ಗೀತೆನ್ ಪಂದ್ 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 ಕಡೇಕ್ ಅರ್ಜುನ ಪನ್ಪೆರ್ ಕರಿಷ್ಯೆ ವಚನಂ ತವ, I have full faith on you ಪಂಡು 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 ಬೊಕ್ಕ ಕಡೇಕ್ ಅರ್ಜುನೆರ್ ಕ್ಲಿಯರ್ ಆಯೆರ್. ಆವು ಕೃಷ್ಣ, ಎಂಕ್ ಈರ್ನ ಮಿತ್ತ್ ಫುಲ್ಲು ನಂಬಿಕೆ ಉಂಡು, ನನ ಯಾನ್ ಈರ್ ಪಂಡಿ ಲೆಕ್ಕ ಮಲ್ಪೆ. ತೂಲೆ ಬಂದುಲೆ ಭಗವಂತ ಐಕೋಸ್ಕರ ಬಂಗ ಬೈದೆರ ಇಜ್ಜೆರ? ಆ ಲೆಕ್ಕಡ್ ನಿಕಲೆಗೋಸ್ಕರಲ ಅರ್ನ ಮಿತ್ತ್ ತುಲೆ ನಂಬಿಕೆ ಪಂಡ ಇಂಚತ್ತ್ ಬಂದುಲೆ. ಶುಕ್ರವಾರಗೊಂಜಿ ದೇವಸ್ಥಾನ ಪೋದು ಬತ್ತ, ಶನಿವಾರಗೊಂಜಿ ಪೋದು ಬತ್ತ, ಅಂಚ ಪೂಜಿ. ನಮ ಆ ನಂಬಿಕೆ ಭರವಸೆ ಒಪ್ಪೊಡು, ಭಗವಂತ ಎನನ್ ಈರೇ ಕಾಪುನು, ಈರೇ ರಕ್ಷಣೆ ಮನ್ಪುನು, ಇರೆನ್ ಬುಡ್ದು ಎಂಕ್ ಏರ್ಲ ಇಜ್ಜಿ. ಆ ಒಂಜಿ ಆ ಭಯ ಭಕ್ತಿ ನಮ್ಮೊಟ್ಟಿಗೆ ಉಪ್ಪೊಡು ಬಂದುಲೆ. ಅಂಚನೆ ಅಂಚನೆ ದೇವೆರೆ ನಮಕ್ ಮಸ್ತ್ ಎಫರ್ಟ್ ಪಾಡ್ ಎಫರ್ಟ್ ಆರ್ ಪಾಡ್ದು ನಮಕ್ ಕಡೇಕ್ ನಮಕ್ ದೇವೆರ್ನ ಒಂಜಿ ಶುದ್ಧ ಭಕ್ತಿರಾದ್ ಮಲ್ಪದ್ ಬುಡ್ಪೆರ್ ಬಂದುಲೆ ಅರ್ಥ ಮನ್ತೊನ್ಲೆ. ಅಂಚನೆ ಪನ್ಪೆರ್, ಅಂಚನೆ ಯಾನ್ ಪನ್ಪೆರ್ ಬಂದುಲೆ, ಇತ್ತ ನಿಕಲೆಗ್ಲ ನಿಕಲೆಗ್ಲ ಏರಾಂಡ ನಿಕಲ್ನ ಬೆರಿ ಬೂಡ್ದೇರತೆ, ಏರಾಂಡ ನಿಕಲ್ನ ಬೆರಿ ಬೂಡ್ದೇರತೆ, ಭಗವದ್ಗೀತೆ ಕ್ಲಾಸ್ ಕೇನ್ಲೆ, ತುಳು ಚಾವಡಿಡ್ ಕಾಂಡೆ ಬೈ ಯಾವೊಂದುಂಡು, ರಾಮಾಯಣನ್ ಕೇನ್ಲೆ, ಪುಲ್ಲೆ ಕಾಂಡೆ ಆರತಿಗ್ ಬಲೆ, ದೇವೆರ್ನ ಜಪ ಮನ್ಪುಲೆ ಪಂಡೊಂದು ಪಂತಿಜರ ಏರ್ಲ ನಿಕಲೆಗ್? ಎಂಕ್ ರಿಪ್ಲೈ ಕೊರ್ಲೆ ಮಾತಿರ್ಲ. ಏರ್ಲ ಪಂತಿಜರ ನಿಕಲೆಗ್? ಸರಿ ಅತೆ? ಇಜ್ಜಿ ಪಂಡುದಾಂಡ ಓ ಅಂಚಾದುಪ್ಪುನಗ ನಿಕಲ್ ಅಮ್ಮನ ಬಂಜಿಡ್ ಬನ್ನಗನೆ ಜಪತ ಮನಿ ಪತ್ತೊಂದು ಬೈದರ, ಹರಿ ಕೃಷ್ಣ ಹರಿ ಕೃಷ್ಣ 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 ಹರಿ ಹರಿ ರಾಮ ಹರಿ ರಾಮ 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 ಹರಿ ಅಂದೆ. ಇತ್ತೆ ನಿಕಲ್ ಮುನ್ನೂದೇರ್ದ್ ಆಜಿನೂದು ದನ ಕಾಂಡೆ ಬಯ್ಯ ಜಪ ಮಲ್ಪುವರು, ಕಾಂಡೆ ಬಯ್ಯ ಕ್ಲಾಸ್ ಕೇನುವರು, ಆಜಿನೂದು ಏಳ್ನೂದು ಭಕ್ತಿರ್ನಕುಲು ಒಟ್ಟಿಗೆ ಕಾಂಡೆ ಬಯ್ಯ ಸೇರ್ದ್ ಉಂದು ಎಂಚ ಸಾಧ್ಯ ಅಣ್ಣ ಬಂದುಲ? ನಿಕಲ್ನ ಪಿರಾವು ಏರಾಂಡ ಬೂರ್ದೆ ಇರತ್ತ, ಈ ಕೇನ್ಲೆಯೇ ಎಡ್ಡೆ ಆಪುಂಡಿಯ ಜಪ ಮನ್ಪುಲೆ, ನಮ್ಮ ತುಳು ಭಾಷೆಡ್ ಕ್ಲಾಸ್ ಆಪಿನಿ, ಅವೇನ್ ಕೇಂದ್ ಕೇಂದ್ ಕೇಂದತ ನಿಕ್ಲ್ ಇತ್ತ ಈ ಜಾಗಡ್ ಬೈದಿನಿ ಬಂದುಲೆ. ಏರಾಂಡ ನಿಕ್ ಇತ್ತ ನಿಕ್ಲು ಜಪ ಮಲ್ತೊಂದುಳ್ಳಾರ್, ಎಂಚ ಅಮ್ಮನ ಬಂಜಿಡುಪ್ಪುನಗನೆ ಜಪ ಮನಿ ಜಪ ಬ್ಯಾಗ್ ಬತ್ತೊಂದು ಬೈದಾರ ಬಂದುಲ ಇಜ್ಜತೆ, ಬೊಕ್ಕತ ನಿಕ್ಲು ಬತ್ತೀನಿ. ಐಕೆ ಮುಲ್ಪ ಪನ್ಪೆರ್ ಬಂದುಲ, ಏರಾಂಡ ಒರಿ ಆಯನ ಮಾತ ಎನರ್ಜಿನ್ ಮಸ್ತ್ ಎಫರ್ಟ್ ಕೊರ್ದು ಮಸ್ತ್ ಫಾಲೋ ಅಪ್ ಮಲ್ತುದು ಕಡೇಕ್ ನಿಕ್ಲು ಪನ್ಪರ ಆವು ಮಾರಾಯ ಎಂಕ್ಲು ಭಗವದ್ಗೀತೆ ಕ್ಲಾಸ್ ಕೇನುವ, ಎಂಕ್ಲು ತುಳು ಚಾವಡಿರ್ ಪನ್ಪ ಪುಳ್ಳ ಕಾಂಡೆ ಆರತಿಗ್ ಬಲೆ, ದೇವೆರ್ನ ಜಪ ಮನ್ಪ್ಲೆ, ಬ್ರಹ್ಮ ಸಂಹಿತೆನ್ ಕೇನ್ಲೆ, ಶಿಷ್ಟಾಷ್ಟಕಂ ಕೇನ್ಲೆ, ಗೀತಾ ಮಹಾತ್ಮೆನ್ ಕೇನ್ಲೆ, ಕೇನ್ಲೆ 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 ಕಡೇಕ್ ಆ ಚಲೋ ಆವು ಮಾರಾಯ ತುಕ ಏಪ ಎಲ್ಲ ಕಾಂಡೆ ತಾವು ಬರ್ಕ ಆ ಜಪ ಮನ್ಪುನ ಓ ಎಂಚವು ಮನಿಟ ಜಪ ಬ್ಯಾಗ್ಲ ಬೋಡ ತಿನ್ಪಿನ ಮತ ಅವುಲ ಆಪುಣ ತಿಂದ ಎಂಕ್ಲಂತೆ ಮಧುಮಾಂಸ ಮತ ತಿನ್ಪ ಅವು ಮನ್ಪುಲೆ ಅಂಚನೆ ಮನ್ಪುಲೆ ಅಂಚನತೆ ಭಗವದ್ಗೀತೆನ ಎಂಕ್ಲು ಮಧುಮಾಂಸ ಮತ ತಿನ್ಪ ಕೇನೊಲ್ಯ ಮಲ್ಲ ಓ ಅಂದ ತುಕ ತುಕ ಆ ವಂಚನೆ ಇರಿತ ಈತ ಪಂಡರತ ಓಕೆ ನಾನು ಎಲ್ಲೆಡ್ದು ಬೊಕ್ಕ ಕೇನು. ಅಂಚೆನೆ ನಮ್ಮ ಪಿರೌಡು ಎತ್ತೋ ಜನ ನಮ್ಮ ಬೆರಿ ಬೂಡ್ದೇರ್ ಬಂದುಲೆ ಅರ್ಥ ಮಂತೊಲ್ಲೆ. ಅಂಚೆನೆ ಅಕ್ಕಲ್ನ ಬೆರಿಟ್ ಭಗವಂತೆ ಉಳ್ಳೇರು. ಇತ್ತ ಮುಲ್ಪ ದಾದ ನಮ್ಮ ಅರ್ಥ ಮಂತಿರ್ ಬಣ್ಣ ನಾನು ಗೊತ್ತುಂಡೆ, ಸುಗ್ರೀವ ರಾಮದೇವರನ್ನ ಎಂಚ ಪರೀಕ್ಷೆ ಮಲ್ತದ ಕಡೇಕ ಅಗ್ರಿ ಆಯರು, ಅಂಚೆನೆ ಭಗವಂತ ನಮಕೋಸ್ಕರ ಅರ್ನ ಮಿತ್ತು ಭಕ್ತಿ ಬರಿಯರೆ ಆರು ಮಸ್ತ್ ನಮಕ್ ಪ್ರಯತ್ನ ಮಲ್ಪೇರು ಬಂದುಲೆ ಅರ್ಥ ಮಂತೊನ್ಲೆ. ಐರ್ದ ಮಿತ್ತು ವಿಚಾರ ಇತ್ತ ನಿಕಲ್ ಕೇನಿಯರ್ ಉಂಡು. ದಾದ ಪಂಡದಾಂಡ ಈತ ಮಾತ ಆಯ್ ಬೊಕ್ಕ ರಾಮದೇವೇರ್ ಸುಗ್ರೀವ ಪನ್ಪೆರ್ ಓಕೆ ಎಂಕ್ ಇರ್ನ ಮಿತ್ತು ಭರವಸೆ ಬತ್ತುಂಡು, ಈರ್ ವಾಲಿನ ಕೆರ್ಪಿನ ಎರಡ ಶಕ್ತಿ ಉಂಡು ಪಂಡದ ಬೊಕ್ಕ ರಾಮದೇವೇರ್ ಪೋದು ಸುಗ್ರೀವಾಡ ಪನ್ಪೆರಿಗೆ, ಓ ಸುಗ್ರೀವ ಈ ಪೋಲ ವಾಲಿಡ ಪೋದು ಪೋಲ ಕಿಷ್ಕಿಂದೆ ಪೋಲ ಆಡ ಪಲ್ಲ ಯಾನ್ ರೆಡಿ ಉಲ್ಲ ಬಲ ಪಿದೆ ಒಂಜಿ ಕೈ ತುಪ್ಪ ನೀನು ಪೆಟ್ಟು ಅಂಪರ ಬಲ ಯುದ್ಧ ಮನ್ಪರ ಬಲ ಒಂದು ಲೆಪ್ಪುಲ ಅಂತ ಪನ್ಪೆರಿಗೆ. ಅಂಚ ರಾಮದೇವರ್ನ ಪಾತೆರ ಕೇನೋಡ ಪುಣ್ಣನ ಮಾತ ಪರೀಕ್ಷೆ ಇಡ್ಲ ಪಾಸ್. ರಾಮದೇವರು ಸುಗ್ರೀವ ಮಲ್ತಿನ ಮಾತ ಪರೀಕ್ಷೆ ಪಾಸ್ ಆತಿರ, ಯಾನ್ ರೆಡಿ ವಾಲಿನ್ ಕೆರಿಯರೆ. ಅಂಚ ಅದು ಪುನಗ ಆರ್ ಪಂಡಿನ ಪಾತೆರ ಕೇನೋಡು ಆವು ರಾಮ ಇರ್ ಪಂಡ್ ಲೆಕ್ಕನೆ ಯಾನ್ ಪೋಪೆ ಸುಗ್ರೀವನ್ ವಾಲಿನ್ ಲೆಪ್ಪ ಯುದ್ಧ ಅಂಚ ಸುಗ್ರೀವ ಪೋಯಿರಿಗೆ ಕಿಷ್ಕಿಂದೆ ಪೋದು ಅಲ್ಪ ಪನ್ಪೆರಿಗೆ ಬಲ ಪೈಟಿಗೆ ಬಲ ಯಾನ್ ರೆಡಿ ಉಲ್ಲ. ಅಂಚ ಅದು ಪುನಗ ವಾಲಿಗು ನಿಂತುದು ಶಾಕ್ ಆಂಡಿಗೆ ಅಮ್ಮ ಬಲ್ತೊಂದು ಪೋಡು ಕೈಕಾರು ಪೊಲ್ತೊಂದು ಪೋದು ಬಲ್ತೊಂದು ಪೋದು ಗುಡ್ಡೆಡ್ ದೆಂಗುದು ಕುಲ್ದಿನಾಯೆ ಎಂಕ್ ಆ ಗುಡ್ಡೆಗ್ ಕಾರ್ದಿವರ ಆಪುಜಿ ಪನ್ನೊಂದು ಋಷಿಮುಖ ಪರ್ವತಗ್ ಎಂಕ್ ಕಾರ್ದಿವರ ಆಪುಜಿ ಎಂಕ್ ಶಾಪ ಉಂಡು ಪನ್ನದು ಗೊತ್ತಾದ್ ಅಲ್ಪ ಪೋಡಿದ ಪೋದು ದೆಂಗುದು ಕುಲ್ದಿನಾಯೆ ಇನಿತ ದಿನೊಟು ಎನ್ನ ಎದುರುಡು ಬತ್ತು ದಾದ ಸವಾಲ್ ಪಾಡೊಂದುಲ್ಲೆ ಬಲ ಯಾಪಿದೆ ಒಂಜಿ ಕೈ ತೂಪೆ ಅದಗ ವಾಲಿಗ ಪುಣಿಗೆ ಇಂಚಿತ್ತಿನ ಧೈರ್ಯ ಯಾನಿ ಮಡ ತೂತುಜ ವರಲ್ಲ ಬಂದು ತೂಲೆ ಬಂದುಲೆ ಅದಗ ವಾಲಿಗ ಪುಣಿಗೆ ಈ ಸುಗ್ರೀವಾಗ ಇಂಚಿತ್ತಿನ ಧೈರ್ಯ ಎಂಚ ಬತ್ತನು ಪಣ್ಣದು ಬಂದುಲ ಯಾನ್ ಪನ್ಪ ನಿಕಲಿಗೆ ಅರ್ಥ ಮಂತೊನ್ನೆ ಅಂತಕನ ದೂತರಿಗೆ ಕಿಂಚಿತ್ತು ದಯವಿಲ್ಲ ದಾಸರು ಪಂಡೇರು ಯಮನ ದೂತೆರ್ನಕಲಿಗ ಒಂಚೂರ್ಲ ಪೋಡಿಗೆಜ್ಜಿ ಒಂಚೂರ್ಲ ಕಿಂಚಿತ್ ದಯ ದಯ ಇಜ್ಜಿ ಅಕಲಿಗೆ ಒಂಚೂರ್ಲ ಕರುಣೆ ಪನ್ಪಿನ ಇಜ್ಜಿ ಆರು ಬತ್ತದ ಸೀದಾ ನಿಕ್ಲೆನ್ ಒಯ್ತೊಂದು ಪೋಪೇರು ಪನ್ನೊಂದು ಭಕ್ತಿರ್ನಕಲಿಗೆ ಯಮದೂತೆರ್ನಕಲು ಬತ್ತನಲ್ಲ ಅಕ್ಲೆನ ತೆಲ್ತೊಂದು welcome ಅನ್ಪೇರು ಆ ಬತ್ತಾರ ನಿಕಲು ಯಮನ ದೂತೆರ್ನಕಲು ಅದಾಗ ಯಮದೂತನ ಆಶ್ಚರ್ಯ ಪುನಃ ದೇವ ಎಂಬೆಗೋ ಚೂರ್ಲ ಪೋಡಿಗಿಜ್ಜಿ ಮಾರೇರೆ ದಯ ಪಂಡದಾಂಡ ಹಾಗೆ ಭಗವಂತನ ಮಿತ್ತ ಆತು ಭರವಸೆ ಭಗವಂತನ ಆತು ಭಕ್ತಿ ಉಂಡು ಭಗವಂತನ ಬುಡ್ದು ಪಾಡುಜಿ ಅರ್ಥ ಮಂತೊಲೆ ಕೆಲವರು ಅಂಚಿತ್ತಿನ ಸಂದರ್ಭ ಬರ್ಪುಂಡು ಬಂದುಲೆ ನಮಕ್ ಆತು ನಮಕ್ ಧೈರ್ಯ ಬರ್ಪುಂಡು ಎಂಕ ಪನ್ಲೆ ಇತ್ತ ನಿಕಲೆಗ್ ಏತ್ ಧೈರ್ಯ ಬೈದನು ಭಗವದ್ಗೀತೆ ಕ್ಲಾಸ್ ಕೇಳಿ ಬೊಕ್ಕ ನಿಕಲೆಗ್ ಏತ್ ಜನಕ್ ಧೈರ್ಯ ಬೈದನು ಭಗವದ್ಗೀತೆನ್ ಕೇನಿ ಬೊಕ್ಕ ರಾಮನ್ ವಾ ದೇವೆರ್ ಎಂಕ್ ರಕ್ಷಣೆ ಬರ್ಪೇರು ಸರಿ ಅತ್ತೆ ಅಂಚೆನೆ ವಾಲಿಗ್ ಸುಗ್ರೀವನ ಈ ಧೈರ್ಯ ಅಂತೂದು ಶಾಕ್ ಆಂಡ್ ಇಂಬೆಗ್ ಎಂಚ ಧೈರ್ಯ ಬತ್ತುಂಡು ಒಂದುಲೆ ಎನ್ನ ನಮ್ಮ ಕ್ಲಾಸ್ ಕೆಲವರು ಪನ್ಪಿನಿ ಪ್ರಭುಜಿ ಇನಿ ಇನಿ ಕಾಣೆ ಒಂಜಿ ಮಾತಾಜಿ ಪಾತಿರ್ದೆ ಕರೆಕ್ಟ್ ಅತೆ ಎಂಕ್ ಈತ್ ಸಮಸ್ಯೆ ಇತ್ತು ನಾನು ಇತ್ತ ಮಾತ ದೂರ ಆತನು ದೇವರೆನ್ನ ಮಾತ ಕಷ್ಟ ದೂರ ಮಲ್ತೇರ್ ಪಂಡದು ಕಾಂಡೆ ಪಂಡೇರು ಒಂಜಿ ಮಾತಾಜಿ ಅಂಚೆನೆ ನಮ್ಮ ಕ್ಲಾಸ್ ಕೆಲವರು ಅಕ್ಲೆ ಪನ್ಪೇರು ಪ್ರಭುಜಿ ಅಂಕಲ್ ಇತ್ತ ಬಾರಿ ಜೋರ್ದ ಕ್ಯಾನ್ಸರ್ ಸೀಕ್ ಬೈದಂಡು ಆಂಡ ಎಲ್ಲ ದಾದಾಪುನು ಎಲ್ಲಂಜಿ ದಾದಾಪುನು ಎಂಕಲೆ ಗೊತ್ತುಜಿ ಆಂಡ ಎಂಕಲ್ ಭಗವದ್ಗೀತೆನ್ ಕೇನೊಂದು ಕಾಂಡೆ ಬಯ್ಯ ಜಪ ಮಲ್ತೊಂದು ಪುಳ್ಳೆ ಕಾಂಡೆದ ಮಂಗಳಾರತಿಗೆ ಅಟೆಂಡ್ ಆವೊಂದು ಈತ್ ಖುಷಿಟುಲ್ಲ ಪ್ರಭು ಎಂಕಲ್ ಈತ್ ಖುಷಿಟುಲ್ಲ ಎಂಕಲೆಗ್ ಒಂಚೂರ್ಲ ಪೋಡಿಗೆ ನೆಜ್ಜಿ ಇಲ್ಲದಕಲ್ ಏಪಲ ಬೇಜಾರ್ ಮಲ್ತೊಂದು ಉಪ್ಪೆರ್ ಅಯ್ಯೋ ದೇವರೇ ಎಂಕಲೆಗ್ ದಾಯ ಇಂಚ ಕೊರಿಯ ಬೈದಿನಿ ಎಂಕ್ ಸೀಕ್ ಯಾನ್ ಈತ್ ಖುಷಿಟುಲ್ಲೆ ಬಂದುಲ ಆ ಧೈರ್ಯ ಒಲ್ಪರ್ದು ಬತ್ತುಂಡು ಆ ಧೈರ್ಯ ಒಲ್ಪರ್ದು ಬತ್ತುಂಡು ಬಂದುಲ ದಯ ಪಂಡುದಾಂಡ ನಿಕಲ್ ಕಾಂಡೆ ಬಯ್ಯ ಭಗವದ್ಗೀತೆದ ಬೆರಿ ಬೂರ್ದರ್ ನಿಕಲ್ ದೇವೇರ್ನ ಬೆರಿ ಬೂರ್ದರ್ ದೇವೆರ್ ದಾನೆ ನಿಕಲ್ನ ಬೆರಿ ಬುಡ್ಪೇರ್ ಪಂಡುದು ಎನ್ನುಜಾರ ನಲ ನಿಕಲ್ ದಾಲ ಯೋಚನೆ ಮನ್ಪೋಚಿ ದೇವೆರ್ ನಿಕಲ್ನ ಕೈ ಪತ್ತು ದಾಂಡ್ ಮೂಜಿ ಮೂಜರೆ ವರ್ಷದಿಂಚಿ ಕಾಂಡೆ ಬಯ್ಯ ಕುಲ್ಲೊಂದು ಭಗವದ್ಗೀತೆನ್ ಕೇನೊಂದುಳ್ಳಾರ್ ಬಂದುಲ ರಾಮಾಯಣನ್ ಕೇನೊಂದುಲ್ಲರ್ ಭಜನೆ ಕೀರ್ತನೆ ಪ್ರವಚನ ಜಪ ಆರತಿಗೆ ಅಟೆಂಡ್ ಆವೊಂದುಲ್ಲರ್ ದಾನ ದೇವೆರ್ ನಿಕಲೆನ್ ಬುಡ್ಪೇರ್ ಪಂಡುದು ಎನ್ನುವರ ನನ ದಾಲ ಯೋಚನೆ ಮನ್ಪೋಚಿ ನಿಕಲು ಸಂಪೂರ್ಣವಾದ ಭಗವಂತನ ಮಿತ್ತದೇಲೆ ಖುಷಿ ಸುಖ ಶಾಂತಿ ನೆಮ್ಮದಿಡುಪ್ಪುಲೆ ಅರ್ಥ ಮಂತೊಲ್ಲೆ ಬಂದುಲ ಸುಗ್ರೀವ ಆರ್ ದುಃಖೊಡಿತ್ತೇರು ಅರೆಗು ಸುಖ ಶಾಂತಿ ನೆಮ್ಮದಿ ಇತ್ತೀಜಿ ಏಪ ಅರ್ನ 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 ಜಾಲಿಡು ಏಪ ಅರ್ನ ಇಲ್ಲಡು ರಾಮದೇವಿರ ಬತ್ತೆರು ಅರೆಗೆ ಧೈರ್ಯ ಬತ್ತರು ಅಂದ ಅರ್ಥ ಬಂದ ಇನಿತ ದಿನೊಟು ಸಮಾಜೋಡು ಏರೆಗ್ಲ ಧೈರ್ಯ ಇಜ್ಜಿ ಪೋಡಿಗೆ ಭಯ ಅಯ್ಯೋ ಇತ್ತದಾದಾಪುಂಡೋ ಬೊಕ್ಕದಾದಾಪುಂಡೋ ಎಲ್ಲದಾದಾಪುಂಡೋ ನಾಯಿ ಪುಚ್ಚದ ಲೆಕ್ಕ ನಾಯಿ ಪುಚ್ಚದುಲೆ ಐಕೊಂಜಿ ತಿನ್ನಿಯರೆ ಪಾಡ್ಲೆ ಅವು ಒಂಜಿ ಪೇರು ದೀಲೆ ಅವು ನಕ್ಕುನು ಬೊಕ್ಕ ಅಂಚಿಂಚಿ ತೂಪುನು ಅಯ್ಯೋ ದಾಲ ಆಪುಣ ಏರ ಏನನ್ನು ಪತ್ತು ಏರ ಅವನನ್ನು ಪಿರ ತಿನ್ಪುನು ಪಿರ ಅಂಚಿ ಈ ಮನುಷ್ಯನೆಲ್ಲ ಪರಿಸ್ಥಿತಿ ಅಂಚೆನೆ ಆತುಂಡು ಪೋಡಿಗೆ ಪೋಡಿಗೆ ಅಯ್ಯೋ ಇತ್ತದಾದಾಪುಣು ಬೊಕ್ಕದಾದಾಪುಣು ಬಂದುಲೆ ಅರ್ಥ ಮಂತೊನ್ನೆ ಯಾನಿಕಲೆಗ್ ಪಾತೆರ ಕೊರ್ಪೆ ಎಂಕಲೆ ಇಸ್ಕಾನ್ ಶ್ರೀಧಾಮ್ ಮಾಯಾಪುರದ ಪವಿತ್ರವಾಯಿನ ಜಾಗಡ್ ಕ್ಲಾಸ್ ಆವೊಂದುಂಡು ಒಂದು ಕೊಲ್ಕತ್ತಾದ ಶ್ರೀಧಾಮ್ ಮಾಯಾಪುರದ ಪವಿತ್ರವಾಯಿನ ಜಾಗಡ್ ಕ್ಲಾಸ್ ಆವೊಂದುಂಡು ಚೈತನ್ಯ ಮಹಾಪ್ರಭುನ ಸಾನ್ನಿಧ್ಯಡು ಯಾನಿಕಲೆಗ್ ಭರವಸೆ ಕೊರ್ಪೆ ಬಂದುಲೆ ಭಗವಂತ ನಿಕಲ್ನೊಟ್ಟಿಗೆ ಉಲ್ಲೇರು ನನ್ನ ದಾಲ ಚಿಂತನೆ ಮಲ್ಪೋಚಿ ನನ್ನ ಒಂಜೆ ಚಿಂತನೆ ಮನ್ಪುಲೆ ಭಗವಂತನ ನಿಕಲ್ನ ಕಷ್ಟೊಳೆನ್ ಮಾತ ಆರು ನೂದೆಕು 100% ದೂರ ಮಲ್ಪುವೇರು ಮಾತೆರೆಗ್ಲ ಖುಷಿ ಆಂಡತೆ ಹರಿ ಬೋಲ್ ಬಂದುಲೆ ಅಂಚ ಪುನಗ ವಾಲಿ ಸುಗ್ರೀವ ಲೆತ್ತೆ ಬಣ್ಣೊಂದು ಬತ್ತೆರಿಗೆ ಬತ್ತದ ಬೊಕ್ಕ ನಿಕಲೆಗ್ ದುಂಬೆ ಪಂಡೆ ವಾಲಿ ಮಸ್ತ್ ಪವರ್ಫುಲ್ ಉಲ್ಲೆ ಸುಗ್ರೀವನ ಎದುರುಡು. ಅಂಚಾದ್ ಉಪ್ಪುನಗ ಬ್ಯಾಕ್ ಟು ಬ್ಯಾಕ್ ಸುಗ್ರೀವಾಗ ಈತ್ ಬೆರಿ ಬೊಟ್ಟಿಯರಿಗೆ, ಈತ್ ಬೊಟ್ಟಿಯರಿಗೆ, ಈತ್ ಧಡ ಬಡ ಧಡ ಬಡ ಧಡ ಬಡ ಧಡ ಈತ್ ಆಕುನ ಪೆಟ್ಟುಗುಂಡತೆ. ರಾಮದೇವೆರ್ ಸುಗ್ರೀವಡ ಪಂತೆರ್, ತುಲಾ ಈ ಯುದ್ಧ ಮನ್ಪುಲ, ಯಾನ್ ಬರಿಟ್ ಮರತ ಇದೆಟ್ ದೆಂಗುದು ಕುಳ್ಳೊಂದು ಬಾಣನು ಬುಡ್ಪೆ ಪನ್ನೊಂದು ರಾಮದೇವೆರ್ ಪಂತೆರ್. ಇಂಚ ರಾಮದೇವರ ಮಿತ್ತು ಭರವಸೆಡ್ ಈ ಸುಗ್ರೀವ ವಾಲಿನೊಟ್ಟಿಗೆ ಧಗ ಧಡ ಬಡ ಪೆಟ್ಟು ಮಲ್ತೊಂದುಲ್ಲೆರ್. ಪೆಟ್ಟು ಮಂತಿನತ್ತು ಸ್ವಾಮಿ, ಪೆಟ್ಟು ತಿಂದಿನಿತ್ತೆ ತಿನ್ನು ಪೆಟ್ಟು ತಿನ್ನೊಂದುಲ್ಲೆ, ಧಡ ಬಡ ಸರಿ ಪೆಟ್ಟು ತಿನ್ನೊಂದುಲ್ಲೆರ್ ಸುಗ್ರೀವ ಇತ್ತೆ. ರಾಮ ಮರತ ಅಡಿ ಪಿರವುಡು ದೆಂಗುದು ಕುಲ್ದೆರ್. ಒಯ್ಕ್ ಬಾಣನ್ ಬುಡಿಯರ ಆರು ಮಾತ್ರ ಅತ್, ಅಲ್ಪ ಉಪ್ಪುನ ಕಪಿ ಸೈನ್ಯರಾದ ಉಂಡು, ಅಂಚೆನೆ ಹನುಮಂತ ದೇವೆರ್, ಅಕಲ್ನ ವಾನರ ಪಂಡ ಮಂಗನಕ್ಲ ಅಕಲ್ ಪುದರ್ ಕೊಡ್ತೇರು ಕೆಲವರು ಮುಲ್ಪ, ತರು ನೀಲ ಅಂಚೆನೆ ನಲ ಅಂಚಿತನಕ್ಲು ಮಾತೆರ್ಲ ಕಾತೊಂದುಲ್ಲೆರ್ ಅಲ್ಪ. ಒಯ್ಕ್ ಕಾಪುನು ಅಕಲ್, ಒಯ್ಕ್ ಕಾಪುನು ಅಕಲ್ ಕಾಪುನು ಒಯ್ಕ್ ಪಂಡದಣ್ಣ ರಾಮದೇವೆರ್ ಇತ್ತ ಬಾಣವನ್ನು ಬುಡ್ಪೇರ್, ವಾಲಿನ ಕತೆ ಮುಗಿಂಡು, ಸುಗ್ರೀವ ಗೆಂದುವೆ ಪಣ್ಣೊಂದು ಹನುಮಂತ ದೇವೆರ್ನೊಟ್ಟಿಗೆ ಮುಲ್ಪ ಪನ್ಪೇರ್. ಆ ತರು ನೀಲ ನಲ ಅಕಲ್ ಮಾತ ಕುಲ್ಲೊಂದು ಕಾತೊಂದು ಉಪ್ಪೆರ್, ಇತ್ತ ರಾಮದೇವೆರ್ ಬಾಣ ಬುಡ್ಪೇರ್ ಪಣ್ಣೊಂದು. ಆಂಡ ಭಗವಂತ ರಾಮ ದೇವೆರ್ ಲಕ್ಷ್ಮಣ ಬೊಕ್ಕ ಹನುಮಂತ ಅಂಚನೆ ವಾನರನಕಲ್ ಮತ ಅಲ್ಪ ಕುಲ್ಲುದೇರತೆ. ಬಾಣ ಬುಡ್ಪುನ ಬುಡ್ದು ಅಕಳ್ಳ ಕತೆ ಪಂಡ್ರ ಸುರು ಮಲ್ತೆರಿಗೆ. ಅಂಚಾಂಡ್ ಇಂಚಾಂಡ್, ಎಂಕಲ್ ಅಲ್ಪಾರ್ದು ಬತ್ತ ಅದಗ ಮೆಕ್ಕಲ್ ತಿಕ್ಕಿಯರ್, ಎಂಕಲ್ ಕಾಡುಡು ಬಣ್ಣಗ ಇಂಚಿತ್ತಿನ ರಕ್ಕಸೆ ತಿಕ್ಕಿಯರ್ ಪನ್ನೊಂದು. ಉಂದು ಮಾತ ಕೇಂದ್ ಲಕ್ಷ್ಮಣಗ್ ಬೊಕ್ಕ ಹನುಮಂತಗ್ ಬೊಕ್ಕ ಅಲ್ಪೊಪ್ಪುನ ವಾನರನಕಲಿಗೆ ಆಶ್ಚರ್ಯ ಆವೊಂದುಂಡಿಗೆ. ಅಯ್ಯೋ ದೇವ, ರಾಮದೇವರ ಅಲ್ಪ ಪಾತೆರ ಕೊಡ್ತಿರು ಸುಗ್ರೀವಾಗ, ಯಾನು ವಾಲಿನ ಕೆರ್ಪೆ ಪನ್ನೊಂದು. ಅವಳು ಸುಗ್ರೀವನ ಕೈಕಾರ್ ಕುಳ್ಳುನ ಪರಿಸ್ಥಿತಿ ಪೆಟ್ಟು ಬೂರೊಂದು ಸುಗ್ರೀವದಲ್ಲ ಪೋಪೆ ಒಂದು ಡುಮ್ಮು ಡುಮ್ಮು ಪನ್ನೊಂದು. ಅಂಚಾದ್ ಪುನಗ ಅಲ್ಪ ಉಪ್ಪುನಗಲಿ ಆಶ್ಚರ್ಯ ಆವೊಂದುಂಡಿಗೆ. ಮುಲ್ಪ ರಾಮದೇವರು ಎಂಕಲಾರ್ನ ದುಮ್ಮುದ ಕತೆ ಪನ್ನೊಂದುಲ್ಲೆ. ಆಶ್ಚರ್ಯ ಆದ್ ದಾಲ ಬಲ್ಲಿಗೆ ಬಂದುಲೆ ಉಂದು ಆಯ ಕೂಡ್ಲೆ ನೆತ್ತ ನಡುಟು ರಾಮದೇವರ ಅಲ್ಪ ದಡೆಗೆ ಪಿದ ಪಿರ ಪೋಪೆರಿಗೆ ಮಾರ್ಯಾರೆ. ಯುದ್ಧ ಅವೊಂದಿತ್ತಿ ಲೆಕ್ಕನೆ ಉಂಡತೆ, ಅಲ್ಪರ್ದು ಪಿದೆ ಲಕ್ಕುದು ಪೋಪೆರಿಗೆ. ಪಿದೆ ಲಕ್ಕೊಂದು ಪೋಯಿನ ವಿಚಾರದ ಆದುಂಡು ನಮ್ಮ ಸುಗ್ರೀವ ಗೊತ್ತಾಪುಂಡು. ಸುಗ್ರೀವ ಗೊತ್ತ, ಸುಗ್ರೀವ ಯುದ್ಧ ಮಲ್ತೊಂದುಲ್ಲೆ, ಯುದ್ಧ ಮಲ್ತೊಂದುಲ್ಲೆ, ನನ ಇಂಬ್ಯಾಗ ವಾಲಿದಲ ಹಾಕೊಂದುಲ್ಲೆ, ರಾಮದೇವೆರ್ ಬಾಣ ಬುಡ್ಪೆ ಪಂತೆರ್, ಒಂಜಿಲ ಬಾಣ ಬರ್ಪುನ ತೋಜಿ. ಓ ಸ್ವಾಮಿ ದೇವೆರೆ, ಒಂದು ಪರಿಸ್ಥಿತಿ ದಾದಾನು ಪಣ್ಣೊಂದು ಸುಗ್ರೀವಾಗ ಪೋಡಿದ ದಾಲ ಬಲ್ಲಿಗೆ ಮಾರ್ಯಾರ. ನನ ಎಂಡ ಯುದ್ಧ ಮಲ್ಪರ ಆಪುಜಿ ಪಣ್ಣೊಂದು ಸೀದಾ ಪಾರೊಂದು ಪಾರೊಂದು ರಾಮನಡೆ ಬರ್ಪೆರಿಗೆ. ನನ ಎಂಡ ಆಪುಜಿ ಮಾರ. ವಾಲಿ ಅಲ್ಪನೆ ಉಲ್ಲೆ, ವಾಲಿ ಅಲ್ಪನೆ ಉಲ್ಲೆ, ಆ ಜಾಗಡೆ ಉಲ್ಲೆ. ವಾಲಿನ ಕೈಟ್ ಎಂಚ ಆಂಡಲ ತಪ್ಪದು ಸುಗ್ರಿಯ ಪಾರೊಂದು ಪಾರೊಂದು ರಾಮ ಇತ್ತಿನಡೆ ಬರ್ಪೇರಿಗೆ. ಅದಾಗ ಬರ್ತ ಪನ್ಪೇರಿಗೆ, ದಾದಾಂಡ ಇರೆಗ್ ರಾಮ ಅವನು, ದಾದಾಂಡ ಇರೆಗ್ ರಾಮ, ಯಾನ ಇರ್ನ ಮಿತ್ತು ಆತ ನಂಬಿಕೆನದು ಇದು ವೈದಿನಾಯೆ, ಯಾನ ಈತ ನಂಬಿಕೆನು ಮಲ್ತದ ಯಾನ್ ಇರ್ನಡೆ ಬೈದನಾಯೆ. ಆಂಡ ಈ ಎಂಕ್ ಈ ರೀತಿ ಮಲ್ಪುವರ್ ಬಣ್ಣೊಂದು ಯಾನ್ ಎನ್ನದಿತ್ತಿಜೆ ರಾಮ, ದಾದ ಆಂಡ ಇರೆಗ್ ರಾಮ ಇತ್ತೆ ಎನ್ನ ಮಿತ್ತು. ಅಂಚಾದು ಪುನಗ ಈರ್ ಇತ್ತೆ ಮಲ್ತಾರ್ ಇಂಚ ಎಂಕ್ ಎಂಕ್ ಈರ್ ಮೋಸ ಮಲ್ತಾರ್ ಪಂಡುದಾಂಡ ಎಲ್ಲಂಜಿದ ದಿನೋಟು ಬತ್ತದು ಇರೆನ ಮಿತ್ತು ನಂಬಿಕೆ ಬರುವ ಏರೆಗ್ಲ ರಾಮ. ದಾದಾಂಡ ಇರೆಗ್ ದಾಯಗ್ ಈರ್ ಎಂಕ್ ಇಂಚ ಮಲ್ತಾರ್, ಯಾನ್ ಇರ್ನ ಮಿತ್ತು ನಂಬಿಕೆ ಇರ್ನ ಭರವಸೆ ದೀದ್ ಈರ್ ಉಲ್ಲಾರು ಈರನ ರಕ್ಷಣೆ ಮಲ್ಪರ ಪಣ್ಣೊಂದು ಯಾನ್ ವಾಲಿನ ಎದುರುಡು ಪೋಯಿನಿ. ಆ ಎಂಕ್ ಡಡಬ್ಬಡ ಅಂದ್ ಪೆಟ್ಟು ಪಾಡ್ದಿನಿ ವಿನ ಈರ್ ಒಂಜಿಲ ಬಾಣ ಬುಡ್ಜರ್. ದಾದ ಪರಿಸ್ಥಿತಿ ಯಾನ್ ಇಂದೆನ್ ಎಂಚಿನ ಮಲ್ಪುನು ಈ ಪರಿಸ್ಥಿತಿ ಇತ್ತೇನ್. ಕೆಲವರು ಆಪುಂಡು ನಮ್ಮ ಕಂಚೆನೆ ಒರೆನ ಮಿತ್ತ ಸಂಪೂರ್ಣವಾದ ಭರವಸೆ ಮನ್ಪುವ, ಆಯ್ ಕೈ ಕೊರ್ಪೇಡೆ ಗೊತ್ತೇಜಿ ಓಡೆ ಬೋಪೆ ಅಂದ್ ಜನನ ಸುದ್ದಿ ಪತ್ತೆ ನಿಜ್ಜಿ ಮಾರೆ. ಆಯ್ ಪನ್ಪೆ ಇಂಚ ಇಂಚ ಪೋಟು ಯಾನುಲ್ಲ, ಏತ್ ಬೋಡು, ಏತ್ ಲಕ್ಷ ಬೋಡು, ಎಂಕೊಂಜಿ 2 ಲಕ್ಷ, ರಡ್ಡ್ ಅತ್ತ್ 4-5 ಲಕ್ಷ ಕೊರ್ಕ ಈ ಫೋನ್ ಮನ್ಪುಲ ಒಂಜಿ ಪನ್ನೊಂದು. ಹಾ ಮಲ್ಲೆಜ್ಜು ಮಾರ, 4-5 ಲಕ್ಷ ಕೊರ್ಪೆಗೆ ಅಂಚಾಂಡ ಉಪ್ಪುನ ಒಂಜಿ ಮೂಜಿ ಹಣ ದೆತ್ತೊನುಗ, ಒಂಜಿ ಖರ್ಚಿಗೆ ಆಪುಂಡು, 2 ಸಾಲಗ್ ಆಪುಂಡು. ಮನ್ನ ದಾನಿ ಫೋನ್ ಮನ್ಪುನಗ hello Hare Krishna, phone switch off, ಜನ ಇಜ್ಜಿ ಪಂತಿನ ಮಾತ್ರೆ. ಸುಗ್ರೀವನ ಪರಿಸ್ಥಿತಿ ಲಂಚೆನೆ ಅಂಡಿತ್ತೆ. ಅದಗ ರಾಮದೇವೆರ್ ದಾದ ಪನ್ಪೆರ್ ಗೊತ್ತುಂಡೆ? ಕೇನ್ಲೆ. ಅದಗ ರಾಮದೇವೆರ್ ಪನ್ಪೆರಿಗೆ, ತೂಲೆ ಬಂದುಲೆ, ಸರಿಯಾದ ಕೆಬಿ ಕೊರ್ದು ಕೇನ್ಲೆ. ವಾಲಿ ಸುಗ್ರೀವನ ರಡ್ನೇ ಭಾಗ ತೂವೊಂದುಲ್ಲ, ನನ ಎಲ್ಲೆದ ದಿನ ಬತ್ತು ಮೂಜಿನೇ ಭಾಗ ಉಂಡು, ಅರ್ಥ ಮಂತೊನ್ಲೆ. ಐಕಾರ್ ಪನ್ಪೆರಿಗೆ ರಾಮದೇವೆರ್, ಈ ದಾಲ ಪೋಡಿ ವಚ್ಚಿ ಸುಗ್ರೀವ. ಅವಾ ರಾಮದೇ ದೇವೆರ್ ಬಂಡಿಗುಳ್ಳೆ ಅಂಚೆನತೆ, ಕೂಲು ಮೆಲ್ಲ ಬಾತಿರ್ನತೆ. ಅದಗಾರ್ ಪನ್ಪೆರ್ ದಾದ ಪಂಡ ದಾಂಡ, ಈ ಸುಗ್ರೀವ, ಈ ದಾಲ ಪೋಡಿ ವಚ್ಚಿ ಮಾರಾಯ, ಅವ ಈ ಪೋಡಿ ವಚ್ಚಿ ದಾಯ ಪಂಡ ದಾಂಡ, ಎಂಕ್ ರಿಸ್ಕ್ ಅಪಾಯನ ದೆತ್ತೊಂಡ್ರೆ ಎಂಕ್ ಮನಸ್ಸಿಜ್ಜಿ. ರಾಮದೇವರು ಪನ್ಪೆರ್ ದಾದ ಗೊತ್ತುಂಡೆ? ಸುಗ್ರೀವ, ಈ ದಾಲ ಪೋಡಿ ವಚ್ಚಿ, ಯಾನುಲ್ಲೆ, ಪೋಡಿ ವಚ್ಚಿ. ಅವ ದಾಯ ಪಂಡ ದಾಂಡ, ಆ ಸಂದರ್ಭಡು ಎಂಕ್ ಆ ಒಂಜಿ ರಿಸ್ಕ್ ನ ಅಪಾಯನ ದೆತ್ತೊಂಡ್ರೆ ಮನಸ್ಸಿತ್ತಿಜಿ. ಅದಕ್ಕೆ ಸುಗ್ರೀವನ, ದಾದ ಅಪಾಯ, ದಾದ ರಿಸ್ಕ್ ಅಂಚಿತ್ತಿನ ಸಂದರ್ಭಡು? ದಾಯ ಪಂಡ ದಾಂಡ, ನಿಕ್ಲು ರಡ್ಡ್ ಜನನ ತೂವರೆ ಒಂಜೇ ಲೆಕ್ಕ ತೂವೊಂದು ತೋಜೊಂದಿತ್ತಾರೆ ಎಂಕ್. ಓಡೆ ಮುಟ್ಟ ಪಂಡ್ದಾಂಡ, ನಿಕ್ಲು ಆ ಲಟ್ಟೆ ಲಟ್ಟೆ ಪತ್ತೊಂದು ಯುದ್ಧ ಮಲ್ಪುನಗ, ಹಾಕೊಂದುಪ್ಪುನ ಗುದ್ದೊಂದುಪ್ಪುನಗ, ಎಂಕ್ ನಿಕ್ಲು ರಡ್ಡ್ ಜನ ಒಂಜೇ ಲೆಕ್ಕ ತೋಜೊಂದುಲ್ಲಾರ ಮಾರಾಯ. ಎಂಕಂಚ ಭಾರಿ ಪೋಡಿಗಾಂಡ್. ಎಂಕತ್ತೆ ಯಾನ್ ದಾದ ಅಂಚಾಯನ ಈ ರಿಸ್ಕ್ ನ ದೆತ್ತೊಂಡ್ರೆ ಪೋಯಿಜಿ. ದಾಯ ಪಂಡ್ದಾಂಡ, ಒಂಜಿ ವೇಳೆ ಯಾನ್ ಬಾಣ ಬುಡಿನ, ವಾಲಿಗೆ ಪಂಡ್ದು ಬಾಣ ಬುಡ್ನ, ಅವು ನಿಕ್ಕು ಮಿಂತಾಗುಲ. ಅಯ್ಯೋ ಅಯ್ಯೋ, ದೇವ ದೇವ, ಅಂಚ ಯಾನ್ ಯುದ್ಧ ಯಾನ್ ಬಾಣನು ಬುಡಿಜ ಮಾರಾಯ ಸುಗ್ರೀವ ಪನ್ನಗ, ಸುಗ್ರೀವ ಮನಸ್ಸೊಂಚೂರು ಸಮಾಧಾನ ಅಲ್ಲಿಗೆ. ಓ ಅಂಚನೆ, ಓಕೆ ಓಕೆ, ಸುಗ್ರೀವಾಗ ಸಮಾಧಾನ ಅಲ್ಲಿಗೆ ಬಂದುಲೆ. ಚಿತ್ರ ಯಾನಿತ್ತ ಸ್ಕ್ರೀನ್ ಒಂಜಿ ಚಿತ್ರ ಪಾಡ್ದೆ. ನೆಟ್ ವಾಲಿಯೇರು, ಸುಗ್ರೀವ ವೇರು ಪಂಡ್ ನಿಕಲೆಗ್ ಫೈಂಡ್ ಮಲ್ಪರೆ ಬಂಗ ಆಪುಂಡ? ರಿಪ್ಲೈ ಕೊರ್ಲೆ ಎಂಕ್. ಇತ್ತ ರಾಮದೇವರು ಬನ್ನಿ ಸುಗ್ರೀವಾಗ, ಸುಗ್ರೀವ, ದಾದ ಗೊತ್ತುಂಡ? ಎಂಕ್ ರಿಸ್ಕ್ ನ ದೆತ್ತೊಂಡ್ರೆ ಎಂಕ್ ಇಂಟ್ರೆಸ್ಟ್ ಇದೆ. ಪಂಡ್ದಾಂಡ, ಯಾನ್ ಬಾಣ ಬುಡ್ನಾಗ ಅವಲ ವಾಲಿಗೆ ಬಂದು ಬಾಣ ಬುಡ್ದು ಅವ್ ನಿಕ್ಕು ಮಿನಿ ಪೋಣ ಮಾರಾಯ, ದಾದ ಮನ್ಪುಂಡು ಮಾರಾಯ? ಬಂದುಲೆ, ಮುಲ್ಪ ತಿರ್ತಿಡ್ ಸ್ಕ್ರೀನ್ ರಡ್ಡ್ ಫೋಟೋ ಬಾರ್ದೆ ಯಾನ್. ಈಮೇಟ್ ವಾಲಿ, ಮಿತ್ತುಡುಪ್ಪುನರ್ ವಾಲಿ, ಈಮೇಟ್ ಸುಗ್ರೀವನ, ಮಿತ್ತುಡುಪ್ಪುನ ಸುಗ್ರೀವ, ತಿರ್ತುಡುಪ್ಪುನ ವಾಲಿ ಬೊಕ್ಕ ಸುಗ್ರೀವ ಒಟ್ಟಿಗೆ ಫೋಟೋ ಬಾರ್ದೆ ನಿಕಲೆಗ್. ಅಯ್ಟು ಗುರ್ತ ಬತ್ತರ ನಿಕಲೆ ಬಂಗ ಆಪುಂಡ? ಗುರ್ತ ಬತ್ತರ ನಿಕಲೆ ಬಂಗ ಆಪುಂಡ ಬನ್ಲೆ. ತೂಲೆ ಬಂದುಲೆ, ಸಾಧ್ಯ ನಿಜ, ಸುಲಾಬಡು ಗುರ್ತ ಬತ್ತೊಲಿ, ಸಾ ಸುಲಾಬಡು ಗುರ್ತ ಬತ್ತೊಲಿ. ಅರ್ಥ ಮಂತೊನ್ಲೆ ಬಂದುಲೆ. ಕೇನ್ಲೆ, ಮುಲ್ಪ ಪ್ರಶ್ನೆ ಬರ್ಪುಂಡು. ಇತ್ತ ರಾಮದೇವೇರು ಬಂಡೇರು, ಎಂಕ್ ನಿಕಲೆನ ಗುರ್ತ ಬತ್ತಾರೆ ಆಯುಜಿ ಮಾರಾಯ ಪನ್ನೊಂದು. ಐಕ್ ಆಚಾರ್ಯರ್ ನಕಲ್ ದಾದ ಪನ್ಪೇರು ಪಂಡ ದಾಂಡ, ವಾಲಿ ಬೊಕ್ಕ ಸುಗ್ರೀವ ಉಲ್ಲೆರತೆ, ಸಂಪೂರ್ಣವಾದ ಡಿಫರೆಂಟ್ ಇತ್ತೆರಿಗೆ, ಒಂಜೆ ಲೆಕ್ಕ ಇತ್ತಿನ ಇಜ್ಜಿಗೆ ಅಕಲ್. ವಾ, ಒಂದು ರಾಮದೇವೇರ್ಲ ಕೃಷ್ಣ ಲೆಕ್ಕ ಸುಳ್ಳು ಬಂಡ ಸುರು ಮಂತೇರ. ಬೊಕ ಸತ್ಯ ಪುರುಷಗೆ ಈರ್ ಏಕವಚನಗೆ ಸುಳ್ಳು ಪಾತಿರ್ ನಿಜ್ಜಿಗೆ. ಓ ದೇವಾ. ಬಂದುಳೆ, ಮುಲ್ಪ ಪನ್ಪೇರ್ ಆಚಾರ್ಯರ ನಕಲ್, ಅವಲಿ ಜವಲಿ ಟ್ವಿಂಗ್ಸ್ ನಕಲ್ ಉಪ್ಪುರತೆ, ಅಕ್ಕಲೆಲ್ಲ ಟ್ವಿಂಗ್ಸ್ ನಕ್ಲೆಲ್ಲ ಗುರ್ತು ಪತ್ತರ ಸಾಧ್ಯ ಉಂಡು. ಎಂಚ ಪಂಡದಾಂಡ, ರಾಮದೇವಿಯರು ಸುಗ್ರೀವನೊಟ್ಟಿಗೆ ವಾಲಿ ಸುಗ್ರೀವ ಪಂಡ ಟ್ವಿಂಗ್ಸ್ the ಲೆಕ್ಕನೆ ಪಂಡದ ಎನ್ನು ಲೆಕ್ಕಲು, ಟ್ವಿಂಗ್ಸೇ ಪಂಡದ ಎನ್ನುಲೆ. ಅಂಚ ಅದು ಅಕಲ ಒಂಚೂರು ವ್ಯತ್ಯಾಸ ಉಂಡು ಅಕಲ್ನೇಟು. ಅರ್ಥ ಮಂತೊನ್ನೆ. ಟ್ವಿಂಗ್ಸ್ ನಕಲಿ ಇತ್ತುಂಡಲ, ಅವಲಿ ಜವಲಿ ಇತ್ತುಂಡಲ, ಇತ್ತ ರಾಮದೇವಿಯರು ಸುಗ್ರೀವನೊಟ್ಟಿಗೆ ಇತ್ತದು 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 ವಾಲಿನ್ ತೂನಗ ಗುರ್ತದಿ ಕುಜಾರೇಗ ತಿಕುಜ. ನಮಕ್ ಗುರ್ತದಿ ಕುಣಿಗೆ. ನಮ ಅವಲಿ ಜವಲಿ ದಾದೊಂಡು ಅಕ್ಲೆ ನಮ ಗುರ್ತ ಬತ್ವ, ಭಗವಂತಗ ಗುರ್ತದಿ ಕುಜಿ. ಅಂಚಾಂಡ ದಾದಾ ಬಂದುಲೆ? ಇಂಟ್ರೆಸ್ಟಿಂಗ್ ಉಂಡೆ. ದುಂಪೋಲಿಯಾ? ಅಧ್ಯಾನ ದುಂಬುಕೊನೋಲಿಯಾ? ಹರೇ ಕೃಷ್ಣ, ಅನ್ಮ್ಯೂಟ್ ಮಲ್ತು ಪನ್ಲೆ, ದುಂಬುಕೊನೋಲಿಯೇ? Yes, Okay. Prabhu. Yes, Prabhu. S, Hare Krishna. ಸ್ವಲ್ಪ ಪರ್ಮಿಷನ್ ಕೊರಿಯರ್ ಬಂಡದಾಂಡ ನಮ್ಮ ದುಂಪೋಯ್. ಪರ್ಮಿಷನ್ ಕೊರಿಯರ್ ಬಂಡದಾಂಡ ಖಂಡಿತ ದುಂಪೋಯ್. ಇಜ್ಜಿ ಪಂಡದಾಂಡ, ಎಂಕ್ ದಾದ ಯೋಗ್ಯತೆ ಉಂಡು ಬಂದುಲೆ? ಎಂಕ್ ದಾದ ಯೋಗ್ಯತೆ ಉಂಡು ಪನ್ನಿಯರ ಪನ್ಲೆ. ಯಾನ್ ಮುಲ್ಪ ಏರೋ ಪಂತಿನೇನು ಬರೆಡುದು ಇದು ಅವೇನ ಅಂಚಿದ ಅಂಚಿದ ದಾದೊಂಡು ಅವೇನ ಇಂಚಿ ಕಣ್ಣಗ ಅವೇನು ತುಳುಟು ಮಲ್ತದ. ನಮ್ಮ ತುಳು ಬಾಂಧವ್ಯರೆಗ್ ದೇವೆರ್ನ ಮಿತ್ತು ನಾನು ಮಸ್ತ್ ಭಕ್ತಿ ಬರೋಡು, ಅಕಲಿಗೆ ಸುಲಾಬಡ್ ಅರ್ಥ ಆವಡು ಪನ್ಪಿನ ಆ ಒಂಜಿ ಉದ್ದೇಶನದ ಇದು ಪನ್ಪುನು. ಅಂಡ ನಿಕಲ್ ಪರ್ಮಿಷನ್ ಕೊರಿಯರ್ ಪಂಡದಾಂಡ ದುಂಬೋಳಿ ಪಂಡದಾಂಡ ಖಂಡಿತವಲ್ಲ ನಿಕಲ್ನ ಆಶೀರ್ವಾದ ದೆತ್ತೊಂದು ನಿಕಲಿಗೆ ಅಡ್ಡ ಬೂರೊಂದು ದುಂಬು ಪೋಕ ಅವೇ. ಹರೇ ಕೃಷ್ಣ. ತುಲೆ, ಆತೆ ಎತ್ತಂದೆ ಬಂದುಲೆ, ವಾಲಿ ಇಂದ್ರನ ಮಗೆ ನಿಕಲೆ ಗೊತ್ತು. ಅಂಚಾದ್ ಉಪ್ಪುನಗ ವಾಲಿನ ನಾಲೆಡುಂಡತೆ ಇಂದ್ರ ಕೊರ್ತಿನ ಒಂಜಿ ಬಾರಿ ಮಲ್ಲ ಒಂಜಿ ನೆಕ್ಲೇಸ್ ಉಪ್ಪುನಿಗೆ ವಾಲಿನ. ಮುಲ್ಪ ಆಚಾರ್ಯರು ಪನ್ಪೆರ್ ಐಟ್ ವಾಲಿನ ಗುರ್ತ ಪತ್ತೊಳಿ ಒಂದು ವಾಲಿಗೆ ಒಂದು ಸುಗ್ರೀವೇನೆ ಪನ್ನುಂಡು. ವಾಲಿನ ನಾಲಿಡ್ ಒಂಜಿ ಮಲ್ಲ ಒಂಜಿ ನೆಕ್ಲೇಸ್ ಉಂಡಿಗೆ ಅವೇನ್ ಅವು ಅವು ಇಂದ್ರ ಕೊಡ್ತೀನ ಅವೇನ್ ತೂನಗಲ ವಾಲಿನ ಗುರ್ತ ಪತ್ತೊಳಿಗೆ. But why Rama told you both look similar? ಆಂಡ ಇಮಟ್ ಪ್ರಶ್ನೆ ಬರ್ಪುನು, ರಾಮದೇವರು ದಾಯಕ ಪಂಡಿರು, ರಾಮದೇವರು ದಾಯಕ ಪಂಡಿರು, why Rama told both looks similar? ಪ್ರಶ್ನೆ ಬರ್ಪುನು ಬಂದಿಲ್ಲ, ದಾಯಕ ರಾಮದೇವರದ ಇಂಚ ಪಂಡಿರು. ಆತ ಭರವಸೆದ ಮಿತ್ತು ಪೋಯಿನಿ ಸುಗ್ರೀವ ಇತ್ತ ಇಂಚ ಪಂಡಿರು ಪಂಡ ಶ್ಯಾ ಎಲ್ಲೆರ್ದು ಬೊಕ್ಕ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ರಾಮ ಪನೋಡ ಬುರ್ಚು ಅವು ಬಾರಿ ಡೇಂಜರ್ ಮಾರ. ಒಂದು ಓ ದೇವ, ಎಂಕಲ್ 14 ಮಾಲ ಜಪ ಮಲ್ತೊಂದುಲ್ಲ 2 ಗಂಟೆ ಕುಳ್ಳೊಂದು ಇರಿತ್ತೆ ಇಂಚ ಪಂಡರ್ ಎಂಕಲ್ ಇರುತ್ತೆ. ಅಯ್ಯೋ ದೇವ ಬಂದುಲೆ, ಭಗವಂತನ ಮಿತ್ತು ಭರವಸೆ ಏಪಗ್ಲ ಬುಡೋಚಿ. ಆರ್ ಏರೆಗ್ಲ ಮೋಸ ಮಲ್ಪುಜೆರ್, ಆರ್ ಏರೆಗ್ಲ ಸುಳ್ಳು ಪನ್ಪುಜೆರ್ ಬಂದುಲೆ. ನೆಕ್ಕೆ ಪನ್ಪಿನಿ, ನಮಕ್ ದೇವೆರ್ನ ಮಿತ್ತು ಅರ್ಧಂಬರ್ಧ ನಂಬಿಕೆ ಒಪ್ಪರೆ ಬಲ್ಲಿ, ಸಂಪೂರ್ಣವಾದ ನಂಬಿಕೆ ಒಪ್ಪೊಡು. ತೂಲೆ ಬಂದುಲೆ, did Rama lie? Rama ಸುಳ್ಳು ಬನಿಯರ ಸಾಧ್ಯ ಉಂಡಾ ಬಂದುಲೆ? ರಾಮ ಅರೆಗ್ ಏಕವಚನಿ ಪನ್ಪೆರ್. Speaks one word is has to be truth. ಏಕವಚನಿ ಪಂಡ ದಾದ ಗೊತ್ತುಂಡೆ? ಆರು ಒಂಜಿ ಶಬ್ದ ಪಾತ್ಯರ ಪಂಡದಾಂಡ ಅವು ಸತ್ಯ. ಐಟು ಸುಳ್ಳು ಪನ್ಪುನವೇ ಸುಳ್ಳು ಪಂಡದು ಪನಿಯರ ಪಾತ್ಯರೇನೆ ಇಜ್ಜಿ. ಮರ್ಯಾದ ಪುರುಷ ರಾಮ ಅರಡ ಸುಳ್ಳು ಪನ್ಪುನಜಿ. ಸುಳ್ಳು ಯಾನು ಬೊಕ್ಕ ನಿಕ್ಲು ಪಾತೆರ್ನು ಮುಡ್ಲೆ. ಅರ್ಥ ಮಂತೊನ್ಲೆ ಬಂದುಲೆ, why Rama said you look similar? ಅಂಚ ತುಪ್ಪುನ ರಾಮದೇವರ ದಾಯಕ ಪಂಡಿರು. ಏರೆಗಂಡ ಐಡಿಯಾ ಉಂಡು? ಮೆಸೇಜ್ ಕೊರ್ಲೆ, ಎಸ್ ಆರ್ ನೋ. ದಾಯಕ ಪಂಡಿರ್ ಅಂಚ ತುಪ್ಪುನಾಗ ಎಂಕ್ ಸಮೇತ ಗುರ್ತ ಆಪುಂಡು ಮಾರೆ. ಫಸ್ಟ್ ದಾರ್ ಈ ಮೇಟು ವಾಲಿ, ಈ ಮೇಟು ಸುಗ್ರೀವ, ರಡ್ಡು ಜನ ಎಂಕ್ ಸಮೇತ ಗುರ್ತ ತಿಕ್ಕುಂಡು ಮಾರ್ಯಾರ. ಅಯ್ಯೋ ದೇವ, ಒಂದಿತ್ತ ಬಾರಿ ಬಂಗಾಂಡತೈತೆ. ಅರ್ಥ ಮಾಡ್ತೋನು ದೇವರೇನು ಬಂದುಲ. ಹರೇ ಕೃಷ್ಣ, ಶ್ರೀರಾಮಚಂದ್ರ ಭಗವಾನ್ ಕಿ ಜೈ. ತುಲೆ ಬಂದುಲ, ಮುಲ್ಪ ಪನ್ಪೇರು ತುಲೆ, ಸರಿಯಾದ ಕೇಳ್ನೆ, ಅರ್ಥ ಮಂತೊನ್ಲೆ. ಒಂದು ವಿಚಾರ ಜನಕುಲೆ ಗೊತ್ತುಜಿ, ನಮಕ ಗೊತ್ತುಜಿ. ಅಂಚ ದುಪ್ಪುನಾಗ ಕೇಳ್ನೆ, ದಯಮಲ್ತ್ ಅರ್ಥ ಮಂತೊನ್ಲೆ. ಎಸ್, ವೆರಿ ಗುಡ್ ಪ್ರಭುಜಿ. ತುಲೆ, ಮುಲ್ಪ ಭಗವಂತ ಪನ್ಪೇರು ದಾದ ಪಂಡ ದಾಂಡ, ಆಚಾರ್ಯರ ಐತ ಬಗ್ಗೆ ಅನುವಾದನ ಕೊರ್ನಾಗ ಐಟ್ ಬರೆಪೇರು, Rama not looks similarly in face. ಭಗವಂತ ಆರ್ ಮೋನೆನು ತೂದು ಪಂಡಿನತ್ತ ನಿಕ್ಲು ಒಂಜೇ ಲೆಕ್ಕ ಉಳ್ಳರು ಅಂದ್. ಅರ್ಥ ಮಂತೊನ್ಲೆ, ಆರ್ ಮೋನೆನ್ ತೂದು ಪಂಡಿನತ್ ನಿಕ್ಲು ಒಂಜೇ ಲೆಕ್ಕ ಉಳ್ಳರು ಪನ್ನೊಂದು. ಇತ್ತ ನಮ್ಮ ಪನೊಲಿ, ಎಂಕ ಗುರ್ತ ತಿಕ್ಕುಂಡು ಮಾರ್ಯಾರು ವಾಲಿ ಸುಗ್ರೀವೆ ಈ ರಾಮದೇವರು ಮಾರ, ಅರೆ ಒಂಜಿ ಕೂಲಿಂಗ್ ಗ್ಲಾಸ್ ಕೊರೊಡು ಅಂದ ನಂಚಾಂಡ್. ಅಂಚತ್ ವಿಚಾರ. ರಾಮದೇವೆರ್ ನಿಕುಲು ತೂವರೆ ಒಂಜೇ ಲೆಕ್ಕ ಉಳ್ಳರು ಪನ್ನೊಂದು ಅಕಲ್ನ ಮುಖ ಮುಸುಂಟು ಮೋನೆನ್ ತೂದು ಪಂಡಿನತ್. ಅಕಲ್ನ ಮೆಂಟಾಲಿಟಿ, ಅಕಲ ಮನಸ್ಥಿತಿ, ನಿಕಲ ಮನಸ್ಸು ರಡ್ಡು ಜನಲ ಒಂಜೇ ಲೆಕ್ಕದೆ. ಅಯ್ಯೋ ದೇವರ, ಒಂದಿತ್ತ ಮಂಡೆ ತಿರ್ಗರ ಸುರುವಣ ದಾದ ಪನೊಂದುಲ್ಲರ್ ಮಾರ. ಕೇನ್ಲೆ, ಸಮಾಧಾನ ಉಪ್ಪಳು ಒಂಚೂರು ಕೇನ್ಲೆ, ಪನ್ಪೆ ನಿಕಲೆ. ಮುಲ್ಪ ದಾದ ಗೊತ್ತುಂಡೆ? ಬಟ್ ರಾಮ ಸಿಮಿಲಾರಿಟಿ ತೂಯಿನಿ ಮೋನೆಡತ್ತು, ಅಕಲ್ನ ಮನಸ್ಸುಡು, ಅಕಲ್ನ ಯೋಚನೆಡ್, ಅಕಲ್ನ ಥಿಂಕಿಂಗ್ ಸೇಮ್ಗೆ. ಅವು ದಾದ ತೂಕ ತುಲೆ. ರಾಮ ಪಂಡೇರ್ ಸುಗ್ರೀವ ಬೊಕ್ಕ ವಾಲಿ ಒಂಜೇ ಲೆಕ್ಕ ತೋಜುವೆರ್ in their mind set. Mind set ದಾರ್ ಪಂಡಿನ ಅರ್ಥ ಮಂತೊನ್ಲೆ. ನಿಕಲ್ ರಡ್ಜಲ ಒಂಜೇ ಪಣ್ಣೊಂದು ನಮ್ಮ ಪನ್ಪತ, ನಿಕಲ್ ರಡ್ಲ ಒಂಜೇ ಪಂಡು. ಅನ್ಯ ಮೆಗ್ಯ ನಕಲ್ ಅನ್ಯ ಮೆಗ್ನ ಪೆಟ್ಟುಲಡೆ ಮಲ್ಪುವರ್. ಪೆಟ್ಟುಲಡೆ ಮನ್ಪುನಗ ಅನ್ನೆ ಅಮ್ಮಡ ದೂರುವೆ, ಅನ್ನೆ ಅಮ್ಮಡ ದೂರುವೆ ಇಂಚ ಇಂಚ ಪಣ್ಣೊಂದು. ಅದಗ ಮೆಗ್ಯ ದೂರುವೆ ಅಮ್ಮಡ. ಅದಗ ಅಪ್ಪ ಅಮ್ಮ ನಿಕ್ಲು ರಡ್ಲ ಒಂಜೇ ಲೆಕ್ಕ ಲಕ್ಲೆ. ನಿಕ್ಲು ಪೆಟ್ಟು ಮಲ್ತೊಂದು ಆನು ದೂರ ರಡ್ಲ ಒಂಜೇ ಲೆಕ್ಕ. ನಿಕ್ಲೆ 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 ನೋಡವನು ನಿಕ್ಲೆ ನಿಕ್ಲೆ ಪೆಟ್ಟು ಮಲ್ತೊಂದು ಪಣ್ಣೊಂದು. ಅದೇ ಅಪ್ಪ ಅಮ್ಮ ನಿಕ್ಲೆ ಗೊತ್ತುಪ್ಪು ಪಂತಿನ. ಅಂಚನೆ ಬಂದುಲೆ ಮುಲ್ಪ ಪನ್ಪೆರ್ ದಾದ ಪಂಡುದ ಆಂಡ ರಾಮ ಪನ್ಪಿನಿ ನಿಕಲ ಮನಸ್ಥಿತಿಡ್ ಮಿತ್ತುಡ್ ರಾಮದೇವೆರ್ ಪಂಡೆ ನಿಕಲ್ ಒಂಜೇ ಲೆಕ್ಕ ತೋಜುವರು ಪನ್ನುಂಡು. ದಾಯೆ ಪಂಡುದಾಂಡ ವಾಲಿ ಉಂಡತೆ ಆರ್ ಮಸ್ತ್ ಅಹಂಕಾರಿ, ಅರೆಗ್ ಮಸ್ತ್ ಅಹಂಕಾರ. ಅಂಚನೆ ಡಿಸ್ರೆಸ್ಪೆಕ್ಟ್ ಪಂಡ ಏರೆಗ್ಲ ಗೌರವನೆ ಕೊರ್ಪುಜೆರ್. ವಾಲಿ ಉಂಡತೆ ವಾಲಿ ಏರೆಗ್ಲ ಗೌರವನೆ ಕೊರ್ಪುಜೆರ್. ಆತೆ ತಂದೆ ಆರ್ ಏರೆಗ್ಲ ರೆಸ್ಪೆಕ್ಟ್ ಲ ಕೊರ್ಪುಜೆರ್, ಗೌರವ. ಅಂಚನೆ ಅಹಂಕಾರ ವಾಲಿ ಪಂಡ, ವಾಲಿ ಪಂಡ ಅಹಂಕಾರದ ಒಂಜಿ ಸಂಕೇತಗೆ. ದಾಯೆ ನಿಕಲೆ ತೋಜುನ್, ನಿಕಲೆಗೊಂದು ತೋಜುನ್ ಎಂಚ ಪಂಡದಾಂಡ ಯಾ ನಮ್ಮ ತುಳುಟು ಪನ್ಪ ಜೋಕುಲೆ ಗಲಾಟೆ ಮಲ್ತ ನಿಕ್ ರಡ್ಡ್ ಜನ ಒಂಜೇ ಜಾತಿ ಪನ್ನೊಂದು ಕರೆಕ್ಟ್ ಪಂಡ. ನಿಕಲ್ ನಿಕ್ ರಡ್ಲ ಒಂಜೇ ಜಾತಿ ಪಂಡ ನಿಕ್ಲೆ ನೋಡವನು ನಿಕ್ಲೆ ಗಲಾಟೆ ಮನ್ಪುನು ಬೊಕ್ಕ ನಿಕ್ಲು ದೂರುನು ಆಯೆ ನೀಮೇನು ಪಂಡ ರಡ್ಲ ಒಂಜೇ ಒಂಜೇ ಜಾತಿ ಪನ್ನೊಂದು ಅರ್ಥ ಮಂತಲೆ. ಅಂಚನೆ ಮುಲ್ಪದಾದ ಪನ್ಪೇರ್ ಪಂಡದಾಂಡ ವಾಲಿ ಮಸ್ತ್ ಅಹಂಕಾರಗೆ ಆಗ ಅಹಂಕಾರ ಮಾತ್ರ ಎತ್ತಂದೆ ಆಯೆ ಏರೆಗ್ಲ ಗೌರವನು ಕೊರ್ಪುಜಿ. ಆಯೆ ಪಂಡಿ ಲೆಕ್ಕನೆ ಅವಡು ಸೇಮ್ ರಾವಣ ಲೆಕ್ಕಗೆ. ವಾಲಿ ಪಂಡ ಮುಲ್ಪ ಪನ್ಪೇರು ರಾವಣ ಲೆಕ್ಕ, ವಾಲಿ ಪಂಡ ರಾವಣಗೆ. But what about Sugriva? He also behave like Vali. ಅಂಚನೆ ಸುಗ್ರೀವಲ ಉಳ್ಳಿರತೆ ಸೇಮ ಅಂಚನೆ ಅರ್ನಲ ವರ್ತನೆಗೆ. ಓ ಓ ಆಲೆಕ್ಕೊಡು ದೇವೆರು ನಮ್ಮ ಮೋನಿನ ತೂದು ನಮ್ಮನ್ನು ಗುರ್ತ ಪತ್ತುಜೆರ್. ನಿಕ್ಕಲ್ನ ಉಳಾಡ್ ಮನಸ್ಥಿತಿ ಎಂಚ ಉಂಡು, ನಿಕಲ್ ಉಳಾಡ್ ಮನಸ್ಥಿತಿ ಎಂಚ ಉಂಡು, ಆರಿರ್ನ ಮೋನೆನ ತೂದು ನಿಕಲ್ನ ಗುರ್ತ ಪತ್ತುಜೆರ್, ನಿಕಲ್ನ ಉಳಾಡ್ ಮನಸ್ಥಿತಿ ಎಂಚ ಉಂಡು. ಕೃಷ್ಣ ಸಾರಿ ಬಂದುಲೆ ಒಂಜಿ ಕಾಲ್ ಬತ್ತನ ಕ್ಷಮೆ ಅಪ್ಪಾಡು ಬಂದುಲೆ. ಅರ್ಥ ಮಂತೊನ್ಲೆ ಮುಲ್ಪ ಪನ್ಪೆರ್ ದಾದ ಪಂಡ ಸುಗ್ರೀವಲ ಸೇಮ್ ವರ್ತನೆ ಅಂಚನೆಗೆ. ದೇವೆರ್ ನಮ್ಮ ಮೋನೆ ತೂಪುಜರವೇ, ನಮ್ಮ ದೇವಸ್ಥಾನ ಪೋಪತೆ ಮೋ ಮೇಕಪ್ ಮಲ್ತದ ಒಂತೆ ಮೈದಾ ಪೊಡಿ ಗೋದ್ದ ಪೊಡಿ, ಮೈದಾ ಪೊಡಿ ಗೋದ್ದ ಪೊಡಿ ಬಣ್ಣ ಅರ್ಥ ಮೋನೆಗ್ ಪೇಜ್ ಒಂದು ಇತ್ತಿನ ಮತ ಕೂಜಲ್ ಮತ ಕರ್ಲಿ ಗಿರ್ಲಿ ಮತ ಮಲ್ತೊಂದು ಐಕ್ ಮತ ಈತಿ ಮೇಕಪ್ ಮಲ್ತೊಂದು ದೇವಸ್ಥಾನ ಪೋಪ ಡಿಂಗ ಡಿಂಗ ಬಣ್ಣೊಂದು ದೇವೆರ್ ಅವೇನ್ ತೂಪುಜೆರ್. ಆ ಅಲ್ಲೇ ಮೆಕ್ಲು ಕಟೀಲ್ ದಪ್ಪೆ ಅವೇನ್ ತೂಪುಜೆರ್. ಆ ಮೆಕ್ಲು ಬಾರಿ ಪೊರ್ಲು ಸ್ಟೈಲ್ ಆದ್ ಬೈದೆರ್. ಬಂದುಲೆ ಆರು ತೂಪಿ ನಿಕಲ್ನ ಮನಸ್ಸು ಎಂಚ ಉಂಡು ಬೇಜಾರ್ ಮನ್ಪುಚಿ. ನಿಕಲ್ನ ಮನಸ್ಸು 100% ಶುದ್ಧ ಉಂಡು, ಐಟ್ ದಾಲ ತಪ್ಪೆ ಇಜ್ಜಿ. ಆಂಡ ಯಾನೊಂಜಿ ಉದಾಹರಣೆಗೋಸ್ಕರ ಪಂಡಿನಿ. ಒಂಜಿ ವೇಳೆ ಎನ್ನ ಮನಸ್ಸು ಸರಿ ಇಜ್ಜಿಂಡ ಯಾನ್ ಎಂಕ್ ಎಕ್ಸಾಂಪಲ್ ಕೊರ್ಪಿನಿ. ನಿಕಲೆಗ್ ಏರೆಗ್ಲ ಪನ್ಪಿನ ತಂಚ ಏಪಗ್ಲ ಬೇಜಾರು ಮಲ್ಪರೆ ಬಲ್ಲಿ ಅರ್ಥ ಮಂತೊನ್ಲೆ. ಓಕೆ ಕರೆಕ್ಟ್ ಅತ್ತೆ ಬಂದುಲೆ. ಅಂಚನೆ ಮುಲ್ಪ ಪನ್ಪೆರ್ ದಾದ ಗೊತ್ತುಂಡೆ, when first time ದಾದ ಪಂಡ್ದಾಂಡ ರಾಮ ಬೊಕ್ಕ ಲಕ್ಷ್ಮಣನ ಹನುಮಂತ ದೇವೆರ್ ಸುಗ್ರೀವ ನಡೆ ಫಸ್ಟ್ ಟೈಮ್ ಲೆತ್ತೊಂದು ಬನ್ನಗ ಉಂಡತೆ. ಅದಗ ದಾದಾಪುಂಡು ಪಂಡದಾಂಡ ಲಕ್ಷ್ಮಣ ಸುಗ್ರೀವನ ಮೀಟ ಅನಗ ಸುಗ್ರೀವ ಲಕ್ಷ್ಮಣಗ ಗೌರವ ಕೊರ್ಜರಿಗೆ. ಎಂಚ ಪಂಡದಾಂಡ ರಾಮದೇವರ ಬತ್ತಿ ಕೂಡ್ಲೆ ರಾಮದೇವರಿಗೆ ಕುಲ್ಲರ ಒಂಜಿ ಪೀಠನು ಮರತ ಒಂಜಿ ಪೀಠನು ಮಲ್ತು ಕೊರಿಯರಿಗೆ. ಕೊರಿಯರ್ ಮಾತ್ರ ಎತ್ತು ರಾಮದೇವರ ಐಟು ಕುಲ್ಲುನಾಗ ಈ ಸುಗ್ರೀವಲ ಐಟೇ ಪೋದು ಕುಳ್ಳಿನಿಗೆ, ರಾಮದೇವರನ ಬರಿಟೆ ಪೋದು ಕುಳ್ಳಿನಿಗೆ. ತುಲೆ ಬಂದಿಲ್ಲ ಒಂದು ದಾದೆ ಒಂದು ಭಗವಂತನ ಸಮಾನಗ ಯಾನ್ಲ ಒಂದು ಬಲ್ಲಿ ಯಾನು ಭಗವಂತೆ ಮಿತ್ರುಡು ಕುಲ್ತನ ಯಾನನ್ನ ಕಾರದ ಮುದೆಳ್ಳು ಕುಳ್ಳೋಡು. ನಿಖಲು ಮುರಣಿ ಮಾತೆರ್ಲ ಮಾಯಾಪುರಗ ಬೈದರು. ಈತ್ತು ಭಕ್ತ ನಿಕ್ಲು 300 320 ಜನ ಮಾಯಾಪುರಗ ಬರ್ತದ ರಾಧಾ ಮಾಧವನ ನರಸಿಂಹ ದೇವರನ ಪಂಚತತ್ವ ದೇವನ ದರ್ಶನ ಎಂಚ ಮಲ್ತಾರ. ಫಸ್ಟ್ ಅರ್ನ ಕಾರದ ಮುದೆಲ್ ತೂಯಿನಿ ಕರೆಕ್ಟ್, ಅರ್ನ ಮೋನೆ ತೂತಾರ, ಅರ್ನ ಮುಖ ಕಮಲ ತೂತಾರ ಇಜ್ಜಿ. ನಮಕ ಅರ್ಥ ಆತನ ಯಾನ್ ದೇವರನ ಮುಖ ಕಮಲ ತೂಪಿನ ಯೋಗ್ಯತೆ ಇಜ್ಜಿ, ಅರ್ನ ಕಾರಿಡ್ದ ಆಶೀರ್ವಾದ ದೆತ್ತೊಂದು ಬೊಕ್ಕ ಅರ್ನ ಮುಖ ಕಮಲ ತೂವೋಡು ಬಣ್ಣು ಕರೆಕ್ಟ್ ಅತೆ. ಇತ್ತ ನಮ್ಮ ದುರ್ಯೋಧನ ದಾದ ಮಲ್ತೆ, ದುರ್ಯೋಧನ ದಾದ ಮಲ್ತೆ ಭಗವಂತ ರೆಸ್ಟ್ ಮಲ್ತೊಂದು ಉಪ್ಪುನಾಗ ಸೀದ ಬತ್ತದ ತರೆತ ಮುದೆಲ್ಡ್ ಬತ್ತು ಕುಲ್ಲಿ ಅತ್ತೆ ತರೆತ ಬರಿಟು ಒಂಜಿ ಚಾರಡ್ ಸಿಂಹಾಸನ ಹೋಯ್ತು ಐಟು ಕುಲ್ಲಿ. ಆಂಡ ನಮ್ಮ ಅರ್ಜುನರ್ ದಾದ ಮಂತೇರು ಬತ್ತದ ಕಾರದ ಮುದೆಲ್ಡ್ ಕೈ ಮುಗಿದು ಉಂತೋನಿಯರ್ ಕರೆಕ್ಟಾ. ಭಗವಂತ ಏರ್ ಎಂತು ಇನಿ ಫಸ್ಟ್ ಗೇರಂತು ಇನಿ ಲಕ್ಕಿ ಕೂಡ್ಲೆ ಅರ್ಜುನಂತು ಇನಿ ತರೆತ ಬರಿಟು ಕುಲ್ದಿನ ದುರ್ಯೋಧನಂತೂ ತೂತಿಜೇರು ಬಂದುಲ. ಅಂಚೆನೆ ನಮ್ಮ ಏಪ ಕಾರ್ದ ಮುದೆಳ್ಳು ಉಂತುವ ಭಗವಂತ ಎನ್ನ ರಕ್ಷಣೆ ಮನ್ಪ್ಲೆ ಐಕೆ ಪನ್ಪಿರತೆ ದೃಷ್ಟಿ ನಿನ್ನ ಪಾದದಲ್ಲಿ ನೆಡೋ ಹಾಂಗೆ ಕೃಷ್ಣ ದುಷ್ಟ ಜನರ ಸಂಗವನ್ನು ಬಿಡೋ ಹಾಂಗೆ ಪಂತರತ. ಅಂಚೆನೆ ಬಂದುಲೆ ಈ ಸುಗ್ರೀವ ಉಂಡತೆ ರಾಮದೇವರಿಗೆ ಕುಲ್ಲರ ಒಂಜಿ ಮಲ್ಲ ಪೀಠನು ಕೊರ್ದು ಐಟೆ ಬತ್ತು ಕುಲ್ಲಿನಿಗೆ ಅವು ಬುಡ್ಲೆ. ಆತೆತ್ತಂದೆ ಲಕ್ಷ್ಮಣ ಗುಂಡತೆ ಲಕ್ಷ್ಮಣನ ಗೆಂತಿನ ಇಜ್ಜಿಗೆ ಸುಗ್ರೀವ ಅರೆಗ್ ಲಕ್ಷ್ಮಣನ ಗೆಂತೆ ತುಲ್ಲೆ ಲಕ್ಷ್ಮಣ ಪಂಡ ಭಗವಂತನ ಶುದ್ಧ ಭಕ್ತರು ಮುಲ್ಪದಾದ ಪನ್ಪೇರ್ ಪಂಡದಾನ. If we respect God and disrespected is devote disrespect is devotee, then it's bad behaviour actually. ತುಲೆ ಮುಲ್ಪದಾದ ಪನ್ಪೇರ್ ಪಂಡದಾಂಡ ಇತ್ತ ನಮ ಭಗವಂತಗ ಗೌರವ ಕೊಡ್ದು ಭಗವಂತನ ಪೂಜೆ ಮಲ್ತೊಂದು ಭಗವಂತನ ಭಕ್ತರ್ನ ಕೆಲೆಗೆ ಗೌರವ ಕೊರಂದೆ ಪೋಯ ಪಂಡದಾಂಡ ಅವು ನಮ್ಮ ಬ್ಯಾಡ್ ಬಿಹೇವಿಯರ್ ಪಂಡ ಒಂಜಿ ಕೆಟ್ಟ ವರ್ತನೆಗೆ ನಮ್ಮ ರಾಮದೇವಿಯರ್ನ ಪ್ರಕಾರ ಅವು ಕೆಟ್ಟ ವರ್ತನೆ. ಅಂಚಾದ್ ಪುನಗ ರಾಮದೇವಿಯರ್ ದಾದ ಮಲ್ತೇರ್ ಪಂಡದಾಂಡ ಆ ರಡ್ಡ ಜನ ಮನಸ್ಥಿತಿ ಒಂಜೆ ತುಯ್ಯರು. ಈಲ ರೆಸ್ಪೆಕ್ಟ್ ಕೊರ್ಜ ವಾಲಿಲ ರೆಸ್ಪೆಕ್ಟ್ ಕೊರ್ಜೆ, ಆ ವಾಲಿಗ ಅಹಂಕಾರ ಉಂಡು, ಸೇಮ್ ನಿಕ್ಲ ಅಹಂಕಾರ ಉಂಡು. ಯಾನು ಕುಲ್ದಿನ ಬರಿಟೆ ಎನ್ನ ಬರಿಟೆ ಕುಲ್ಲುದಾಯಿ ಆತೆ ತಂದೆ ಎನ್ನ ಶುದ್ಧ ಭಕ್ತಿ ಆಯ್ನ ಎನ್ನ ಸೇವೆಕಾಯನ ಲಕ್ಷ್ಮಣಗ್ ಈ ಕುಲ್ಲರ ಒಂಜಿ ವ್ಯವಸ್ಥೆನ ಮಲ್ತು ಕೊರ್ದಿಜ. ಅಂಚಾದು ಪುನಗ ನಿನ್ನ ಮನಸ್ಥಿತಿಲ ವಾಲಿನ ಮನಸ್ಥಿತಿಲ ಸೇಮ್ ಬಂದುಲ ಅರ್ಥ ಮಂತೊಲ್ನೆ ಐಕೆ ಪನ್ಪಿರ್ದ ಆದ ಗೊತ್ತುನೆ. ರಾಮ ಅವೇನೆ ಅರ್ಥ ಮಲ್ತೊಂದು ನಿಕಲ ರಡ್ಡ ಮನಸ್ಥಿತಿಲ ಒಂಜೆ ಪನ್ನೊಂದು ಈ ರೆಸ್ಪೆಕ್ಟ್ ಕೊರ್ಜ ಐತ ಪ್ರತೀಕಾರವಾದ ದೇವರ ಮನ್ಪಂದೆ ಕುಲ್ಲೊಂದು ವಾಲಿ ಸುಗ್ರೀವಾಗ ಆಕುನ ಮುಟ್ಟ ಆರ್ ಮನ್ಪಂದೆ ಕುಲ್ಲೊಂದು ತುಯ್ಯರ್ ಬಂದುಲ ಯಾನ್ ಪಂಡಿನ ಅರ್ಥ ಮಂತೊಲ್ಲೆ. ಸುಗ್ರೀವಾಗ ವಾಲಿ ಆತ ಪೆಟ್ಟಾಕಿರತೆ ಅದಾಗ ರಾಮದೇವರ ದಾಯಿ ಮನ್ಪಂದ ಕುಲ್ಲೊಂದು ಇನಿ ಪಂಡ ದಾಂಡ ರಡ್ಡ ಜನ ನಿಕುಲು ಒಂಜೆ ತುಳುಟು ಪನ್ಪತೆ ಜೋಕ್ಲೇಡ ರಡ್ಲ ಒಂಜೆ ಜಾತಿ ನಿಕುಲು ಪಣ್ಣೊಂದು ಪೆಟ್ಟು ಮನ್ಪುನಾಗ ಕಂಪ್ಲೇಂಟ್ ಕೊರ್ನಾಗ ಸೇಮ್ ಅಂಚೆನೆ ಭಗವಂತೆ ಪ್ರತಿ ಊರೆಗ್ಲ ಅಪ್ಪ ಅಮ್ಮ ಆರೆ ಗೊತ್ತಣ್ಣತೆ ನಿಕಲೆಗ ಗೊತ್ತುಂಡು ಅಂ ಬೀಜ ಪ್ರಜಾಪಿತ ಪಂಡ ಪ್ರತಿ ಒಂಜೆಕ್ಲ ಭಗವಂತನೇ ಅಪ್ಪ ಅಮ್ಮ. ಅಂಚ ದುಪ್ಪುನಗ ಮುಲ್ಪ ರಾಮದೇವೆರ್ ವಾಲಿ ಸುಗ್ರೀವಗ ಆಕಂಡಲ ಐಕೆ ಮನ್ಪಂದ ಕುಲೊಂದು ತುಯಿನಿ ಅಲ್ಪರ್ದು ಬೊಕ್ಕ ಹನುಮಂತ ಲಕ್ಷ್ಮಣ ಬೊಕ್ಕ ಅಲ್ಪ ಒಪ್ಪಲ ವಾನರನ ಕಳ್ಳ ಕುಲೊಂದು ಕತೆ ಬಾತಿರೊಂದು ಇತ್ತಿನ ಬೊಕ್ಕ ಲಕ್ ರಪ್ಪ ಅಲ್ಪ ಲಕ್ಕದ ಬಿದಾಯ ಪೋಯಿನಿ ಲಕ್ಕದ ಬಿದಾಯ ಪೋಯಿ ಪಂಡ ಗೊತ್ತಾಯ ಕೂಡ್ಲೆ ವಾಲಿನ ಮೆಲ್ಲ ವಾಲಿನ ವಾಲಿನ ಅಲ್ಪರ್ದು ಜಾರ್ದು ಸೀದ ಸುಗ್ರೀವ ಬತ್ತು ಪನೊಂದುಲ್ಲೆ. ಐಕು ಸುಗ್ರೀವನ ಮನಸ್ಸಿಗೆ ಒಂಚೆ ನೆಮ್ಮದಿ ಮನ್ಪರೆ ಭಗವಂತೆ ಪಂಡಿನ ನಿಕ್ಲು ರಡ್ಲ ಒಂಜೆ ಲೆಕ್ಕ ತೋಜೊಂದಿತ್ತಾರೆ ಪನ್ನೊಂದು. ಆಂಡ ನಿಜವಾದ ಐತ ಅರ್ಥದಾದ ಪಣ್ಣದ ಮೋನೆಡು ಒಂಜೆ ಲೆಕ್ಕ ನಿಕಲ ಮೆಂಟಾಲಿಟಿ ನಿಕಲ ಮನಸ್ಥಿತಿ ನಿಕಲ ಯೋಚನೆ ನಿಕಲ ಥಿಂಕಿಂಗ್ ದಾದೊಂದು ರಡ್ಡು ಜಂತಲ ಒಂಜೆ ಲೆಕ್ಕ ಅಲೆಕೊಡು ಮುಲ್ಪ ನಮ್ಮ ಅರ್ಥ ಮನ್ಪೊಡು. ಭಗವಂತೆ ನಮ್ಮ ಮುಖ ಕಮಲ್ ಮೋನೆನ್ ತೂದು ಆರು ಒಲಿಯುನತ್ ಆರು ತೂಪಿ ನಮ್ಮ ಮನಸ್ಸನ್ನು ಬಂದುಲೆ ಅರ್ಥ ಮಂತೊಲ್ಲೆ ಏಪಲ ನಮ್ಮ ಪನ್ಪನೆ ಕಲಿಗೆ ನಮ್ಮ ದಾದ ತಿನ್ಪವಿನ ದೇವರೇ ಕೊಡ್ತು ತಿನ್ಲೆ ದೇವೇರ್ ನಿಕಲ್ ಪ್ಲೇಟ್ ಹಿಡ್ದಿನತ್ತೆ ಯೂಟ್ಯೂಬ್ ನಮ್ಮ ಪೊಸತ್ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಂತ ಕೋಡೆದ ನಮ್ಮ ನೈವೇದ್ಯದ ದೇವೇರ್ ನಿಕ್ಲು ತೂಪಿನೆಟ್ ಏತ ಐಟಮ್ ಉಂಡು ತೂಪುಜೆರ್ ಇಡ್ಲಿ ಉಂಡ ಮಸಾಲ ದೋಸೆ ಉಂಡ ತುಪ್ಪ ದೋಸೆ ಉಂಡ ಅವೇನ್ ತೂಪುಜೆರ್ ಆರ್ ತೂಪೇರ್ ನಿಕಳ್ಳ ಭಾವ ಎತ್ತುಂಡು ನಿಕಳ್ಳ ಭಕ್ತಿ ಎತ್ತುಂಡು ಬಂದುಲೆ ಆರ್ ತಿಂತೀನಿ ಸುಧಾ ಮೇರು ಕೊಡ್ತೀನ ಪರಂಗದ ಪೋತಿನ ಹಾಲಾತಿನ ಪೊಟ್ಟು ಬಜಿಲ್ ತುಕ ಇತ್ತ ನರಮಣಿ ಪೊಟ್ಟು ಬಜಿಲ್ ಏರನ್ನ ತಿನ್ನಡು ತುಕ ಏರಾಂಡ ತಿನ್ನಡಿಗೆ ಇತ್ತ ನೂಡಲ್ಸ್ ಆವಡು ಬಿರಿಯಾನಿ ಆವಡು ಫ್ರೈಡ್ ರೈಸ್ ಆವಡು ಅಂಚಿತ್ತಿನ ಈ ಕಾಲೋಡು ಬಂದುಲೆ ಆ ಭಗವಂತೆ ಆ ಸುಧಾಮನ ಪೊಟ್ಟು ಬಜಿಲ್ದೆ ತೊನ್ನೀರ ಆರ್ ತೂತಿಜೆರ್ ಇದಾದಕಂತ ಅಂಚನೆ ಬಂದುಲೆ ನಮ್ಮ ಮನಸ್ಸು ಶುದ್ಧ ಇತ್ತಿನ ಶುದ್ಧ ಭಯಭಕ್ತಿ ಇತ್ತು ನಮಕ್ ಆ ಮನಸ್ಸು ಭಗವಂತೆ ನಮ್ಮನ್ನು ಖಂಡಿತವಾದ್ಲ ಸ್ವೀಕಾರ ಮಲ್ಪೊಡು. ಒಂಜಿ ವೇಳೆ ಸ್ವೀಕಾರ ಮಲ್ತಿಜೆರ್ ಪಂಡದಾಂಡ ನೆನೆಪುಪ್ಪಡು 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಪಿರ 84 ಲಕ್ಷ ಯೋನಿಗೆ ಬೋರ್ಡ್ ಅವು ನಿಕಲೆ ವಾರ್ನಿಂಗ್ ಕೊರೊಂದುಲ್ಲೆ 84 ಲಕ್ಷ ಕರೀತ ಮನುಷ್ಯ ಜನ್ಮ ನಿಕಲೆ ತಿಕ್ಕಿದ್ರೆ ಈ ಮನುಷ್ಯ ಜನ್ಮಡು ಭಗವಂತನ ಕಾರ್ದ ಮುದೆಲಿಗೆ ಶರಣಾಗತಿ ಆವಂದೆ ಒಂಜಿ ವೇಳೆ ಪೋಯರ್ ಪಂಡದಾಂಡ ಎಲ್ಲ ಪಿರ 84 ಲಕ್ಷ ಯೋನಿಡು ಪೋದು ಪಿರ 84 ಲಕ್ಷ ಯೋನಿಡು ಜನ್ಮ ದೆತ್ತದು ಅಲ್ಪ ಕಷ್ಟ ತೊಂದರೆ ಸಮಸ್ಯೆನ ಅನುಭವಿಸುದು ಪಿರ ಮನುಷ್ಯ ಜನ್ಮ ಏಪ ತಿಕ್ಕು ಪಣ್ಣೊಂದು ಎಂಕಲ ಗೊತ್ತುಜಿ ನಿಕಲೆ ಗೊತ್ತುಜಿ ಐಕ್ಯ ಪನ್ಪಿನಿ ಮಾನವ ಜನ್ಮ ದೊಡ್ಡದು. ಅದೇ ಭಗವದ್ಗೀತೆಯನ್ನು ರಾಮಾಯಣಕ್ಕೆ ಏನೊಂದುಲ್ಲ ಅದೇ ನಾಯಿ ಪುಚ್ಚಲ್ ಬತ್ತಕ್ಕೆ ಏನುಂಡ. ಕೆಬಿಟ್ ಕೇನೊಂದುಲ್ಲ, ಕಣ್ಣುಡು ತೂವೊಂದುಲ್ಲ, ಬಾಯಿಡ್ ನಮವೇನು ಪನೊಂದುಲ್ಲ, ನನೊರೆಗ್ ಪೋದು ಪನ್ಪ. ಇಂಚಿತ್ತಿನ ಅವಕಾಶ ಈ ಮನುಷ್ಯ ಜನ್ಮ ಬುಡ್ದು ಬೇತೆ ಏರೆಗ್ಲ ಇಜ್ಜಿ ಬಂದುಲ. ದಯಮಲ್ತ್ ನಿಕಲ್ ಕೈ ಮುಗುದಿಯ, ನಿಕಲ್ ಕಾರುಗು ಬೂರ್ದು ನಟ್ಟೊಂದುಲ್ಲ, ಅರ್ಥ ಮಂತೊನ್ಲೇ. ತುಲೆ ಬಂದುಲೆ, ನಿಕಲೆಗ್ ಈತ್ ವಿಚಾರ ಕ್ಲಿಯರ್ ಅನ್ನತ ಮಾತೆರೆಗ್ಲ ಬಂದುಲೆ? ಒಂಜಿ ಜಾ ಒಂತೆ ಜಾಸ್ತಿ ಅಣ್ಣಂತೆ, ಒಂತೆ ಜಾಸ್ತಿ ಆಜತ ಏರೆಗ್ಲ? ಡೋಸ್ ಓಕೆ ಅತೆ. ಕೆಲರ ಆಪುಂಡು ಮಂಡ್ಯರ್ದು ಮಿತ್ತು ಪೋಂಡು ಪಂಡುದು ಗೊತ್ತೇ ಆಜಿ ದಾದ ಬಂಡು ಅಂಚದಾಲ ಇಜ್ಜತೆ. ಅಂಚ ಅವರ ಸಾಧ್ಯ ನಿಜಿ ಬಂದುಲ. ನಿಕಲ್ನ ಹೃದಯ ಉಂಡತೆ, ಆ ಹಾರ್ಟ್ ಉಂಡತೆ, ಅಡೆ ಪೋದು ತಾಗುನ ಮುಟ್ಟ ಉಂಡತೆ. ನಮ್ಮ ಈ ತುಳು ಚಾವಡಿದಕಲ್ ಮನ್ಪಂದಕಲ್ಲುನೆ ಇಜ್ಜಿ. ಹರೇ ಕೃಷ್ಣ, ಜೈ ಶ್ರೀ ರಾಮ್. ತುಲೆ ಬಂದುಲ, ಅದಗ ತುಲೆ ಬಂದುಲ, ಭಗವಂತೆ ಉಂಡತೆ. ಯಾನ್ ಒಂಜಿ ಪನ್ಪೆ, ಭಗವಂತ ಅರೆಗ್ ನಮಕ್ ಬೇನೆ ಉಪ್ಪುನಗ ಅರೆಗ್ ತೂವರೆ ಆಪುಜಿ ಬಂದುಲೆ, ಅರೆಗ್ ತೂವರೆ ಆಪುಜಿ. ಇತ್ತ ನಿಕಲ್ ಪನೊಲಿ, ಸುಗ್ರೀವಾಗ ಹಾಕೊಂದಿತ್ತೇರು ವಾಲಿ ಅರೆಗ್ ತೂವರೆ ಆಯ್ಜಿ ಪಣ್ಣು. ಆರು ತೂವೊಂದು ಕತೆ ಪಾತೊಂದಿತ್ತೆರ್ ಅತ್ತು ಬಂದುಲೆ. ರಾಮದೇವರಿಗೆ ಆಯ್ಜಿ, ಅರೆಗ್ ತಡೆ ತೊಂಡ್ರೆ ಆಯ್ಜಿ ಅವೆನ್ ತೂದು. ಸುಗ್ರೀವ ಭಗವಂತನ ಬಾಲೆ, ಭಗವಂತ ಪಾತೆರೆ ಕೊಡ್ತೆ, ಅರೆಗ್ ಪೆಟ್ಟು ಹಾಕೊಂದುಲ್ಲೆರ್. ಭಗವಂತಗ ತೂವರೆ ಆಯ್ಜಿ, ಅರೆಗ್ ನಡತದಲ್ಪರ್ದು ಪಿದೆ ಪೋಯೆರ್ ಬಂದುಲೆ. ನಮ ಇತ್ತ ಪನ್ಪ ನಮ ಇತ್ತ ಕಷ್ಟ ಬರೊಂದುಲ್ಲ ಪಣ್ಣೊಂದು. ಭಗವಂತೆ ಉಂಡತೆ, ಅರೆಗ್ ನಿಕಲೆಗ್ ಕಷ್ಟ ಕೊರಿಯರ ಚೂರ್ಲ ಮನಸ್ಸೇ ಇಜ್ಜಿ ಬಂದುಲೆ. ಆರು ಭಗವಂತೆ ಬಂದುಲೆ, ಆರು ನಮ್ಮ ಅಪ್ಪ ಅಮ್ಮ. ನಿಕಲ ಅಪ್ಪ ಅಮ್ಮ ಜೋಕುಲೆಗ್ ಕಷ್ಟ ಉಪ್ಪುನ ಇಚ್ಛೆ ಮನ್ಪುವರ ನಿಕಲ್ ಏರಾಂಡ? ಸಾಧ್ಯ ನಿಜ್ಜಿ ಬಂದುಲೆ. ಅಂಚನೆ ಭಗವಂತೆ ಉಳ್ಳೆರ್ತೆ, ಭಗವಂತೆ ಉಳ್ಳೆರತೆ. ಅರ್ ಏಪಗ್ಲ ನಮಕ್ ಕಷ್ಟ ಉಪ್ಪರ ಅರೆಗ್ ಇಷ್ಟೇಜಿ, ಅರೆಗ್ ಬ್ಯಾನೆ ಆಪುಣು. ಅಲ್ಪಾರ ಅಲ್ಪ ಲಕ್ಕದ ಪಿದೆ ಪೋಯೆರ್ ಬಂದುಲೆ. ಆರು ಅರೆಗ್ ತೂವರೆ ಆಯ್ಜಿ ಅವೇನು. ಅವು ಅವು ರಾಮ ಅವು ವಾ ಸುಗ್ರೀವನ ಮನಸ್ಸು ಅರೆಗ ಒಂಜಿ ಪ್ರಜ್ಞೆನ ಕೊರಿಯರ್, ಬಲ ಪಿದಾಯ್ ಬಲ ಯಾವು ಬಣ್ಣೊಂದು. ಅದಗ ಪಿದಾಯ್ ಬತ್ತೇರಾರು. ಭಗವಂತಗ ತುವರೆ ಆಯ್ಜಿ ಅರೆಗ್. ಅರ್ಥ ಮಂತ ಐಕಾರ ದಾದ ಪನ್ಪೆರ್ ಗೊತ್ತುಂಡೆ? ರಾಮಡ ಪನ್ಪೆ, ಲಕ್ಷ್ಮಣ ಪನ್ಪೆರಿಗೆ, ಲಕ್ಷ್ಮಣ, ಈ ರಡ್ಡ ಜನತ ನಡುಟು ವ್ಯತ್ಯಾಸನ ನಾಡರಗೋಸ್ಕರ ದಾಪಂಡ ಇತ್ತ ವಾಲಿಡ ಪಂಡ ದಾಂಡು, ಸುಗ್ರೀವಡ ಪಂಡ ದಾಂಡು, ನಿಕ್ಲು ರಡ್ಡ ಜನ ಒಂಜೆ ಲೆಕ್ಕ ತೋಜುವರ ಪಣ್ಣೊಂದು. ಐಕ್ ಲಕ್ಷ್ಮಣಡ ಪನ್ಪೆರಿಗೆ, ಲಕ್ಷ್ಮಣ, ರಡ್ಡ ಜನ ಇಂಕ್ ಒಂಜೆ ಲೆಕ್ಕ ತೋಜೊಂದುಲ್ಲೇರೆ, ಅಕಲ್ಲಗ ನಡುಟು ಎಂಕ್ ವ್ಯತ್ಯಾಸ ಗೊತ್ತಾವಡು, ಈ ಕಾಡುಗ್ ಬೋದು ಒಂಜಿ ಪೂ ಮಂತ್ ಕಲ್ಲ ಬಣ್ಣದು. ಎರಡ ಬಂಡಿನಿ ಲಕ್ಷ್ಮಣಡ ಬಂಡಿನಿ. ಅಂಚ ದುಪ್ನಾಗ ಲಕ್ಷ್ಮಣ ಕಾಡುಗ್ ಪೋಯರು, ಇತ್ತಿನ ಪೂ ಮಾತ ಒಟ್ಟು ಮಲ್ತದ ಒಂಜಿ ಪೊರ್ಲುದ ಒಂಜಿ ಪೂತ ಮಾಲೆ ಕಂತೇರಿಗೆ. ಪೂತ ಮಾಲೆ ಕಂತದ ರಾಮದೇವರ ಪಂಡರಿಗೆ ಲಕ್ಷ್ಮಣಡ, ಲಕ್ಷ್ಮಣ, ಉಂದೆನ್ ಕೊನೊದು ಸುಗ್ರೀವಾಗ ಪಾಡ್ಲ ಬಂದುಲ. ನೆಕ್ಕ ಪನ್ಪಿನ್ ದೇವೇರ್ ಮಣ್ಣೊಂದು. ಅರ್ಥ ಮಂತೊಲೆ, ನಮಕ್ ದೇವರ ನಮಕುಂಡತೆ, ನಮಕ್ ಗೊತ್ತೇಜಿ ದೇವೇರ್ ಏರ್ ಮಣ್ಣೊಂದು. ಸಂಕಟ ಬಂದಾಗ ವೆಂಕಟರಮಣ, ಕಷ್ಟ ಬಂದಾಗ ಪೋಯ ದೇವೇರ್ ನಡೆ, ದೇವರ ಎಂಕ್ ದಾಯ ಕಷ್ಟ ಕೊರಿಯರು ಅಂಚ ಇಂಚ. ಪೂರ್ವ ಜನ್ಮದಲ್ಲಿ ನಾ ಮಾಡಿದ ಪಾಪದಿನ್ ಒರುವೇಳು ಜನಿಸಿದೆನು ಕೃಷ್ಣ, ಕಾರುಣ್ಯ ನಿಧಿಯನ್ನ ಕಾಯಬೇಕಯ್ಯ ಹರಿವಾರಿ ಜಾನಾಭ ಶ್ರೀ ಕೃಷ್ಣ. ಈ ಬಂದುಲ, ಈ ಕಷ್ಟಕ್ಕೆ ಏರು ಕಾರಣ? ದೇವರತ್ತು ಸ್ವಾಮಿ, ಯಾನ್ ಕಾರಣ? ಇತ್ತೆ ಸುಗ್ರೀವಾಗ ಆತ ಪೆಟ್ಟು ಬೂರುಂಡು, ಏರು ಕಾರಣ? ಏರ್ ಕಾರಣ? ಭಗವಂತೆ ಕಾರಣ ಅತ್ತು. ಆ ಸುಗ್ರೀವನ ಮೆಂಟಾಲಿಟಿ, ಸುಗ್ರೀವನ ಮನಸ್ಸು ಕಾರಣ ಬಂದುಲ. ಐಕೆ ದೇವೇರ್ ಪನ್ಪಿರತ್ತೆ, ದಾಸರ್ ದಾದ ಪಂಡಿರು, ಕೃಷ್ಣ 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 ಎಂದು ಮೂರು ಬಾರಿ ನೆನೆಯಿರೋ, ಸಂತುಷ್ಟನಾಗಿ ಮುಕುತಿ ಕೊಟ್ಟು ಮಿಕ್ಕ ಬಾರ ಒರುವನೋ. ಇತ್ತ ಸುಗ್ರೀವನ ನನಲ ಪಾಪ ಉಂಡು. ಅಂಡ ಭಗವಂತ ದಾದ ಮಂತಿರ್, ಲಕ್ಷ್ಮಣ ಪಂಡೆ, Lakshmana, bring one garland for Sugriva. ದಯ ಪಂಡದಾಂಡ ಅಕ್ಕಲ ನಡುಟು ವ್ಯತ್ಯಾಸ ಎಂಕ ಕನವರ, ವ್ಯತ್ಯಾಸ ಕನವರತ್ತು ಒಂದು ವ್ಯತ್ಯಾಸ ಕನವರತ್ತು. ಒಂದು ಮಾತ ಭಗವಂತನ ಗೊಬ್ಬು. ಲಕ್ಷ್ಮಣಡ ಪೂಮಾಲೆನು ಸುಗ್ರೀವಾಗ ಪಾಡೋಡು, ಅದಗ ಸುಗ್ರೀವನ ಮಂಡೆ ಬಗ್ಗವಡು. ಸುಗ್ರೀವ ರಾಮಡ ತಪ್ಪಾಂಡು ಬಂಡದು ಸ್ವೀಕಾರ ಮಲ್ಪೊಡು ಪನ್ಪುನ ರಾಮನ ರಾಮದೇವನ ಗೇಮ್ ಉಂದು. ಅರ್ಥ ಮಂತೊನ್ನೆ. ಲಕ್ಷ್ಮಣ ಪೂತಮಾಲೆ ಕಂತೆರ್, ಸುಗ್ರೀವನ ಲೆತ್ತೆರ್. ಸುಗ್ರೀವಡ ಪಂಡ ಲಕ್ಷ್ಮಣ ಆಗ ಪೂತಮಾಲೆ ಪಾಡಗ. ಅದಗ ಸುಗ್ರೀವರ್ ಇಂಚ ಬೆಂಡಾಯರಿಗೆ. ರಾಮ ಕನ್ಸಿಡರ್ಡ್ ಸೀಕಿಂಗ್ ಫಾರ್ಗಿವ್ನೆಸ್. ಅರ್ಥ ಮಂತೊಲ್ಲೆ, ರಾಮ ದೇವರದಾಗ ಸ್ವೀಕಾರ ಮಲ್ತೆರಿಗೆ ಸುಗ್ರೀವ ಲಕ್ಷ್ಮಣಡ ಮಾಪು ನಟ್ಟೊಂದುಲ್ಲೆ ಪಣೊಂದು ಬಂದುಲೆ. ಅರ್ಥ ಮಂತೊಲ್ಲೆ ನಿಕಲ್, ಭಗವಂತ ನಮಕ್ ಏರೆಗ್ಲ ಅರ್ಥ ಮನ್ಪರ ಸಾಧ್ಯ ಇಜ್ಜಿ ಬಂದುಲೆ. ಅರ್ಥ ಮಂತೊಲ್ಲೆ, ಅರ್ಧಾದ ವಂಡೇರು ಅಕಲ್ ರಡ್ಡು ಜನ ಒಂಜೇ ಲೆಕ್ಕ ತೋಜಿದೇರು. ಲಕ್ಷ್ಮಣ ಈ ಅಕಲೆಗೊಂಜಿ ಪೂತ ಮಾಲೆ ಕಂತು ಪಾಟ್ಲ ಪನ್ನೊಂದು. ಆಂಡ ಲಕ್ಷ್ಮಣಗ್ಲ ಗೊತ್ತಾಯ್ಜಿ, ಸುಗ್ರೀವಗ್ಲ ಗೊತ್ತಾಯ್ಜಿ ಬಂದುಲೆ. ಆರು ಮಾಲೆ ಕಂತದ ಸುಗ್ರೀವಾಗ ಪಾಡ್ನಾಗ ಸುಗ್ರೀವ ಮಂಡೆ ಬಗ್ಗ ಎರಿಗೆ. ಅದಕ್ಕೆ ರಾಮದೇವರನ್ನು ಸ್ವೀಕಾರ ಮಲ್ತೇರು. ಸುಗ್ರೀವ ಲಕ್ಷ್ಮಣಡ ಮಾಪು ನಟ್ಟೊಂದುಲ್ಲೆ ಬಂದುಲೆ. ಶ್ರೀಧಾಮ್ ಮಾಯಾಪುರ ಪವಿತ್ರವನ ಧಾಮಡ್ ಮುಲ್ಪ ಕುಲ್ಲುದ ಮುಲ್ಪ ಪನ್ಪೆರು, ಮುಲ್ಪ ಕಾಲಿ ನೆಲಟ್ ನಿದ್ರೆ ಮಲ್ತುಂಡಲೆ ಯಾವುಗೆ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ದೇವೇರು ಎಂಕ್ ಪ್ರಣಾಮ ಮಲ್ತೊಂದುಳ್ಳೆ ಪಂಡುದು ಸ್ವೀಕಾರ ಮಲ್ಪುರಿಗೆ. ಅಂಚಿತ್ರ ಪವಿತ್ರವಾಯನ ಈ ಕಲ್ಕತ್ತದ ಶ್ರೀಧಾಮ್ ಮಾಯಾಪುರದ ಜಾಗರ್ದು ನಮ್ಮ ಈ ಈ ಪ್ರವಚನ ಮಲ್ಪೊಂದುಳ್ಳ ಬಂದುಲೆ. ಅರ್ಥ ಮಂತೊಲೆ, ಕಾಲಿ ಮೂಲು ಜೆತ್ತನ ಯಾವಾಗ ದೇವೇರ್ ಪನ್ಪೆರಿಗೆ ಎಂಕ್ ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದುಳ್ಳೆ. ಅಂಚನೆ ರಾಮದೇವರು ಸುಗ್ರೀವನ ಮಾಪ್ ಮಲ್ತೇರು, ಸುಗ್ರೀವ ಮಾಪ್ ಮಲ್ತೇರಿಗೆ. ಅಂಚ ಅದು ಪುನಗ ಇತ್ತೆ ರಾಮದೇವರು ಪನ್ಪಿನ್ಗೆ ಸುಗ್ರೀವಡ, ಸುಗ್ರೀವ now you look different. ಅರ್ಥ ಮಂತೊಲೆ, ಭಗವಂತ ಭಗವಂತ ಪನ್ಪಿನಿ ಸುಗ್ರೀವ ಇತ್ತೆ ನಿಕಲ್ನೆಟ್ ವ್ಯತ್ಯಾಸ ತೋಜೊಂದುಂಡು ಅಂದ್ ಪಂಡ. ವಾ ವ್ಯತ್ಯಾಸ? ಪೂತ ಮಾಲತ್ ಲಕ್ಷ್ಮಣಗ್ ಬಗ್ಗದು ಆ ತಪ್ಪು ಒಪ್ಪಿನ ಆ ವ್ಯತ್ಯಾಸ ಆಲೆಕ್ಕೊಡು ಈ ಬಗ್ಗೇರ ತಯ್ಯಾರುಲ್ಲ. ಈ ಭಕ್ತ ಭಗವಂತಗ ಬಗ್ಗೇರ ತಯ್ಯಾರುಲ್ಲ, ಈ ಭಕ್ತರಿಗೆ ಬಗ್ಗೇರ ತಯ್ಯಾರು. ಆಂಡ ವಾಲಿ ಉಂಡತ್ತೆ ಮುಲ್ಪ ಪನ್ಪೆರ, ವಾಲಿ ಏರೆಗ್ಲ ಬಗ್ಗುನ ಹೆಚ್ಚಿಗೆ. ವಾಲಿ ನಮ್ಮ ಲೆಕ್ಕನೆ ಏರೆಗ್ಲ ಬಗ್ಗುನ ಹೆಚ್ಚಿಗೆ ಬಂದುಲೆ. ಮುಲ್ಪ ದಾದಾಪು ನೆಕ್ಸ್ಟ್ ದಾದಾಪುನ್ ಗೊತ್ತನೆ ಬಂದುಲೆ. ಭಗವಂತ ವಾಲಿನ ಲೆತ್ತದ ಪನ್ಪೆರ್. ಅರೆ ಅರೆ ಬೇಜಾರುಂಡು ಮನಸ್ಸುಡು. ವಾಲಿ ಲೆತ್ತು ಪನ್ಪೆರಿಗೆ, ವಾಲಿ ಈ ಪೋಲ ಇತ್ತ ನಿಕಲ ರಡ್ಡ ಜನತ ನಡುತ ವ್ಯತ್ಯಾಸ ಎಂಕ ಗೊತ್ತಾಂಡ್. ವಾಲಿ ಏರು ಸುಗ್ರಿಯ ಏರು ಪಣ್ಣೊಂದು ಯಾನ್ ಇತ್ತ ಗುರ್ತ ಪತ್ತುವೆ. ನಿನ್ನ ಶರಣಾಗತಿನ ಭಾವ ಉಂಡು ಎಂಕ ವರ್ತಾಂಡ್. ದಯ ಪಂಡ ದಾಂಡ ಪರಮಾತ್ಮ ಸ್ವರೂಪಿಯಾದ ಯಾನ್ ಪ್ರತಿಯೊಂಜಿ ಹೃದಯಡ್ ನೆಲೆಯಾದುಲ್ಲ. ಅಂಜಾದು ಪುನಗ ಭಗವಂತನ ಪಾತಿರತುಲೆ ಈಗ ನನ್ನ ಯುದ್ಧ ಮಲ್ಪರೆ ಪೋಲ. ನಿತ್ತ ನಿನ್ನ ರಡ್ಡ ಜನತ ವ್ಯತ್ಯಾಸ ಎಂಕ ಗೊತ್ತಾಪುಂಡು. ಯಾನ್ ಖಂಡಿತವಾದ್ಲ ವಾಲಿನ ಸಂಹಾರ ಮಲ್ಪ ತುಲೆ ಬಂದುಲೆ. ಉಂದೆನ್ ಕೇಂದ್ ಸುಗ್ರೀವ ಯುದ್ಧ ಮಲ್ಪರ ಪೋಪೇರು. ಸುಗ್ರೀವ ಯುದ್ಧ ಮಲ್ಪರ ಪೋನಾಗ ಅಲ್ಪ ವಾಲಿನ ಲೆಪ್ಪೇರು. ವಾಲಿನ ಲೆಪ್ಪುನಾಗ ವಾಲಿಗೆ ಆಶ್ಚರ್ಯ ಆಪುಂಡು. ಓ ದೇವ, ಇತ್ತ ಪೆಟ್ಟು ತಿಂದು ಪೋಯಿನ ಪಿರ ಬತ್ತೀನಿ, ಉಂದು ಎಂಚ ಬತ್ತೀನಿ, ಉಂದು ಸಾಧ್ಯನೇ ಇಜ್ಜಿ. ಅದಗ ವಾಲಿನ ಬೊಡಿದಿ ಪನ್ಪೇರು, ಇಜ್ಜಿ ಇಜ್ಜಿ, ಇರು ಪೋಚಿ ಇರು ಪೋಚಿ, ಯುದ್ಧ ಮಲ್ಪರೆ ಪೋಚಿ, ಇರೆಗ್ ಡೇಂಜರ್ ಉಂಡು. ಆಂಡಲ ವಾಲಿ ಪಾತೆರಕೇನು ಜೇರು. ಐಕಾರ ಪನ್ಪೇರಿಗೆ ಒಂದು ಎಲ್ಲದ ಒಂದು ಎಲ್ಲದ ದಿನ ರಿಪೀಟ್ ಆಪುಂಡು. ಐಕಾರ್ನ ಬೊಡಿದಿ ಪನ್ಪೇರಿಗೆ, ಅರ್ನ ಒಂಜಿ ಜ್ಞಾನದ ಮಿತ್ ಪನ್ಪೇರಿಗೆ, ತುಲೆ ರಾಮ ಬೊಕ್ಕ ಲಕ್ಷ್ಮಣ ಕಾಡಿಡು ತಿರ್ಗೊಂದುಲ್ಲೇರು, ಅಕ್ಲು ಬೈದೇರು, ಸಾಧ್ಯದ ಉಪ್ಪು. ಐಕ್ ವಾಲಿ ಪನ್ಪೇರಿಗೆ, ಇಜ್ಜಿ ಇಜ್ಜಿ, ಅಕ್ಲು ಆತು ಮಲ್ಲ ಜನ, ಏನನ್ ಕೆರಿಯರ್ ಅಕ್ಲು ಬರಿಯರ್, ಸಾಧ್ಯ ನಿಜ್ಜಿ ಪನ್ನೊಂದು. ವಾಲಿ ಯುದ್ಧ ಮಲ್ಪರೆ ಪೋನಾಗ ಸೀದಾ ಪೋದು ಪೋದು ಆಯ ದಾಲ ಮನ್ಪುಂದು ಆದ ಗೊತ್ತುನೆ. ವಾ ಸುಗ್ರೀವನ್ ತೂದಾಗ ಡೌಟ್ ಆಪುಣಿಗೆ, ಪಿರೌಡು ಏರ ಉಳ್ಳೇರು ಪನ್ನೊಂದು. ಆಯ್ ಸೀದಾ ಸುಗ್ರೀವ್ ನಡೆ ಪೋದು ಫಸ್ಟ್ ಆಯನ ಪೂತ ಮಾಲೆನ ಒಯ್ತು ಬಿಡ್ಪಿನಿ. ವಾಲಿ ಸೀದಾ ಪೋದು ಆಯನ ಪೂತ ಮಾಲೆನ ಒಯ್ತು ಬಿಡ್ಪಿನ್ಗೆ ಬಂದುಲೆ. ಈ ವಿಚಾರ ನಮ್ಮ ಎಲ್ಲದ ದಿನ ಕೇನ್ಗನೆ. ಹರೆ ಕೃಷ್ಣ ಬಂದುಲೆ. ಎಕಡೆ ಎನ್ಮ ಕಾಲೆದಂಚಿ ಶುರು ಆತಂಡ ಅಧ್ಯಾಯ. ನಮ್ಮ ಮುನ್ನೂದು ಭಕ್ತಿಯರ್ ನಕಲು ನಿಕಲ್ ಕೇನೊಂದುಲ್ಲರ್ ಕ್ಲಾಸ್ ನಂಚದುಪ್ಪುನಗ ಈ ಒಂಜಿ ರಾಮದೇವಿಯರ್ನ ಬಗ್ಗೆ ಒಂಜಿ ಅರ್ನ ಒಂಜಿ ಅರೆಗ್ ಬೊಕ್ಕ ಭಕ್ತಿಯರ್ನ ನೊಟ್ಟು ಸಂಬಂಧ ಬಾಂಧವ್ಯ ದಾದೊಂಡು ಅವೇನ ಒಂಜಿ ತೆರಿಪಾರೆ ಒಂಜಿ ನಿಕಲ್ ಅವಕಾಶ ಕೊಡ್ತಾರೆ ಬಂದುಲೆ. ನಿಕಲ್ ಇಜ್ಜರು ನಿಕಲ್ ಕುಲ್ದುಜರ್ ಪಂಡುದಾಂಡ ಯಾನ್ ಏರೆಗ್ ಪನಿಯರೆ ಸಾಧ್ಯ ಉಂಡತೆ ಬಂದುಲೆ. ಅಂಚದುಪ್ಪುನಗ ಎನ್ನಲೈ ಇನಿತ ಮನುಷ್ಯ ಜನ್ಮ, ಇನಿತ ಜನ್ಮನು ಸಾರ್ಥಕ ಮಲ್ಪಯರ್ ನಿಕ್ಲ್ ದಾಪಂಡ ನಿಕ್ಲ್ ಚಾವಡಿಡ್ ಬತ್ತು ಕುಲ್ದಿ ನೇರ್ತಾಂಡ್. ಅಂಚದುಪ್ಪುನಗ ನಮ್ಮ ತುಳುವೆರ ತುಳು ಚಾವಡಿದಾದೊಂಡು ಕರಿನ 3 ವರ್ಷದಿಂಚಿ ಈ ಪ್ರಚಾರನು ಮಲ್ತೊಂದು ಬೈದಂಡು. ಅಂಚದುಪ್ಪುನಗ ನನಲ ಮಲ್ಪರೆ ಆ ಒಂಜಿ ದೇವೆರ್ ಕೃಪೆ ಒಂಜಿ ಆಶೀರ್ವಾದ ಕೊರಡು ಪಂಡುದು ದೇವೆರ ಒಂಜಿ ಪ್ರಾರ್ಥನೆ ಮಲ್ಪುಗ. ಅಂಚದುಪ್ಪುನಗ ಪನ್ಪಿನೆರ್ದಲ ತಪ್ಪಾದಿತ್ತುಂಡ ಎರೆಗಾನ ಮನಸ್ಸು ಒಲ ಬೇಜಾರಾದುಪ್ಪು. ದಾಯೆ ಪಂಡುದಾಂಡ ನಮಕ್ ಆತು ಯೋಗ್ಯತೆ ಇಜ್ಜಿ, ನಮ ಆತು ಕ್ವಾಲಿಫೈ ಅತ್, ನಮ ನಮ ಜೀರೋ ಪನೊಲಿ. ಅಂಚದುಪ್ಪುನಗ ಪನ್ಪುನಗ ಮಸ್ತ್ ತಪ್ಪಾದುಪ್ಪು. ತಪ್ಪಾದಿತ್ತುನ ನಿಕಲೊಂಜಿ ಬಾಲೆ ತಪ್ಪು ಮಲ್ತೆ ಪಂಡುದು ಮಾಪು ಕೊರ್ಲೆ, ಮಾಪು ಮನ್ಪುಲೆ, ಶಿಕ್ಷಣ ಕೊರೊಚಿ ಏರ್ಲ. ದುಂಬುಗು ಪ್ರಚಾರ ಮಲ್ಪೊಡು ಪನ್ಪಿನ ಇಚ್ಛೆ ಉಂಡು ಬಂದುಲೆ. ಅಂಚ ದುಪ್ಪುನಗ ಈತ್ ಪೊರ್ತು ಮನಸ್ಸು ದೀದ್ ತಾಳ್ಮೆಡ್ ಕೇನಿನ ಮಾತ ಭಕ್ತೆರ್ನಕಲೆಗ್ ಯಾನ್ ಸೊಲ್ಮೆಲು ಪನ್ನೊಂದು ಎನ್ನೊಂಜಿ ಈ ಅಧ್ಯಾಯ ಯಾನ್ ವಿರಾಮ ಕೊರ್ಪೆ ಬಂದುಲೆ. ಅಂಚೆನೆ ನಿಕಲ ಕೈ ಮುಗಿದು ವಿನಂತಿ ಮಲ್ಪುನು, ಪುಲ್ಯಕಾಂಡದ ಆರತಿ ಉಂಡು 4 ಗಂಟೆಗ್, ನಿಕಲ್ ಮಾತೆರ್ಲ ಅಟೆಂಡ್ ಆಪರ್. ಕೃಷ್ಣ ಮೂರ್ತಿ ಕನ್ನ ಮುಂದೆ ನಿಂತಂತಿದೆ. ನಿಕಲ್ ದಾಲ ಬೋಡುಚಿ ಬಂದುಲೆ, ನಿಕಲ್ನ ದೃಷ್ಟಿ ಭಗವಂತನ ದೃಷ್ಟಿ ನಿಕಲ ಮಿತ್ತು ಬೂರ್ದಾಂಡ್ ನನ್ನ ದಾದ ಎತ್ತನಲ್ಲ, ನಿಕಲ ದಾದ ಕಷ್ಟ ತೊಂದರೆ ಸಮಸ್ಯೆ ಎತ್ತನ ದೇವರು ಪರಿಹಾರ ಮಲ್ಪೆರು. ಇಂಚೆನೆ ಪ್ರತಿನಿತ್ಯ ಬತ್ತದ ಕುಲ್ಲೆ ಕಾಂಡೆ ಬಯ್ಯ ನಮ್ಮ ಭಗವಂತನ ಬಗ್ಗೆ ಚಿಂತನೆ ಮಲ್ಪುಗ. ಅಂಚೆನೆ ಈ ಒಂಜಿ ವಿಚಾರನು ನಿಕಲ್ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ, ಆಯ್ನಾತ್ ಜನಕ್ಕೆ ಕಡಪುಡ್ಲೆ. ನಮ್ಮ ಇಡೀ ತುಳುನಾಡು ಈ ಭಕ್ತಿ ಪನ್ಪಿನ ಈ ಒಂಜಿ ಕಡಲ್ದ ಸಿರೆದಾದ ಉಂಡು, ಅವ್ ಆಯ್ನಾತ್ ಪೋವಡ್ ಮಾತೆರೆಗ್ಲೈತ ಫಲ ತಿಕ್ಕಡ್. ಆ ಭಗವಂತ ರಾಮ ದೇವೇರ್ನ ಅಂಚನೆ ಕೃಷ್ಣ ದೇವೇರ್ನ ಆ ಆಶೀರ್ವಾದ ಕೃಪೆ ಮಾತೆರೆಗ್ಲ ತಿಕ್ಕಡ್. ಎಂಚ ಆ ರಾಮರಾಜ್ಯ ಆವೊಡು, ಭಾರತ ದೇಶ ವಿಶ್ವಗುರು ಆವೊಡು ಎಂಚಿತ್ತಿನ ವಿಚಾರದಾದೊಂಡು ಆ ರಾಮರಾಜ್ಯ ಆವೊದೊಂಡ ಫಸ್ಟ್ ಅರ್ನ ಸಂದೇಶ ಇಡೀ ಊರು ಊರುಗು ಇಲ್ಲ ಇಲ್ಲಗೆ ಎತ್ತೋಡು. ಅಂಚ ದುಪ್ಪುನಗ ಎಂಕಲೆಗ್ ನಿಕಲ್ನ ಸಾಕಾರ ಪ್ರೋತ್ಸಾಹ ನನಲ ಬೋಡು ಪಣ್ಣೊಂದು ಇನಿತ ಪಾತೆರನು ನಮ್ಮ ವಿರಾಮ ಕೊರ್ಕ ಬಂದುಲೆ. ಮಾತೆರ್ಲ ಅನ್ಮ್ಯೂಟ್ ಮಲ್ತೊಂದು ಒಂಜಿ ಜೈ ಶ್ರೀರಾಮ್ ಪನ್ಲೆ ಇನ್ನಿತ ಕ್ಲಾಸಿಗೆ ವಿರಾಮ ಕೊರ್ಕ. ಜೈ ಶ್ರೀರಾಮ. ಜೈ ಶ್ರೀರಾಮ್. ಜೈ ಶ್ರೀರಾಮ್. ಒರಿ ದಿನ ಭಾಗದಾದೊಂಡು ನಮ್ಮ ಎಲ್ಲದ ದಿನ ತೂಕ ಎಲ್ಲದ ದಿನ ಬೊಕಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು, ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು. ಒಂಜಿ ಕ್ಲಾಸ್ ಲ ಮಿಸ್ ಮನ್ಪೊಚಿ ಪನ್ನೊಂದು ಇನ್ನಿತ ಕ್ಲಾಸಿಗೆ ವಿರಾಮ ಕೊರ್ಪ. ತುಳು ಚಾವಡ್ದ ಮಾತಾ ಭಕ್ತನಕ್ಲೆ ಸೊಲ್ಮೆಲು. ಹರೇ ಕೃಷ್ಣ ಹರಿ ಬೋಲ್. ಜೈ ಶ್ರೀರಾಮ್.